సాయి పరివార్ ట్రస్ట్ రిజిస్టర్డ్ నేత నడపనంచిన ಶ್ರೀ ಪ್ರವೀಣ್ ಶೆಟ್ಟಿ ಪಿಲಾರ್ ಮೇಗಿನ ಮನೆ ಮೇರ್ನ ಅಭಿನಂದನ ಕಾರ್ಯಕ್ರಮದ ಇತ್ತೆ ಕೆಲವೇ ಪೊರ್ತು ನಡಪೆರಂಡು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮನ ನಮ್ಮೊಟ್ಟಿಗೆ ಪುಗಾರ್ತದ ನಿರೂಪಕರು ಅಂಚಿನಿ ದೈವಾರಾಧನೆ ಬಗ್ಗೆ ಸಂಶೋಧನೆ ಮಾಡ್ಬಿಟ್ಟು ಅಂಚಿನ ವಿಜೇತ್ ತಲಪಾಡಿ ಮೇರೆ ನಡಪಾದಕರು ಅವರ ವಿಜೇತ್ ಮಂಜನಾಡಿ ನಡಪಾದಕರು ಅವರ ಜೋರಾನ ಕೈತಾಟಿದ ಹೊರಟು ಮಿತ್ತ ಚಾವಡಿಗೆ ವಿಜೇತ್ ತಲಪಾಡಿ ಆನ್ ಸ್ಟೇಜ್ ಕುಡಮಿ ಅಪ್ಪೆಲ್ಲ ಸುಗಿತೊಂದು ಸೀಮೆ ಮಾಗರೆಡೆ ಮೆರೆಯೊಂದು ಬತ್ತನ ಚಿತ್ರ ರುದ್ರಪಾದೆ ಸೋಮನಾಥ ದೇವರೆಲ್ಲ ಅರೆ ಪರಿವಾರದ ಸರ್ವಶಕ್ತಿನೆಲ್ಲ ಅಕಲ್ನ ಅಮೃತ ಪಡಿ ನಂದಾದೀಪನು ಬೆಳಗಾವೊಂದು ಸೀಮೆ ಮಾಗನೆಡೆ ಮೆರೆಯೊಂದು ಬತ್ತನ ಚಿತ್ರ ಸಾರಮಾಣಿ ಭೂತೋಕುಲು ನೂತ್ರಮಾಣಿ ಗಂಡಗಣಕುಲು ಅಧಿಕಾರಡು ಮೆರೆಯೊಂದು ಬೈತನ ಚಿತ್ರ ಅರಸಾಯಿ ಚಿತ್ತೋಲು ಧರ್ಮದೈವ ರಾಜನ್ ದೈವಲಿನ ಸರ್ವೇರನ ಕಡ್ಸಲದ ನಿರ್ಪುಣ ದುಂಬುದಿ ಒಂದು ಬಯ್ಯದ ಹೊರ್ತು ನೇತರಗ ಕಂತದು ಈ ಇರ್ಲ ಜಾಮುಡು ನಮ್ಮ ಮಾತ ಸೇರಿನ ಚಿತ್ರ ಈ ಪೊರ್ಲ ಗಲಿಗೆಡು ಮಾತೆರಳ ತೆರೆದಿತ್ತಲ ಕಣೆ ಗುರುವಾಯನಾಯೇ ಬದುಕಿಗೆ ಸಾದಿ ಕಟ್ಟದು ಕೊರ್ಪುನ ಚಿತ್ರ ಮಾಮಲ್ಲ ದೇವೇರಿಗೆ ಸರಿಸಮಾನವಾಯಿನಾರ್ ಅಂಚಿತ್ತಿನ ಗುರುನ ಪುದರ್ಡು ಕಟೊಂದು ಬೈದನ ಚಿತ್ರ ಮಾಮಲ್ಲ ಸಂಸ್ಥೆ ಸಾಯಿ ಪರಿವಾರ್ ಟ್ರಸ್ಟ್ ಈ ಸಾಯಿ ಪರಿವಾರ್ ಟ್ರಸ್ಟ್ದ ಮುತಾಲಿಕೆಡು ಇನಿ ಭಾರ್ಯಾತ ವಿಶೇಷವಾದ ನಡತುನ ಚಿತ್ರ ಜಿಲ್ಲಾ ರಾಜ್ಯೋತ್ಸವ ಉದಿಪನ ಮಲ್ಪೆರೆ ಮಾಮಲ್ಲ ಗೌರವಾನ್ವಿತರು ಅಂಚನೆ ತುಳುನಾಡದ ದೈವದೇವರ ಆರಾಧನೆಡು ಅಗ್ರಮಾನ್ಯ ಗೌರವ ಪೂಜ್ಯ ಸ್ಥಾನಡು ಪುಣಕಲು ಕಟೀಲದ ಅಸ್ರಣ್ಯರು ಶ್ರೀ ಕೆ ಲಕ್ಷ್ಮೀನಾರಾಯಣ ಅಸ್ರಣ್ಯರು ನಮ್ಮ ಈ ಮಿತ್ತ ಚಾವಡಿಯ ಒಲಗಾತಿರು ಅಂಚನೆ ನಮ್ಮೊಟ್ಟಿಗೂ ಇನಿತ ಈ ಲೇಸದ ಬಿನ್ನೆರಾದ ಉಪುನ ಚಿತ್ರ ಮಾತ ಗೌರವಾನ್ವಿತರನ್ನು ದಯಮಾಡ್ತದು ಸಾಯಿ ಪರಿವಾರ್ ಟ್ರಸ್ಟ್ದ ಪದಾಧಿಕಾರಿನಕಲು ಮಿತ್ತ ಚಾವಡಿಗೆ ಲೆತ್ತೊಂದು ಬರಡೊಂದು ಕೇಳೊಂದುಲ್ಲೆ ಇನಿತ ಸನ್ಮಾನಿತರು ನಂಗೆ ಮಾತೆರೆಲ್ಲ ಮೋಕೆದ ಪ್ರವೀಣ್ ಶೆಟ್ಟಿ ಪಿಲಾರು ಮೇಗಿನ ಮನೆ ದಯಮಲ್ತದು ವೇದಿಕೆಯನ್ನು ಅಲಂಕರಿಸೋಡೊಂದು ಕೇಳೊಂದುಲ್ಲೆ ಟ್ರಸ್ಟ್ ರಿಜಿಸ್ಟರ್ಡ್ ತೊಕ್ಕೊಟ್ಟು ಉಳ್ಳಾಳ ಇಂಚಿತ್ತಿನ ಈ ಒಂಜಿ ಸಂಸ್ಥೆ ಕರಿಣ ಅವಿತು ವರ್ಷೋಡ್ದಿಂಚ ಸಮಾಜದ ಬಗೆಟ್ ಅವಿತು ಎಡ್ಡೆಂತಿನ ಚಿತ್ತನ ಸಮಾಜಕ್ಕೆ ಪರವಾಯಿನ ಚಿತ್ತನ ಕಜ್ಜಲಿನ ಬಿಣೊಂದು ಮಾತೆರೆಗ್ಲ ಬೋಡಾಯಿನ ಚಿತ್ರ ಒಂಜಿ ಪುಗಾರ್ತದ ಸಂಸ್ಥೆ ಅದು ಕಣ್ಣಗೆ ತೋಜಿದನು ಅಂಚಿತ್ತಿನ ಒಂಜಿ ಸಂಸ್ಥೆದ ಅವಿಭಾಜ್ಯ ಅಂಗ ಆದಿತ್ತೊಂದು ಅಂಚನೆ ನಂಗೆ ಮಾತೆರೆಗ್ಲ ಚಿರಪರಿಚಿತರಾಯಿನ ಚಿತ್ರ ಪ್ರವೀಣ್ ಶೆಟ್ಟಿ ಪಿಲಾರು ಮೇಗಿನ ಮನೆ ಮೆರೆಣ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕಾರದ ಆ ಮಾನಾದಿಗೆ ಪಡೆಯನ ಚಿತ್ರನ ಸಂತೋಷಕ್ಕೂ ನಮ್ಮ ಮಾತೆರ್ಲ ಪಾಲು ಪಡೆಯುವುದು ಮನ್ಪುಣ ಉದ್ದಿ ಈ ಗಟ್ಟಿ ಸಮಾಜ ಭವನದ ನಮ್ಮ ಮಾತೆರ್ಲ ಸೇರು ಪಾಲುದಾರರ ಒಂದುಲ್ಲ ಅಂಚ ಅದುಪ್ನಗ ಪೊರ್ತು ಮೀರುಣ ಬೊರ್ಚಿ ಪೊರ್ಲುದ ಕಾರ್ಯಕ್ರಮನು ಪೊರ್ಲುಡು ನಡಪಾದ ಕುರುಡು ಪಣ್ಣೆಲಕಣಿ ಇನಿತ ಈ ಲೇಸುಡು ಕಡಿಯಿರುಗು ಸ್ವಾಮಿ ದೇವರನ್ನು ಸುಗಿಪೆರೆ ಬರೊಂದುಲ್ಲೇರು ಶ್ರೀ ಜಗದೀಶಾಚಾರ್ಯ ಭೂತಗಣಾದಿಸೇವಿತಂ ಕಪಿತ ಜಂಬೂ ಫಲಸಾರ ಭಕ್ಷಿತಂ ಉಮಾಸು ಶೋಕ ವಿನಾಶ ಕಾರಣ ನಮಾಮಿ ವಿಘ್ನೇಶ್ವರ ಪಾದ ಪಂಕಜಂ ನಮಾಮಿ ವಿಘ್ನೇಶ್ವರ ಪಾದ ಪಂಕಜಂ ನಮಾಮಿ ವಿಘ್ನೇಶ್ವರ
पादपङ्कजम् ದೈವ ದೇವರೇನು ಸುಗಿಪುದ ಮೂಲಕ ನೆನಪು ಮಲ್ತೊಂದು ಲೇಸನ ದುಂಬುಕೊಣಪುನ ಚಿತ್ತನ ಪೊರ್ತು ಬಹುಶಃ ಒಂಜಿ ಲೇಸ ನಡಪುಡುಂದಾಂಡ ಆ ಲೇಸದ ಮಿತ್ತ ಚಾವಡ್ಡುಪ್ಪುಣ ಬಿನ್ನೇರಿನಕಲ ಉಪಸ್ಥಿತಿ ಐಟ್ ಪ್ರಮುಖವಾದ ಉಪ್ಪುಣು ದಯಂದ ಕೆಂಡ ಅಕ್ಕಲಿನ ಉಪಸ್ಥಿತಿ ದಾತ್ರನೇ ಆ ಲೇಸಗೆ ಒಂಜಿ ಕಲೆದಿಂಜುನು ಪನ್ಪುಣವು ಅಂಚಾದ ಸೇರಿನಂಚಿತ್ತಿನ ಸಬೆಟ್ ಮಿತ್ತ ಚಾವಡ್ಡುಪ್ಪುಣ ಅಂಚಿನ ಬಿನ್ನೇರೇನು ಮೋವದ ಪಾತಿರುಡು ಎದುಕೊಣರೆ ಬರೊಂದುಲ್ಲೇರು ನಮ್ಗೆ ಮಾತಿರೆಗಳ ಚಿರಪರಿಚಿತರಾದ ಪುನಂಚಿತ್ರ ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ದಯಮಲ್ತದು ಬತ್ತಿನಕ್ಲ ಮಾತಿರೆಲ್ಲ ಎದುಕೊನೊಂದು ಪಣದು ಕೇಳೊಂದುಲ್ಲೆ ಬಂದುಲೆ ಮೂಡಾಯಿಡು ಮೂಡಿಂಚಿನ ಸೂರ್ಯ ಪಡ್ಡಾಯಿಡು ಕಂತುನ ಪೊರ್ತು ಪಕ್ಕಿಲು ಚಿಲಿಪಿಲಿ ಕಟ್ಟೊಂದು ಗೂಡು ಸೇರಿನ ಪೊರ್ತು ಕೈ ಕಂಜಿಲು ಕಿದೆ ಸೇರಿನ ಈ ಪೊರ್ತುಡು ಶ್ರೀ ಸಾಯಿ ಪರಿವಾರ ಟ್ರಸ್ಟ್ ರಿಜಿಸ್ಟರ್ಡ್ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತ ಈ ಎಂಕ್ಲೆನ ಕೂಟ ಕರಿನ ಒಂಜಾತು ವರ್ಷದಿಂಚ ಸಾಮಾಜಿಕವಾದ ಸೇವೆ ಎಂಬ ಯಜ್ಞದಲ್ಲಿ ಸಮಿದೆಯಂತೆ ಉರಿಯುವ ಪನ್ಪಲಕನೆ ಸಂಘ ಶತಾಬ್ದಿದ ಈ ಪೊರ್ಲ ಪೊರ್ತುಡು ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ಪನ್ಪುನ ಎಂಕಲ ಮಾತೆರ್ನಲ್ಲ ಮೋಕೆದ ಸೋದರೆ ಪ್ರವೀಣ್ ಪಿಲಾರ್ ಮೇಘಿನ ಮನೆ ಮೆರ್ನ ಅಭಿನಂದನ ಕೂಟಗ ಬತ್ತಿಂಚಿನ ಮಾತೆರೆಲ್ಲ ಮೋಕೆಡು ಎದುಕೊನೊಂದು ಮಿತ್ತ ಚಾವಡೆಡು ಓಲಗ ಆಯ್ನ ಬತ್ತಿಂಚಿನ ಬಿನ್ನೆರೆನು ಅರ್ಥಿ ಪಿರ್ತಿಡು ಎದುಕೊನ್ನ ಕಾಯ್ಕರಿಯೋಗು ನಿಖಲ ದುಂಬತ್ತ ಬಂದುಳೆ ವಿಶೇಷವಾದ ಪೊರ್ತು ಕಡೆಸೊಂದುಂಡು ಇನಿತ್ತ ಈ ಕಾರ್ಯಗೂ ನಮ್ಮ ಮಾತೆರ್ಲ ನಂಬುನಂಚಿನ ನಮ್ಮಪ್ಪೆ ನಂದಿನಿ ತಟಟು ಕುಲ್ದಿನ ಕಟೀಲ್ ದಪ್ಪೆನ ಸೇವೆಡು ಅನುವಂಶಿಕ ಅರ್ಚಕರಾದ ಇಡೀ ಹಿಂದೂ ಸಮಾಜಗೂ ಮಾರ್ಗದರ್ಶಕರಾದ ನಮ್ಮನ ಮಾತ ಮುನ್ನೆಲೆಡು ಕೊನಪುನಂಚಿನ ಪರಮ ಪೂಜ್ಯ ಸನ್ಮಾನ್ಯರಾಯನಂಚಿನ ನಮ್ಮ ಅಸ್ರಣ್ಯರು ಇನಿತ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನದ ಒಟ್ಟುಗೂ ನಮಕ್ ಆಶೀರ್ವಚನನು ನಮ್ಮೊಟ್ಟಿಗೆ ಕೊರಬೈದರು ಸನ್ಮಾನ್ಯ ಶ್ರೀ ಕೆ ಲಕ್ಷ್ಮೀನಾರಾಯಣ ಅಸ್ರಣ್ಯರು ಅನುವಂಶಿಕ ಪ್ರಧಾನರು ಶ್ರೀ ಕ್ಷೇತ್ರ ಕಟೀಲ್ ನಮ್ಮೊಟ್ಟುಗೇನೆ ಓಲಗಾದ ಮಿತ್ತ ಚಾವಡಿದ ಲೇಸಡು ಕುಲೊಂದೆರು ಅರೇನು ಬತ್ತಿಂಚಿನ ಮಾತೆರ್ನಲ್ಲ ಪರವಾದ ಉಡಲೊರ್ಮೆ ಮೋಕೆಡೆ ಎದುಕೊನೊಂದುಲ್ಲೆ ಎಂಕ್ಲೆನ ಟ್ರಸ್ಟ್ದ ಸ್ಥಾಪಕ ಟ್ರಸ್ಟಿಲ ಏನಂಚಿನ ಸನ್ಮಾನ್ಯ ಶ್ರೀ ಗೀತೇಶ್ ಬೊಕ್ಕ ಎಂಕ್ಲೆನ ಗಣೇಶ್ ಅಂಚನ್ ಪೂ ಫಲವಸ್ತನು ಕೊರ್ದು ಆಶೀರ್ವಾದನ ದೊತನೊಡು ಪಂದು ಕೇನೊಂದುಲ್ಲೆ ಬಂದುಳೆ ಹಿಂದೂ ಸನಾತನ ಧರ್ಮನು ಉರಿಪಾವು ನಂಚಿನ ಈ ಪೊರ್ಲ ಪೊರ್ತುಡು ಅಪ್ಪೆ ಕಟೀಲ್ ದಪ್ಪೆನ ಸುಗಿತೊಂದು ನಮ್ಮ ಎಂಚ ಭಕ್ತಿಡು ಅಪ್ಪೆನ ಚರಣ ಪಾದಾರವಿಂದಾಗ ನಮನ ಮಲ್ಪುವನ ಆ ಅಪ್ಪೆನ ನುಡಿದಾವರೇನು ನಮ್ಮ ಕೆಬಿಕ್ ಮಲ್ಲಿಗೆದ ಒರಟು ಆ ಕಮ್ಮೆನನು ನಮ್ಮ ಬದುಕು ಕೊರ್ಪುನಂಚಿನ ಹಿರಿಯರು ನಮ್ಮ ಅಸ್ರಣ್ಯರು ಅಂಚಿನ ಅಸ್ರಣ್ಯರ್ನ ದಿವ್ಯ ಹಸ್ತೋಡು ಈ ಪೊರ್ಲಕಂಠದ ಕಜ್ಜೊಗು ತುಡರ್ ಅರಲ್ಪಾದ ವಿಶೇಷವಾಯಿನಂಚಿನ ಈ ಒಂಜಿ ಚಾಲನೆಯನ್ನು ಕೊರಿಯರ ಬೈದಿಂಚಿನ ಅನ್ಯರಿಗೆ ನನಗ ವಿಶೇಷವಾಯಿನಂಚಿನ ಅಭಿನಂದನೆಯನ್ನು ಸಲ್ಲನೆ ಮಂತೊಂದುಲ್ಲೆ ಬಂದುಳೆ ಮಿತ್ತ ಚಾವಡಿಡು ಮಸ್ತ್ ಜನ ನಮ್ಮನೆ ಬಿನ್ನೇರುಲ್ಲೇರು ನಮ್ಮನೆ ಅಣ್ಣನಕಲು ವಿಶೇಷವಾದ ಇನಿತ ಕಜ್ಜೋಗು ಬೇತೆ ಬೇತೆ ಕಜ್ಜೋಡು ಸಾಮಾಜಿಕ ಕಾರ್ಯಕರ್ತರಾದ ಕುಂಪಲದ ಪ್ರದೇಶಡು ಮಾಮಲ್ಲ ಬಾಲಕೃಷ್ಣ ಮಂದಿರನು ಕಟ್ಟೊಂದು ಸಂಘಟನೆಯೇ ಸರ್ವಶಕ್ತಿ ಪನ್ಪಿನ ಪುರಪ್ಪದ ಒಟ್ಟುಗೂ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತದ ಉಪಾಧ್ಯಕ್ಷರಾದ ಇನಿಕಾನಗ ರಾಷ್ಟ್ರೀಯ BJP ಪಕ್ಷದ ಜಿಲ್ಲೆದ ಗುರ್ಕಾರ್ಲಾದ ಸದಾ ಪಾದರಸದ ಲಕ್ಕನೆ ಓಡಾಟ ಮಲ್ತೊಂದು ಜನಪರವಾಯಿನ ನಮ್ಮ ಮೋಕೆದಾಣ್ಣೆ ಸತೀಶ್ ಕುಂಪಲ ನಮ್ಮ ಒಟ್ಟುಗುಲ್ಲೆರು ಅರೆಲ್ಲ ಈ ಲೇಸಿಗೆ ಮೋಕೆಡು ಎದುಕೊನ್ವೆ ಬಂದುಳೆ ಅಂಚೆನೆ ವಿಶೇಷವಾದ ನಮ್ಮ ಒಟ್ಟುಗೂ ಇನಿತ ಕಜ್ಜಡು ಈ ಊರದ ಮಲ್ಲಣ್ಣೆ ಸನ್ಮಾನ್ಯ ಶ್ರೀ ಸುರೇಶ್ ಭಟ್ನಗರ್ ಅರ್ನ ಬಗ್ಗೆ ಪನ್ಪುನಾತ್ ವಿಚಾರಗಳು ಇತ್ತೊಂದಿತ್ತಲ್ಲ ಹಿಂದೂ ಸಮಾಜದ ಉಳಿವುದ ಒಟ್ಟುಗೂ ಬೇತೆ ಬೇತೆ ಧಾರ್ಮಿಕ ಸಾಮಾಜಿಕ ಕೈಂಕರ್ಯಡು ಬೆರಿಸಗಾಯಾದ ಬಡಬಗ್ಗರಿಗೆ ದಾನ ಧರ್ಮದ ಮೂಲಕ ಧರ್ಮದ ಉಳಿವುಗಾದ ನಮ್ಮೊಟ್ಟುಗೂ ಸದಾ ಕೈಕೊರಂದು ಉಪ್ಪುನಂಚಿನ ಸನ್ಮಾನ್ಯ ಶ್ರೀ ಸುರೇಶ್ ಭಟ್ನಗರ ಆಡಳಿತ ಮುಕ್ತೇಸರರು ಶ್ರೀ ಕ್ಷೇತ್ರ ಭಗವತಿ ಉಳ್ಳಾಲ ಮೇರ ನಮ್ಮೊಟ್ಟಿಗೆ ಓಲಗಾತೆರು ಮೆರೆಲ್ನ ಮೋಕೆಡಿ ಒಂಜಿ ಸಭೆಗೆ ಎದುಕೊನೊಂದಲ್ಲ ಬಂದೊಳೆ ತೆಲಿಕೆದ ಬೊಲ್ಲಿ
ಎನ್ನಣ್ಣೆ ಸಂತೋಷಣ್ಣೆ ತಿಳಿತೊಂದು ಈ ಒಂಜಿ ಜಿಲ್ಲಾ ಪಂಚಾಯತಿದ ಸದಸ್ಯರಾದಿತ್ತದು ನಮ್ಮ ಮಂಗಳೂರು ಮಂಡಲದ ಗುರ್ಕಾರ್ಲಾದಿತ್ತದು ನಿಕಟಪೂರ್ವ ಮೈಸೂರು ಎಲೆಕ್ಟ್ರಿಸಲ್ದ ಗುರ್ಕಾರ್ಲಾದಿತ್ತದು ಸದಾ ಜನಪರ ಸೇವೆಗೆ ತನ್ನನೇ ಕೊಡುಗೆ ಕೊರ್ಪನಂಚಿನ ಸಂತೋಷದ ತೆಲಿಕೆದ ಸಂತೋಷಣ್ಣೆ ನಮ್ಮೊಟ್ಟುಗುಲ್ಲೆರು ಅರೆಲ್ಲ ಈ ಕಜ್ಜಗು ಮೋಕೆಡು ಎದುಕೊನೊಂದುಲ್ಲೆ ಬಂದುಳೆ ಈ ವಿಶೇಷವಾದ ಇನ್ನಿತ್ತ ಕಾರ್ಯಕ್ರಮಗೂ ನಮ್ಮೊಟ್ಟಿಗೂ ಸೇರ್ದಿನಾರು ದೂರದ ಊರಿಡ್ದಲ್ಲ ಅಪ್ಪೆ ಹೊಸ ಮಾರಿಗುಡಿ ಅಪ್ಪೆನ ಸೇವೆನು ಮಂತೊಂದು ಅಭಿವೃದ್ಧಿ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಲಾದಿತ್ತೊಂದು ಬ್ರಹ್ಮ ಕಲಶೋತ್ಸವ ಸಮಿತಿದ ಕಾರ್ಯದರ್ಶಿಲಾದಿತ್ತೊಂದು ಸೇವೆ ಕೈಂಕರ್ಯ ಮಂತಿನ ಶ್ರೀ ಯೋಗೀಶ್ ಶೆಟ್ಟಿ ಬಾಲಾಜಿ ಆಗ ನಮ್ಮೊಟ್ಟಿಗೂ ಕ್ಲಪ್ತ ಸಮಯಡು ಬತ್ತದು ನಮ್ಮ ಈ ಒಂಜಿ ಕಜ್ಜಗು ಸೇರೊಂದೇರು ಅರೆಲ್ಲ ಮೋಕೆಡು ಎದುಕೊನೊಂದುಲ್ಲೆ ಅಂಚೆನೆ ಅರ್ನ ಒಟ್ಟಿಗೂ ಓಲಗಾದ ನಮ್ಮೊಟ್ಟಿಗೂ ಸಗ್ರಾಮ ಶೆಟ್ರು ಕಾಪು ಹೊಸ ಮಾರಿಗುಡಿ ದೇವಸ್ಥಾನದ ಪ್ರಧಾನ ಸಂಚಾಲಕಿಯರ್ಲ ನಮ್ಮ ಒಟ್ಟುಗಿನಿತ ಕಾರ್ಯಡು ಕೈ ಸೇರೊಂದೇರು ಅರೆಲ್ಲ ಈ ಕಜ್ಜಗು ಮೋಕೆಡು ಎದುಕೊನೊಂದುಲ್ಲೆ ನಲೊಂಜಿ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೂ ಪುನರ್ ಸನ್ಮಾನ್ಯ ದಿವಾಕರ ಶೆಟ್ಟಿ ಮಲ್ಲಾರು ಶಬರಿಮಲೆ ಅಯ್ಯಪ್ಪ ಸೇವಾ ಸಮಾಜ ಕಾಪು ತಾಲೂಕುದ ಪ್ರಧಾನ ಕಾರ್ಯಂತೇರು ನಮ್ಮ ಒಟ್ಟುಗುಲ್ಲೆರು ಅರೆಲ್ಲ ಈ ಕಜ್ಜಗು ಮೋಕೆಡು ಎದುಕೊನೊಂದುಲ್ಲೆ ಬಂದುಳೆ ವಿಶೇಷವಾದ ಈ ಒಂಜಿ ಮಿತ್ತ ಚಾವಡಿಡು ಒಂಜಾತ್ ಗಣ್ಯ ಬಿನ್ನೇರನ ಒಟ್ಟುಗು ಎಂಕ್ಲೆನ ನನೊಂಜಿ ಮಲ್ಲಣ್ಣೆ ಸನ್ಮಾನ್ಯ ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್ ನಮ್ಮ ಒಟ್ಟುಗೊಲ್ಲೆರು ಸಾಮಾಜಿಕವಾದ ಧಾರ್ಮಿಕವಾದ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಒಂಜಿ ಕೂಟದ ಗುರ್ಕಾರ್ಮೆನು ಪಡೆಯೊಂದು ಒಂಜಾತ ಸಮಾಜಪರ ಚಟುವಟಿಕೆಡು ನಿತ್ಯ ನಿರಂತರವಾದ ಹೋರಾಟ ಮಲ್ಪನ ಎಂಕ್ಲೆನ ಚಂದ್ರಶೇಖರ್ ಉಚ್ಚಿಲ್ ನಮ್ಮ ಒಟ್ಟುಗೊಲ್ಲೆರು ಅರೆಲ್ಲ ಮೋಕೆಡು ಎದುಕೊನ್ವೆ ಬಂದುಳೆ ವಿಶೇಷವಾದ ಇನ್ನಿತ್ತ ಈ ಒಂಜಿ ಪೊರ್ತುದ ಮಲ್ಲ ಬಿನ್ನೆರಾದ ಎಂಕ್ಲೆನ ಎಕಡೆಯನ್ನ ಸೋದರ ಪ್ರವೀಣ್ ಕುಂಪಲ ಪಂಡರ್ ಇನ್ನಿತ್ತ ಮೇನ್ ಪಾಯಿಂಟ್ ಅತ್ತಂಡ ಹೀರೋ ಈ ಕಾರ್ಯಕ್ರಮದಲ್ಲ ಒಂಜಾತ ಎಲೆ ಮರೆತ ಕಾಯ್ದ ಲಕ್ಕನೆ ತನ್ನ ಬೆನ್ಪಾಟಿಗೆದ ಆ ಬೆನ್ಪುನ ಒಂಜಿ ಕಜ್ಜದ ಒಟ್ಟುಗು ಸಮಾಜಗೂ ತನ್ನಡದ ದಾದಾಂಡಲ ಕೊಡುಗೆ ಕೊರಡು ಪನ್ಪುನೇನು ಏರೆಗಿಲ ಸುದ್ದಿಜ್ಜಂದೆ ಸದ್ದಿಜ್ಜಂದೆ ಮಂತಿನಾರು ಏರು ಪಣ್ಣಂದಾಂಡ ಅವೆನ್ನ ಮೋಕೆದ ಮೆಗ್ಗೆ ಪ್ರವೀಣೆ ಒವೇ ಒಂಜಿ ಪ್ರಚಾರ ಆ ಕಾಲೋಡು ಬೋಡಿಜ್ಜಂಡು ಆ ಕೊರೋನಾ ಬರ್ಪಿನ ಸಂದರ್ಭಡಾವು ಐಡು ದುಂಬುಡ್ದಾವಡು ಇಡೀ ಮೇಗಿನ ಮನೆತ್ತ ಪ್ರವೀಣ್ ಶೆಟ್ರನ ಕುಟುಂಬ ಕೃಷಿ ಆದುಪ್ಪಡು ಸಾಮಾಜಿಕ ಬದುಕಾದುಪ್ಪಡು ಅತ್ತಂಡ ಕುಟುಂಬದ ಒಟ್ಟುಗು ನಿತ್ಯ ನಿರಂತರವಾದ ಆತ್ಮಕವಾದ ಹಿಂದೂ ಸಮಾಜ ಒಂಜಿ ಮಾಮಲ್ಲ ಶಕ್ತಿ ಅಂಚಿನ ಇನ್ನು ವಿಶೇಷವಾಯಿನ ಅಂಚಿನ ಎಂಕ್ಲನ ಕಾರ್ಯಕ್ರಮದ ಮುಖ್ಯ ಬಿಂದುವಾದ ಇನ್ನಿತ ಕಾರ್ಯಕ್ರಮಕ್ಕೆ ಸಂಪೂರ್ಣ ಸಹಕಾರ ಕೊರ್ನ ಎನ್ನ ಮೋಖ್ಯದ ಮೆಗ್ಗೆ ಪ್ರವೀಣ್ ಶೆಟ್ಟಿ ಮೇಗಿನ ಮನೆ ನಮ್ಮ ಒಟ್ಟುಗು ನಡುಟು ಓಲಗ ಒಂದು ಈ ಒಂದು ಕಾರ್ಯಕ್ರಮಗೂ ಪಾದರು ಅರೆಲ್ಲ ಮೋಕೆಡು ಎದುಕೊನೋ ಬಂದುಳೆ ಕೇವಲ ಸಾಯಿ ಪರಿವಾರ್ ಟ್ರಸ್ಟದ ಗೌರವಾಧ್ಯಕ್ಷರಿಗೆ ಮಾನಾದಿಗೆ ತಮ್ಮನ ಬಲ್ಮನ ಅವಲೌಲು ಆ ಒಂದುಂಡು ಅಣ ನಮ್ಮ ಕ್ಷೇತ್ರಡು ಒಂಜಾತ ಸಂಘ ಸಂಸ್ಥೆಲೆಗೆ ಒಂಜಾತ ಕಾರ್ಮಿಕದ ಕಜ್ಜ ಮಂತಿನಂಚಿನ ಮಾತೆರೆಗಲ ವಿಶೇಷವಾಯಿನಂಚಿನ ಮಾನಾದಿಗೆ ನೀನು ಶ್ರೀ ಸಾಯಿ ಪರಿವಾರ್ ಟ್ರಸ್ಟ್ ಹಮ್ಮಿಕೊಂಡೊಂದುಂಡು ಅಂಚಿನ ಸಂದರ್ಭಡು ವಿಶೇಷವಾದ ಕರಿನ ಮಸ್ತ್ ವರ್ಷದಿಂಚ ನಮಕೇನು ದುಪ್ಪ ಎಂಕಲ ಕಿನ್ಯೊಪ್ಪುನಾಗ ಇತ್ತಿನಂಚಿನ ಕ್ಲಬ್ ಓಪನ್ ಅಂದಾಂಡ ಅವು ಶಿವಾಜಿ ಫ್ರೆಂಡ್ಸ್ ಕ್ಲಬ್ ಅಂಚಿನ ಶಿವಾಜಿ ಫ್ರೆಂಡ್ಸ್ ಕ್ಲಬ್ಗಳ ಈ ಸಲ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅಕ್ಲ ಮಟ್ಟೆಲ್ಗೆ ಬರ್ದುಂಡು ಐತ ಗುರ್ಕಾರ್ಲೈನ ಶ್ರೀ ಅಲ್ತಾಫ್ ನಮ್ಮ ಒಟ್ಟುಗುಲ್ಲೇರು ಅಲ್ತಾಫಿರೆಲ್ಲ ಮೋಕೆಡಿ ಎದುಕೊನೋ ಬಂದುಳೆ ಅಂಚೆನೆ ನಮ್ಮ ಧ್ವನಿ ಹಳೇಕಲ ಬಂದುಳೆ ಗೊತ್ತುಂಡು ಹೆಲ್ತ್ ಈಸ್ ವೆಲ್ತ್ ಪನ್ಪೇರು ನಮಕ್ ಏತೆ ಪಣ ಉಪ್ಪಡು ಏತೆ ಬಂಗಾರ ಕಾಸು ಪದ್ದೆ ಇತ್ತಂಡಾಂಡಲ ಆರೋಗ್ಯ ಹಾಳಾನಗ ನಮ್ಮನ್ನು ಬೇಗ ಕೊನೋಡುಂದಾಂಡ ಒಂಜಿ ಆ್ಯಂಬುಲೆನ್ಸದ ಸೇವೆದ ಒಟ್ಟುಗು ಜನಪರ ಚಟುವಟಿಕೆ ಮಂತಿನಂಚಿನ ನಮ್ಮ ಧ್ವನಿ ಹಳೇಕಲ ನೇತ ಗುರ್ಕಾರ್ಲ ನಮ್ಮ ಒಟ್ಟುಗು ಉಲ್ಲೆರು ಅರೆಲ್ಲ ಮೋಕೆಡು ಎದುಕೊನೊಂದುಲ್ಲ ಬಂದುಳೆ ಅಂಚೆನೆ ಉಳ್ಳಾಲಡು ಬಾರಿ ಪೊರ್ಲ ಕಂಟಿಡು ಸಾಮಾಜಿಕ ಚಟುವಟಿಕೆಡು ಜನಕುಲೆನ ಮನಮುಟ್ಟುನ ಸೇವೆ ಮಲ್ತಿನ ಶ್ರೀ ದುರ್ಗಾ ಫ್ರೆಂಡ್ಸ್ದ ಗುರ್ಕಾರ್ಲು ನಮ್ಮ ಒಟ್ಟುಗುಲ್ಲೆರು ಅರೆಲ್ಲ ಮೋಕೆಡು ಎದುಕೊನೊಂದುಲ್ಲೆ ಬಂದುಳೆ ಐತ ಒಟ್ಟುಗು ನಮಕ್ ಮಾತೆರೆಗ್ಲ ಗೊತ್ತುಂಡು ಸರ್ವಧರ್ಮದ ಸಮನ್ವಯದ ಒಟ್ಟುಗು ಸದಾ ಒಂಜಿ ಸಾಮಾಜಿಕ ಕ್ಷೇತ್ರ ರಾಜಕೀಯ ಕ್ಷೇತ್ರದ ಒಟ್ಟುಗು ಎಲೆಮರೆತ ಒಟ್ಟುಗು ಕೆಲಸ ಮಲ್ತೊಂದು ಪುನಾರ ನಮ್ಮ ಶ್ರೀ ಶಾಫಿ ಬಬ್ಬುಕಟ್ಟೆ ಮೆರೆಗಲ ಈ ವರ್ಷದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದರೆ ಆಗ್ಲೇ ಈ ಮಿತ್ತ ಚಾವಡಿಡುಲ್ಲರು ಅರೆಲ್ಲ ಮೋಕೆಡಿ ಎದುಕೊನೊಂದುಲ್ಲ ಸನ್ಮಾನ್ಯರಾಯಿನಂಚಿನ ಶ್ರೀ ಅನಿಲ್ ದಾಸರು ನಮಕ್ ಗೊತ್ತುಂಡು ಕೈತಲ್ದ ಈ ಒಂಜಿ ಕಟ್ಟೋಣದ ಬರಿಟ್ಟೆ ಉಪ್ಪುನಾರ್
ಸದಾ ಅರ್ನಾತಿಗೆ ಬೇತೆ ಬೇತೆ ಅಪ್ಪೆಲ್ಲೆಗ್ ಸಾಮಾಜಿಕ ಕ್ಷೇತ್ರಡು ತನ್ನ ಬಟ್ಟಲೆಡು ಒಂಜಿ ಪುಂಡಿ ನೆಮ್ಮದಿಡು ಉನಡುಂದಾಂಡ ಆ ಅಪ್ಪೆಲ್ಲೆಗ್ ವಿದ್ಯೆದಾಂತ ಎಂಡಲ ಪೇಷಂಟ್ ಕೇರ್ ಪನ್ಪಿನ ಆ ಸಂಸ್ಥೆದ ಒಟ್ಟುಗು ಒಂಜಾತ್ ಅಪ್ಪೆಲ್ಲೆನ ಸೇವೆಗೆ ಅಪ್ಪೆಲ್ಲೇನು ಕೊರ್ದು ಅತಂಡ ಬೇತೆ ಬೇತೆ ಆ ಚಾಕಿರಿಗೆ ದಾದಿನಕ್ಲೇನು ಕೊರ್ದು ಸೇವೆ ಮಲ್ತೊಂದು ಸಾಮಾಜಿಕ ಕ್ಷೇತ್ರಡು ಮಿಂಚಿನಂಚಿನ ಅನಿಲ್ ದಾಸ್ಯರ್ ನಮ್ಮ ಒಟ್ಟುಗುಲ್ಲೆರ್ ಅರೆಲ್ನ ಬಂದುಳೆ ಮೋಕೆಡು ಎದುಕೊನೊಂದುಲ್ಲ ಅಂಚೆನೆ ಮಿತ್ತ ಚಾವಡಿಡು ಓಲಗಾಯಿನ ಮಾತ ಗಣ್ಯ ಬಿನ್ನೆರನ್ನು ಎದುಕೊಂಡು ತೀರ್ಥ ಚಾವಡಿದ ಎದುರುಡು ಬಂದುಳೆ ಓಲಗಾಯಿನ ಶ್ರೀ ಸಾಯಿ ಪರಿವಾರ ಟ್ರಸ್ಟ್ದ ಪದುಕೆರೇನು ಆಪ್ತೆರೇನು ಬತ್ತಿಚ್ಚಿನ ಸಾಮಾಜಿಕ ಕಳಕಳಿದ ಮಾತ ಅಪ್ಪೆಲ್ಲೇನು ಸಂಘ ಸಂಸ್ಥೆದ ಧುರೀಣರೇನು ಪಂಚಾಯತ್ ಅಂಚೆನೆ ಪುರಸಭೆತ ಮಾತ ಸದಸ್ಯರಲೇನು ವಿಶೇಷವಾದ ಇನ್ನಿತ್ತ ಈ ಕಜ್ಜೋಡು ನಮಗೆ ಗೊತ್ತುಂಡು ಪ್ರತಿ ವರ್ಷ ಶ್ರೀ ಸಾಯಿ ಪರಿವಾರ ಟ್ರಸ್ಟ್ ಕಜ್ಜೋಗೋಸ್ಕರ ಕಾರ್ಯಕ್ರಮ ಮಲ್ತದ ಪಬ್ಲಿಸಿಟಿ ದೊತ್ತನುಜಿ ದಾದಾಂಡಲ ಈ ಒಂಜಿ ಕಜ್ಜದ ಒಟ್ಟುಗು ಒಂಜಿ ಪುಣ್ಣಿ ನುಪ್ಪದ ಒಟ್ಟುಗು ಆ ಇಲ್ಲದ ಖುಷಿನ ನನಾತ್ ದುಪ್ಪಟ್ಟು ಮನ್ಪನ ಕಜ್ಜದ ಒಟ್ಟುಗು ಬತ್ತಿಂಚಿನ ಮಾತಾ ಎನ್ನ ಮೋಕೆದ ಅಪ್ಪೆಲ್ಲೆಗೆ ಆ ಒಂಜಿ ಈ ಒಂಜಿ ಸಗಾಯನ ದೊತ್ತನ್ನ ಕುಟುಂಬದ ಎಕಡೆಡ್ದಿಂಚ ಬತ್ತದ ಬಾರಿ ಪ್ರೀತಿಡಿ ಎಂಕ್ಲ ಕಾರ್ಯಕ್ರಮದ ಒಟ್ಟು ಸೇರಿದಾರೆ ನಿಕ್ಲೇನು ಮಾತಾ ಮೋಕೆಡಿ ಎದುಕೊನೊಂದು ಮಾಧ್ಯಮ ಮಿತ್ರರೆಲ್ಲ ಮೋಕೆಡಿ ಎದುಕೊನೊಂದು ನಮ್ಮೊಟ್ಟಿಗೂ ಉಸ್ಮಾನ್ ಕಲ್ಲಾಬ್ ಗೊತ್ತುಂಡು ನಿಕಟಪೂರ್ವ ಉಳ್ಳಾಲ ನಗರಸಭೆತ ಸಾಮಾಜಿಕ ಕಾರ್ಯಕರ್ತೆಯರ್ಲ ನಮ್ಮೊಟ್ಟಿಗೂ ಸೇರೊಂದೇರು ನಿಕ್ಲೆಗೆ ಮಾತೆರೆಲ್ಲ ಮೋಕೆಡಿ ಎದುಕೊನೊಂದು ಬಂದುಳೆ ಶ್ರೀ ಸಾಯಿ ಪರಿವಾರ ಟ್ರಸ್ಟ್ಗೆ ನಿಕಲ ಮಾತೆರ್ನಲ್ಲ ಮೋಕೆದ ಸಹಕಾರ ಬೆಂಬಲ ಉಪ್ಪಡು ಸ್ವಂತಕ್ಕೆ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವಪ್ಪ ಸದಾ ನಿಕ್ಲನೊಟ್ಟಿಗೂ ನಿಕ್ಲೆನ ಬೆರಿಮುಲ್ಲಾದು ಬೆರಿಸಗಾಯಾದ ನಿಕ್ಲೆನ ಒಟ್ಟುದ ಕೂಡಾಟಿಕೆಡು ಎಂಕ್ಲೆನ ಆಶೀರ್ವಾದ ಮಲ್ಪಲೆ ಪಣೊಂದು ಮಾತೆರೆಗಳ ಎಡ್ಡಾವಡು ಸರ್ವೇ ಜನ ಸುಖಿನೋ ಭವಂತು. ಬತ್ತಿನ ಚಿತ್ರ ಮಾತೆರೆಲ್ಲ ತನ್ನ ಪೊರ್ಲ ಪಾತಿರದೊಟ್ಟಿಗೂ ಮೋವಡು ಎದುಕೊಂಡೊಂದು ಬೈದಿನ ಚಿತ್ರ ನಮ್ಮ ಈ ಸಾಯಿ ಪರಿವಾರ ಟ್ರಸ್ಟ್ದ ಪ್ರಮುಖ ಸದಸ್ಯಲಂದು ಅಂಚನೆ ಉಳ್ಳಾಲ ಪ್ರದೇಶಡು ಅಪ್ಪೆಲ್ಲನಕಲ್ ನೆಟ್ಟು ಒಂಜಿ ಪೊರ್ಲುದ ಪಾತೆರದ ಚಾತುರ್ಪುದೊಟ್ಟಿಗೂ ಸಮಾಜಗೊಂದು ಎಡ್ಡೆ ಮಾದರಿ ಒಂಜಿ ವ್ಯಕ್ತಿತ್ವವಾದ ಅಪ್ಪೆಲ್ಲನಕಲ್ ನೆಟ್ಟು ಒಂಜಿ ತೋಜುನಾರು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಅಂಚಿತ್ತಿನ ಅರೆಣ ಬಾಯಿಡ್ ನಮ್ಮ ಮಾತೆರ್ಲ ಒಂಜಿ ಎಡ್ಡೆಪ್ಪುದ ಪಾತೆರನು ಎದುಕೊನ ಮೂಲಕ ಕೆಬಿಕೊರ್ತಂದ ನಂಗೆ ಭಾರಿ ಸಂತೋಷ ಇರೆಲ್ಲ ಈ ಕೂಟಗೂ ಮೋಗೆ ದಿಂಜಿದು ಎದುಕೊಂಡೊಂದುಲ್ಲ ಬಂದುಲೆ ಸಾಯಿ ಪರಿವಾರ ಟ್ರಸ್ಟ್ದ ಪ್ರತಿ ಒಂಜಿ ಕಜ್ಜಲ ಅವು ವ್ಯವಸ್ಥಿತವಾದ ನಡಪುಣಂಚಿತ್ತು ನಾವು ಮಾತೆರೆಗಳ ತಿರಿದುಪ್ಪುಣವು ಪಂಡ ಮಾತೆರೆಗಳ ಮಾದರಿಯುಕ್ತವಾದ ನಡತೊಂದು ಬರ್ಪುಣಂಚಿತ್ತು ಒಂಜಿ ಸಂಸ್ಥೆ ಅಂತ ಬನ್ನೋಡು ಅಂಚಿತ್ರ ಒಂಜಿ ಸಂಸ್ಥೆದ ಈ ಅಭಿನಂದನಾ ಕಾರ್ಯಕ್ರಮ ಬಹುಶಃ ಇರ್ಲು ಗಮಿಯೊಂದು ಬನ್ನಾಗ ಪೊರ್ತು ಅಂತೆ ಕಡೆಸಂಡಲ ಮಲ್ಲೆಚ್ಚಿ ನಡಪೋಡಾಯಿನ ಲೇಸಿಗೆ ಐತ ಮಹತ್ವಗೂ ಕುಂದೆಲು ಬರಿಯರೆ ಬಲ್ಲಿ ಅಪಕ ಆ ಮಾತ ವ್ಯವಸ್ಥೆಯೆಲ್ಲ ಸರಿಯಾದ ನಡತೊಂದು ಬರಡುಂದಾಂಡ ನಂಗೆ ಉಪಸ್ಥಿತರು ಪಡಾಯಿನಾರು ಪರಮ ಪೂಜ್ಯ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ನನ್ನ ಕೆಲವೇ ಪೊರ್ತುಡು ಆರಲ ನಮ್ಮ ಈ ಚಾವಡಿಗೆ ಬತ್ತು ಸೇರಿಯರುಳ್ಳೇರು ದುಯೇ ಪೊರ್ತುಡು ನನ್ನೊಂಜಿ ನಂಗೆ ನೆನಪುದಿ ಒಡದಾದ ಕೆಣದಾಂಡ ಇನ್ನಿ ನಡಪುನಂಚಿತ್ತನ ಈ ಸನ್ಮಾನ ಕಾರ್ಯಕ್ರಮ ಅದುಪ್ಪಡು ಸಾಯಿ ಪರಿವಾರ ಟ್ರಸ್ಟ್ದ ಬಗೆಟ್ ನಿಚ್ಚೊಡು ತೆರಿಯೊಂದು ಅಂಚನೆ ಸಮಾಜಡು ಎಡ್ಡೆ ಪೊಲಬು ಕಟ್ಟಿನ ಚಿತ್ರ ಬಿನ್ನೇರ್ನಕಲು ನಮ್ಮೊಟ್ಟುಗುಲೇರು ಅಕ್ಕಲ್ನ ಪಾತಿರುಗಳ ನಮ್ಮ ಕೆಬಿಯಾವಡೊಂದು ಆ ಪೊರ್ತುಗಾನಗ ನಮ್ಮ ಪ್ರತಿಯೊಂದು ವ್ಯವಸ್ಥೆ ಎಲ್ಲ ಸರಿಯಾದ ನಡತೊಂದು ಬರಡು ಪನ್ಪಣ ಉದ್ದೇಶದ ಹತ್ರ ಈ ಪೊರ್ತುಡು ನಮ್ಮೊಟ್ಟುಗುಪ್ಪುನಾರು ಗೌರವಾನ್ವಿತ ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಲಿಯಾರ್ ಬಹುಶಃ ನಂಗೆ ಮಾತೆಲ್ಲ ತಿರಿದುಪ್ಪಲ ಕಣೆ ನಿಕಟಪೂರ್ವ ಮೈಸೂರು ಇಲೆಕ್ಟ್ರಿಕಲ್ ಲಿಮಿಟೆಡ್ ಇಂದೆತ ಮುತಾಲಿಕೆನ ವಹಿಸೊಂದು ಆತ ಮಾತ್ರ ತಂದೆ ಉಲ್ಲಾಲ ಸೋಮೇಶ್ವರ ಮಾಗಣೆ ಅಂಚನೆ ಅಮ್ಮೇಲ ಮಾಗನೆಡು ತನ್ನನೇ ಆಯ್ನ ರೀತಿಡು ಸಮಾಜ ಧಾರ್ಮಿಕ ಅಂಚನೆ ರಾಜಕೀಯಯುಕ್ತವಾಯಿನಂಚಿನ ಕಜ್ಜುಲಿಡು ಮಾತೆರೆಗಳ ಬೋಡಾಯಿನ ಆರಾಧಿತ್ತೊಂದು ಮಾತೆರೆಗಳ ಬೆರಿತಾಂಗ ಆದಿತ್ತನಂಚಿತ್ತನ ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ಬೋಲಿಯಾರ್ ದಯಮಲ್ತದ ಒಂಜಿ ಎಡ್ಡೆಪ್ಪುದ ಪಾತಿರದೊಟ್ಟಿಗೂ ಈ ಲೇಸನ ದುಂಬತ್ತವಾದ ಈರ್ನ ಪಾತಿರದೊಟ್ಟಿಗೆ ನಡಪದ ಕೊರಡೊಂದು ಕೇಳೊಂದಿಲ್ಲ ವಿಶೇಷವಾದ ಈ ಮಾಗಣದ ದೇವರಾಯನಂಚಿನ ಶ್ರೀ ಸೋಮನಾಥ ದೇವರೇನ ಚರಣ ಪಾದ ಕಮಲಾರವಿಂದು ಗಡ್ಡಬೂರೊಂದು ನಮ್ಮೊಂದು ಬತ್ತಿನಂಚಿನ ಮಾತ ದೈವ ದೇವರಿಗಳ ಸಾಷ್ಟಾಂಗ ಅಡ್ಡಬೂರೊಂದು ವೇದಿಕೆಡೆ ನಂಗೆ ಮಾತ ದೇವರಿಗೆ ಸಮಾನರಾಯನಂಚಿನ ಕಟೀಲ್ ದಪ್ಪೆ ದುರ್ಗ ಪರಮೇಶ್ವರಿ ದೇವರನ ಸಾನ್ನಿಧ್ಯಗೂ ಕ್ಷೇತ್ರವು ಪೋದಾನಗ ಅಪ್ಪೆಗಡ್ಡ ಬೂರ್ಲೆಕನೆ ಅಸ್ರನೇರ್ನಗಳ ಅಡ್ಡಬೂರ್ನ ನಮ್ಮ ಹಿರಿಯಕ್ಲ ಮಂತ್ರನಂಜನೆ ಕಟ್ಟಪಾಡು ವಿಶೇಷವಾದ ವೇದಿಕೆಡಿ ನೀನು ವಿರಾಜಮಾನರಾಯ ಅಸ್ರನೇರ ಕಾರ್ಯಗಳ ಸಾಷ್ಟಾಂಗ ಅಡ್ಡಬೂರೊಂದು
ವೇದಿಕರು ಒರಿಯರ್ದವರಿ ಘಟಾನು ನಾಯಕರು ಜಿಲ್ಲಾ ಭಾರತೀಯ ಜನತಾ ಪಾರ್ಟಿದ ಗೌರವ ಅಧ್ಯಕ್ಷರ ಸತೀಶ್ ಕುಂಪಲ್ರ ಪತ್ತದೆ ಮಾತ ಬೆತೆ ಪಾರ್ಟಿದ ಬೆತೆ ಸಂಘ ಸಂಸ್ಥೆದ ಮಾತೆಲ್ಲ ಉಳ್ಳೇರು ಅಕ್ಲೆ ವಿಶೇಷವಾದ ಒಂಜೇ ನೆಂಟು ನಮಸ್ಕಾರ ಮಂತೊಂದು ವೇದಿಕೆದ ಎದುರು ಶ್ರದ್ಧೆದ ಅಪ್ಪೆನಕ್ಲು ಉಳ್ಳೇರು ಪ್ರೀತಿದ ಜೋಕುಲು ಉಳ್ಳೇರು ಪ್ರವೀಣಣ್ಣನ ಅಭಿಮಾನಿ ಬಂಧುಳುಳ್ಳೇರು ಮಾಧ್ಯಮದ ಮಿತ್ರರುಳ್ಳೇರು ಸಾಯಿ ಪರಿವಾರದ ಅಧ್ಯಕ್ಷರ ಒಟ್ಟಿಗೆ ಇಡೀ ಅಕ್ಲೆನ ಪರಿವಾರದಕ್ಳುಳ್ಳೇರು ಈ ಕಾರ್ಯಕ್ರಮ ಇನಿ ಆವೋಡು ನನ್ನ ಕೇಂದ್ರ ಬಿಂದು ಸಾಯಿ ಪರಿವಾರದ ಅಧ್ಯಕ್ಷರ ಅಕ್ಲೆನ ಇಡೀ ಪರಿವಾರಲ ನೆತ್ತ ಕೇಂದ್ರ ಬಿಂದು ಏರು ಬಣ್ಣಂದ ನಮ್ಮ ಪ್ರವೀಣನ್ನೇ ಯಾನು ದಿಂಜ ಪಾತೇರ ಪೋಪುಜಿ ಭಾರಿ ಜನ ಪಾತೇರು ನಕ್ಲು ಉಳ್ಳೇರು ಎಂಕ್ ಪ್ರವೀಣನ್ನಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕನಾಗ ಎಂಕ್ ಎನ್ನಪ್ಪೆ ಪಣ್ಣ ಪಾತ್ರ ಎಂಕ್ ನೆನಪಾವೊಂದುಂಡು ಎನ್ನ ಅಮ್ಮ ಪಲ ಪನ್ಪುಣಿ ನಮಗ ಸಮಾಜ ನಿಕ್ಕು ಎಂಚಿನ ಕೊಡ್ತಿಜಿ ಸಮಾಜ ನಿಕ್ಕು ಗೌರವ ಮಂತಜಿ ಸಮಾಜದಾಲ ನಿಕ್ಕು ಕೊಡ್ತಿಜಿಂದ ಈ ಪಲ ಬೇಜಾರ ಮನ್ಪೆರೆ ಬಲ್ಲೆ ಮಗ ಸಮಾಜಗೂ ಈ ಎಂಚಿನ ಕೊಡ್ತಾ ಪಂಡದ ಈ ಆಲೋಚನೆ ಮನ್ಪೊಡು ಈ ಒರಿಯ ಇಪ್ಪನಾಗ ನಿನ್ನ ಮನಸ್ಸದೊಳ್ಳೆ ನಿನ್ನ ಹೃದಯದೊಳ್ಳೆ ತೂದು ಈ ಸಮಾಜಗೂ ಎಂಚಿನಲ್ಲ ಕಿಂಚಿತ್ ಅಲಿಲ ಸೇವೆ ಮಂತದನ ಬಂದ ಲೆಕ್ಕಾಚಾರ ಪಾಡೋಡು ಆ ಸೇವೆ ಮಂತಂದಾಂಡ ನಿಕ್ಕು ನಿರಂತರವಾದ ಜನಕ್ಕಳಿನ ಆಶೀರ್ವಾದ ಇತ್ತದೆ ಸಮಾಜ ನೀನು ಒಂಜದ ಗುರುತಿಸೋಣದು ಎನ್ನಪ್ಪೆ ಎಂಕ ಪಂತನ ನೆನಪು ಒಂಜಿ ಸತ್ಯ ರಡ್ಡು ಸತ್ಯ ಅತ್ತು ಅವು ಪ್ರವೀಣನ್ನಗಿನಿ ಆತನು ಪ್ರವೀಣನ್ನ ಪೆದ್ದಿನಂಚಿನ ಅಪ್ಪೆ ಅರೇನೆ ಸಾಂಕದ ಸಲಹದ ಈತ ವಿದ್ಯಾಭ್ಯಾಸ ಕೊಡನಂಚಿನ ಅರ್ನ ಪಪ್ಪ ಅರ್ನ ತಗೆ ತಂಗಡಿ ನಕಲೆ ಅರೆ ಕುಟುಂಬದಕ್ಲೆ ಅರನ ಮಿತ್ರವರ್ಗದ ಇನ್ನು ಈತ್ ಪ್ರೀತಿಡು ಈತ್ ಪೊರ್ಲುಡು ಈತ್ ಶೋಕುಡು ಕೇವಲ ಒಂದು ಉಲ್ಲಾಲದ ತೊಕ್ಕೊಟ್ಟದ ಈ ಕೊಲ್ಯ ಈ ಪುಡೆಟ್ ಮಾತ್ರ ಅತ್ತೆ ಇಡೀ ದಕ್ಷಿಣ ಕನ್ನಡದ ಜಿಲ್ಲೆದ ಮೂಲೆಡಿಲ್ಲ ಪ್ರವೀಣ್ ಶೆಟ್ಟಿ ಅರ್ನ ಪುದರ್ಕೇನೊಂದುಂಡು ಎಂಚಕೇನೊಂದುಂಡು ಪನ್ನಂದ ದಾನ ಧರ್ಮ ಮನ್ಪುನಿ ಬೇತೇರ್ನಲ ಒತ್ತಾಯಗು ಬೇತೇರ್ನಲ ಒತ್ತಡಗು ಬೇತೇರ್ನಲ ತೂದು ಕಲ್ಪುನಿ ಅತ್ತು ತನ್ನ ರಕ್ತೊಡೆ ದಾನ ಧರ್ಮ ಮನ್ಪುನಂಚಿನ ಆ ಮನಸ್ಸು ಆ ವಿಶಾಲವಾಯಿನ ಹೃದಯ ಇತ್ತು ನಾಡ ದಾನ ಧರ್ಮ ಮನ್ಪೆರೆ ಮನಸ್ಸು ಬರ್ಪುಂಡು ಹೊರತು ಬೊಕ್ಕೊರಿಯನ ಒತ್ತಾಯಡು ಪಲ ದಾನ ಧರ್ಮ ಮನ್ಪೆರೆ ಸಾಧ್ಯ ಇಜ್ಜಿ ಪ್ರವೀಣನ್ನಗೆ ದೇವರು ಅಂಚಿನ ವಿಶಾಲವಾಯಿನ ಒಂಜಿ ಮನಸ್ಸು ಕೊಡ್ತೇರೆ ಆ ವಿಶಾಲವಾಯಿನ ಹೃದಯ ಇತ್ತು ನೀಡಿದ ಅವರ ಆರು ವಿಶೇಷವಾದ ಎಂಕ್ ದೇವರಿ ಕಷ್ಟಡಿಪ್ಪುನಗ ಆ ಕಷ್ಟ ಪೂರ ಅನುಭವಿಸೋದು ಎನ್ನ ಅತ್ಯಂತ ಕಷ್ಟಡು ಎನ್ನ ಅಮ್ಮ ಎನ್ನ ಪಪ್ಪ ಎನ್ನ ಕುಟುಂಬದ ಸಾಂಕದಿತ್ತೇರ್ನಾನಲ್ಲ ದೇವರು ಎಂಕಿನಿ ಮಾತಾ ಕೊಡ್ದಾನಗ ಎಂಕ್ ಸ್ವಲ್ಪ ಎಂಕ್ ಒಂತೆ ಸಮಾಜಗೂ ಸರ್ವಸ್ವ ಪನ್ಪುನ ಆ ರೀತಿಗೆ ಆ ನೀತಿಗೆ ಮಾದರಿಯಾದ ಆ ವಿದೇಶಡು ಇತ್ತಂದಾಂಡ ಪರ ಊರುಡು ಇತ್ತಂದಾಂಡ ದುಬೈಡ್ ಅಬುದಾಬಿಡು ಇತ್ತಂದಾಂಡ ಅವಳು ವಾ ರೀತಿಯ ಕಷ್ಟ ಇತ್ತಂದು ವಾ ರೀತಿಯ ಭಂಗ ಬರ್ತದೆ ಈ ರೀತಿಗೆ ಬರೋಡಂದಾಂಡ ಆ ಅಡೆ ಪೋತನಂಚಿನ ಎಂಕ್ಲೆ ಮಾತ್ರ ಗೊತ್ತು ರಥ ಮೂಲ ಕುಲ್ಲದಿನಕ್ಲೆ ಗೊತ್ತಾಯಿರ ಸಾಧ್ಯ ಇಜ್ಜಿ ಇನಿ ಆ ಉತ್ತುಂಗ ಸ್ಥಿತಿಗೆ ಹೇರಿದೇರ್ನಲ್ಲ ಆ ಮುಳ್ಳು ಕಲ್ಲದ ಮಿತ್ತು ನಡತ್ತದೆ ಆರ ಗುಲಾಬಿ ಪೂತ ಎಸಲ್ದ ಮಿತ್ತು ಜೈದಿನ ಪ್ರವೀಣನ್ನೇ ಹತ್ತಿ ಕಲ್ಲು ಮುಳ್ಳುಡು ಕಷ್ಟಡು ಮಿತ್ತು ಬತ್ತದೆ ಆರ್ನ ವಿಶಾಲವಾಯಿನ ಹೃದಯಡು ಅಮ್ಮೆ ಕೊಡ್ತಿನಂಚಿನ ಸಂಸ್ಕಾರಡು ಇನಿ ದಾನ ಧರ್ಮ ಮನ್ಪುನಂಚಿನ ಆ ವಿಶಾಲವಾಯಿನ ಮನಸ್ಸು ಬರ್ತದೆ ಐಕ ಪೂರಕವಾದ ಸಾಯಿ ಪರಿವಾರ ಅರೆ ಒಟ್ಟಿಗೆ ಇತ್ತದೆ ಆರೆ ಓಲೋಲು ಕಷ್ಟಡುಲ್ಲೇರು ಓಲೋಲು ದೀನ ದಲಿತರುಲ್ಲೇರು ಏರೆಗೆ ಕಷ್ಟದ ಆಸ್ಪತ್ರೆಡುಲ್ಲೇರು ಏರೆಗೆ ಶಾಲೆಗೆ ಜೋಕ್ಲೆಗೆ ಶಾಲೆಗೆ ಹೋಗ ಸಾಧ್ಯನೆಜ್ಜಿ ಫೀಸ್ ಕಟ್ಟಿರ ಸಾಧ್ಯನೆಜ್ಜಿ ಪುಸ್ತಕ ಪರ್ಚೇಸ್ ಮಾಡ್ತಾರೆ ಸಾಧ್ಯನೆಜ್ಜಿ ಆಸ್ಪತ್ರೆ ಅಡ್ಮಿಟ್ ಆಯ್ನಂಚಿನ ಪೇಷಂಟ್ನಕ್ಲೆನ ಬಿಲ್ ಕಟ್ಟಿರ ಸಾಧ್ಯನೆ ಇಜ್ಜಿಂದ ಅವಳು ನರಲೊಂದಿತ್ತು ನಾಂಡ ಬೇತೆ ಆಕ್ಸಿಡೆಂಟ್ ಆಸ್ಪತ್ರೆ ಇತ್ತು ನಾಂಡ ಕಷ್ಟ ಇತ್ತಿನಕ್ಲೆಗೆ ಸಹಾಯ ಮನ್ಪುಣಂಜನ ಏತ ಇಲ್ಲದಕ್ಲೆ ಆ ಬರ್ಸದ ಪೊರ್ತದ ಇಲ್ಲದ ಮಾಡಬಹುದಿಪ್ಪ ಬೇತೆ ಸಮಸ್ಯೆ ಇತ್ತಿನಾಗ ಅಕಲಿಗೆ ಮನ್ಪುನಂಜನ ಆ ಬೇತೆ ಸಹಾಯ ನೀನು ಪಣ್ಣೊಂದು ಪೋನುಂದಾಂಡ ಎಲ್ಲ ಕಾಂಡ ಮುಟ್ಟ ಮುಗಿಯಾರ ಸಾಧ್ಯ ಸತೀಶನ್ನ ಪ್ರವೀಣನ ಅತ್ಯಂತ ಮುಟ್ಟೊಡ್ತುದು ಅರ್ನ ಮಿತ್ರ ವರ್ಗದಾಗಲ ಪನ್ನಿನಂಜಿನ ಮಾತಿನ ಲೀಸ್ಟ್ ಮಂತಂದಾಂಡ 200 ಪುಟದ ಬೂಕುಡು ಬರೆದಲ್ಲ ಸಾಧ್ಯ ಇಜ್ಜಿ ಏರ ಪಾಪದಪ್ಪೆ ಮಗಳಿಗೆ ಮದಿಮೆ ಉಂಡು ಆ ಮದಿಮೆಗೆ ಒಂಜಿ ಕರಿಮಣಿ ಮನ್ಪೆರ್ಲ ಸಾಧ್ಯನೇ ಇಜ್ಜಿ ಪಣ್ಣನಾಡ ಅವು ಪಿಲಾರು ಪ್ರವೀಣಣ್ಣನ ಕೈತಾರೆ ಪೋನುಂದಾಂಡ ಇಜ್ಜನ ಒಂಜಿ ಪೋನು ಮಂತಂದಾಂಡ ಆ ಪ್ರವೀಣಣ್ಣನ ಮನಸ್ಸು ತನ್ನದು ಏತು ಸಹಾಯ ಮನ್ಪೆರ ಸಾಧ್ಯ ಉನ್ನೊಂದು ಸಾಯಿ ಪರಿವಾರದ ಮೂಲಕ ಆಕಲೆ ಕೊರ್ಪುನಂಚಿನ 100 ವೇಳೆನು ಆ ವಾಟ್ಸಪ್ ಫೇಸ್ಬುಕ್ ಆಕಲೆನ ಬಾಯಿಡಕ್ಕೆ ಎಂದು ನಂಗೆ ಗೊತ್ತುಂಡು
ಆರೆ ಕೇವಲ ಅರ್ನ ಜಾತಿದ ಬಂಧುಲಿಗೆ ಅರ್ನ ಕುಟುಂಬದಕ್ಕೆ ಮಾತ್ರ ಸಹಾಯ ಮನ್ಪೇರಿಂದತ್ತೆ ಈ ಭೂಮಿದ ಮಿತ್ತು ವಾ ಜಾತಿ ಧರ್ಮ ಮತ ಇಜ್ಜಿ ಜಾತಿ ಮತ ಬಿಡ್ದು ನಮ್ಮ ಮಾತೆಲ್ಲ ಒಂಜಪ್ಪೆ ಜೋಕುಲು ಶ್ರೀಮಂತ ಬಡತನ ಅಂತರನ್ನು ಬರಿಕದಿಯದು ಏರು ಕಷ್ಟಡುಳ್ಳರ ಅಂಜನ ಕಷ್ಟದಕ್ಲೆಗೆ ಆ ಸಹಾಯ ಮನ್ಪುನಂಚಿನ ಆ ವಿಶಾಲವಾದ ಮನಸ್ಸು ಪ್ರವೀಣನ್ನಾಗ ಕೊಡ್ತಿರಂದಾಂಡ ಆ ಅಪ್ಪೆ ಅಮ್ಮನ ಕಾರ್ಗೆ ನಮ್ಮಲ ಅಡ್ಡ ಬೋರು ನೀ ಇನಿ ವಿದೇಶರು ಇತ್ತಂದಾಂಡಲ್ಲ ಅರ್ನ ಮನಸ್ಸು ಎಂಜಿನ ಬಂಡ ಎನ್ನ ತಾಯಿನಾಡು ಯಾನ ಪುಟ್ಟಿನಂಜಿನ ಈ ಊರುಡು ಯಾನ ಶಾಶ್ವತವಾದ ಎಂಜಿನಲ್ಲ ಭಾರೀ ಮಲ್ಲ ಸೇವೆ ಮಂತೊಂದು ಇಪ್ಪಡು ಪನ್ಪುನಂಜಿನ ಈ ಪೊರ್ತುಡು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಏರ್ನಲ್ಲ ಇಂಪ್ಲೆನ್ಸರಿ ತಿಕ್ಕದಿನ ಎತ್ತರೆಗೆ ಏರ್ಲ ಒತ್ತಡಪೂರ್ವಕವಾದ ಪ್ರವೀಣನಿಗೆ ಕೊರಡೊಂದು ಪಂತಿನತ್ತು 6 ಮಂತಿನಂಚಿನ ಬೇಲೆನು ಪತ್ತಪ್ಪೆ ಜೋಕುಲು 106 ಜನಟ ಫಂಡ್ ನಡೆದವರ ಪತ್ತಪ್ಪೆ ಜೋಕುಲು 1000 ಜನಟ ತೆರಿಪೈ ನಡೆದವರ ಪ್ರವೀಣನನ್ನು ಲೆತ್ತದು ರಾಜ್ಯೋತ್ಸವ ಪ್ರಶಸ್ತಿ ಕೊಡ್ದು ಆ ಇಡೀ ಸಾವಿರ ಜನಕ್ಕಲಿನ ಮನಸ್ಸಿಗೆ ಅರ್ನ ಆ ವಿಶೇಷವಾದ ಶಕ್ತಿ ಗೊತ್ತಾಯಿ ನಡೆದವರ ಇನಿ ಪ್ರವೀಣನನ್ನು ಭಾರೀ ಶೋಕುಡು ಭಾರೀ ಪೋರ್ಲು ಭಾರೀ ಮಲ್ಲ ಸಭ್ಯತೆ ಎಡ್ಡು ಗೌರವ ಮನ್ಪೊಡು ಪನ್ಪುನ ನಿರ್ಧಾರನು ಸಾಯಿ ಪರಿವಾರಲ್ಲ ಇಡೀ ಟೀಮ್ ಅಂತ ನಡೆದವರ ಅಕ್ಲಿಗೆ ವಿಶೇಷವಾದ ಅಭಿನಂದನೆ ಕೊರಂದು ಯಾನು ನಂಬಿನಂಚಿನ ದೇವರ ಈತೆ ಪ್ರಾರ್ಥನೆ ಮನ್ಪುನಿ ಪ್ರವೀಣನ್ನಗೆ ನಾನಲ್ಲ ಆರೋಗ್ಯ ಕೊರಡು ಸುಖ ಶಾಂತಿ ನೆಮ್ಮದಿ ಅರೆಗೆ ಸುಖ ದಾಂಪತ್ಯ ಜೀವನದೊಟ್ಟಿಗೆ ಕೀರ್ತಿನ ದೇವರು ಅನುಗ್ರಹಿಸದೆ ನಾನಾತ ಸಮಾಜ ಸೇವೆ ಮನ್ಪುನ ಶಕ್ತಿನೇ ಪರಮಾತ್ಮೆ ಅರೆಗೆ ಅನುಗ್ರಹಿಸದೆ ಆರೋಗ್ಯದೊಟ್ಟಿಗೆ ಅರ್ನ ಕೀರ್ತಿಲ 4 ದಿಕ್ಕಿಲ ಹರಡಡೆ ಪಂಡ ದೇವರಡ ಪ್ರಾರ್ಥನೆ ಮಂತೊಂದು ಕೇವಲ ಈ ಕೀರ್ತಿ ಈ ಗೌರವ ಈ ಪ್ರಶಸ್ತಿ ಕೇವಲ ಇದೇ ಮಾತ್ರ ಸೀಮಿತ ಒಂದೇ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಪ್ರಶಸ್ತಿಲ ಆರೇನು ನಾಡೊಂದು ಬರಡೆ ನಾನಾತ ಸಮಾಜ ಸೇವೆ ಮನ್ಪುನ ಶಕ್ತಿನ ಪರಮಾತ್ಮೆ ಕೊರಡೆ ಪನ್ನೊಂದು ಪಾತೆರ ಅವಕಾಶ ಮಂತ ಕೊಡ್ತಾನೆ ನಿಕ್ಲೆ ಪೂರ್ಯರಿಗೆಲ್ಲ ಯಾನು ಉಡಾಲ್ ದಿಂಜಿನ ಸೊಲ್ಮೇಲಿನ ಸಂದಾದೆ ಎನ್ನ ಪಾತೆರವಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ. ಬಹುಶಃ ಸಂತೋಷನ ಪಾತೆರಕ್ಕೆ ನಗಣೆ ಉಡಲ ದಿಂಜಿದು ಬರ್ಪುಂಡು ಆತು ಪೊರ್ಲುಡು ಪ್ರವೀಣಣ್ಣನ ಬಹುಶಃ ತನ್ನ ಉಡಲಗುಂಡೊಡಿತ್ತಿನ ಚಿತ್ರ ಪಾತೆರದೊಟ್ಟುಗು ಮಾಣ ಒಂದು ಅರೆಗು ದೇವರ ಅನುಗ್ರಹದೊಟ್ಟುಗು ನನ್ನ ದುಂಬದ ಕಜ್ಜೊಗು ಎಡ್ಡೆಪ್ಪುಣು ಬೈಕನ ಚಿತ್ರ ಗೌರವಾನ್ವಿತ ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಲಿಯಾರು ಮೇರೆಗೆ ಮಾತೆರಳ ಪರವಾದ ಕೂಡವರ ಉಡಲ್ ದಿಂಜಿನ ಸೊಲ್ಮೇಲಿನ ಸಂದಾವದಲ್ಲೇ ಒಂದಲೇ ನನ್ನ ದುಂಬಗು ನಮ್ಮೊಟ್ಟಿಗೂ ನನೋರಿ ನಮ್ಮ ಈ ಪ್ರದೇಶಗೂ ಮಾತ್ರ ಪ್ರಸ್ತುತ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ BJP ಚಿತ್ರ ಪ್ರಧಾನವಾಯಿನ ಚಿತ್ರ ಪಕ್ಷದ ಮುತಾಲಿಕೆನ ವಹಿಸೊಂದು ಆತ ಮಾತ್ರ ತಂದೆ ರಾಜಕೀಯ ಮಾತ್ರ ಸಾಮಾಜಿಕವಾದಲ ಅಂಚನೆ ಧಾರ್ಮಿಕವಾದಲ ನಮ್ಮ ಪ್ರತಿ ವಿಷಯಲೆಲ್ಲ ತನ್ನ ಆಯ್ನ ಚಿತ್ರ ಪಾತ್ರನು ಕೊರೊಂದು ಆತ ಮಾತ್ರ ತಂದೆ ನಂಗೆ ಮಾತೆರೆಗಳ ಆ ತನ್ನ ತೆಲಿಕೆ ಪಾತೆರದೊಟ್ಟಿಗೆ ನಂಗೆ ಮಾತೆರನ ಮಾನಾದ ಕೊರನ ಚಿತ್ರ ಗೌರವಾನ್ವಿತ ಶ್ರೀ ಸತೀಶ್ ಕುಂಪಲ ನಮ್ಮೊಟ್ಟುಗುಲೇರು ದಯಮಲ್ತದ ಈರ್ನ ಎಡ್ಡೆಪ್ಪುದ ಪಾತೆರದೊಟ್ಟಿಗೂ ಈ ಕಾರ್ಯಕ್ರಮನು ಪೊರ್ಲು ಮಂತು ಕೊರಡು ಒಂದು ಕೇಳೊಂದುಲ್ಲೆ ವಿಶೇಷವಾದ ಪ್ರವೀಣನ ಹಿರೇಗೆ ಅಭಿನಂದನೆ ಮಲ್ಪನ ಸಂದರ್ಭಡೆ ಎಂಗ್ಲ ಅನಿಲ್ ದಾಸರೆಗೆ ಶಿವಾಜಿ ಫ್ರೆಂಡ್ ಸರ್ಕಲ್ಗೆ ದುರ್ಗಾ ಫ್ರೆಂಡ್ಸ್ ಉಳ್ಳಾಲಾಗೆ ಅಂಚನೆ ಬೇರೆ ನಮ್ಮ ಶಾಫಿ ಬಬ್ಬುಕಟ್ಟೆಗೆ ಅಂಚನೆ ಮಂಚಿಲದ ಸಂಘಟನೆಗೆ ಒಟ್ಟು ಮಾತ್ರೆಗಳ ಈ ಪೊರ್ತುಗೆ ಅಭಿನಂದನೆ ಮಲ್ಪನಂಚಿನ ಸೌಭಾಗ್ಯ ಈ ಸಂದರ್ಭದ ಸಾಯಿ ಪರಿವಾರ ಮಲ್ತೊಂದುಂಡು. ಸಾಯಿ ಪರಿವಾರ ಸಂಘಟನೆ ಕೊರೋನಾದ ಸಂದರ್ಭಡೆ ಪ್ರಾರಂಭ ಆಯ್ನಂಚಿನ ಸಂದರ್ಭಡೆ ಅತ್ಯಂತ ಒಂಜಿ ಕ್ಲಿಷ್ಟಕರ ಸಂದರ್ಭಡೆ ಈ ಒಂಜಿ ಸಂಘಟನೆಯನ್ನು ಪ್ರಾರಂಭ ಮಲ್ತೇರೆ. ಸಂಘಟನೆಯನ್ನು ಪ್ರಾರಂಭ ಮಲ್ತಿದೆ 2 ವರ್ಷದ ಅತ್ಯಂತ ಯಶಸ್ವಿಯಾದ ಸಂಘಟನಾತ್ಮಕ ಕೆಲಸ ಕಾರ್ಯವನ್ನು ಮಲ್ತನ ಕಾರಣಕ್ಕೋಸ್ಕರ ಸಾಮಾಜಿಕವಾದ ಈ ಪರಿಸರಡು ಸಾಯಿ ಪರಿವಾರ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಸಾಯಿ ಪನ್ಪನಂಚಿನ ಒಂಜಿ ಸಂಘಟನೆ ಪ್ರವೀಣ್ ಬಕ್ಕ ಪುರುಷೋತ್ತಮರ್ನ ನೇತೃತ್ವದ ನಡೆದನಂಚಿನ ಒಂಜಿ ಮಸ್ತ್ ಸಾಮಾಜಿಕ ಚಟುವಟಿಕೆಯನ್ನು ಅತ್ಯಂತ ಯಶಸ್ವಿಯಾದ ಮಲ್ತನ ಕಾರಣಕ್ಕೋಸ್ಕರ ಅಪಗ ರಾಜ್ಯ ಸರ್ಕಾರದ್ದು ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಕೊರಪಾಯರೆ ಯಾನೊಂದು ವಿಶೇಷ ಪ್ರಯತ್ನ ಮಲ್ತಿತ್ತೆ. ಆ 2 ವರ್ಷಡೆ ಸಾಯಿ ಪರಿವಾರಕ್ಕೆ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಮಸ್ತ್ ಬೇತೆ ಹಿರಿಯ ಸಂಘಟನೆದಕ್ಕೂ ಎಂಕ ಪೂರ ಎಲ್ಲ ಕೇಂದಿತ್ತೆ ಸತೀಶರ ಐಕ್ಯ ಕೊರಪಾಯರು ಬಾಕಿದ ಪೂರ ಬಾಕಿ ಉಂಡಾತ ಅಂತ ತಾಯ್ಬಂಡ ಸಾಯಿ ಪರಿವಾರ ಒಂಜಿ ಕ್ಲಿಷ್ಟಕರ ಸಂದರ್ಭಡೆ ಕೊರೋನಾದ ಸಂದರ್ಭಡೆ ಹುಟ್ಟಿನಂಚಿನ ಸಂಸ್ಥೆ ಆ ಸಂದರ್ಭಡೆ ಎಂಚ ಕೆಲಸ ಮಲ್ಪಡ ಇನ್ನು ಸರಿಯಾದ ಕೆಲಸ ಮಲ್ಪನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತಿದ್ದೇನೆ ಅಂಚಾದ ಸಾಯಿ ಪರಿವಾರಕ್ಕೆ ಸ್ವಾಭಾವಿಕವಾದ ಅಪಗ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ತಿಕ್ಕಿನೆಡ್ದ ಆತ್ರ ಐದು ಪಕ್ಕ ನಿರಂತರ ಸಂಘಟನಾತ್ಮಕವಾದ ಸಾಮಾಜಿಕವಾದ ಕೆಲಸ ಕಾರ್ಯ ಮಲ್ತನ ಕಾರಣಕ್ಕೋಸ್ಕರ ಇನ್ನು ನಿರಂತರವಾದ ಸಮಾಜಡೆ ಸಾಯಿ ಪರಿವಾರ ಮಾತನೊಟ್ಟಿಗೆ ಅಚ್ಚು ಹೊತ್ತಿನ ಲೆಕ್ಕ ಸಂಘಟನೆ ಅದು ವರಿದಂಡೆ
ಐಟ್ ವಿಶೇಷವಾದ ಪ್ರವೀಣ್ ಶೆಟ್ರು ಐಕೊಂಚ ಆಧಾರ ಸ್ತಂಭ ಅದು ಬೆಂಗಾವಲಾದ ಕೆಲಸ ಮಲ್ದೇರು. ನಾನು ಪ್ರವೀಣನ್ನಾಗ ಅಭಿನಂದನೆ ಮಲ್ಪನೆ ಹಿಡಿದಿಲ್ಲ. ಪ್ರವೀಣಣ್ಣನ ಅಪ್ಪೆಗಳ ಅಮ್ಮಗಳ ಸುರೂಕಾದ ಅಭಿನಂದನೆ ಸಲ್ಲಿಸ್ತವೆ. ದಯಪಂಡ ಅಕ್ಲನ ಪ್ರೋತ್ಸಾಹನೇ ಭಾರಿ ಮಲ್ಲ ಪ್ರೋತ್ಸಾಹ ಐದು ಒಟ್ಟಿಗೆ ಅವ್ರನ್ನ ಧರ್ಮಪತ್ನಿಲ ಅಂಚಿನೇ ಒಂಜಿ ಧರ್ಮಪತ್ನಿ. ಈ ಸಭೆಟ್ ಬಾರಿ ಪೊರ್ತು ಒಂಜಿ ಚೇರ್ ಕಾಲಿತ್ತನು ಮಾತ್ರೆಗಳು ಅವನಿತ್ತನು ಇಡೀಗ ಬರ್ಪನ ಸ್ವಾಮೀಜಿ ಯಾಪ ಬರ್ಪೇರೆಂದು ಕಾತೊಂದಿತ್ತ. ಪೂಜ್ಯ ಶ್ರೀ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಹಿಂದೂ ಸಮಾಜಗೆ ಭಾರಿ ಮಲ್ಲ ಒಂಜಿ ಆಸ್ತಿ ಬಕ್ಕ ಹಿಂದೂ ಸಮಾಜಗೆ ಒಲ್ಪಲ ತೊಂದರೆ ಆನಂದಾಂಡ ಭಾರಿ ಧೈರ್ಯಡು ನಮ್ಮೊಟ್ಟಿಗೆ ಬತ್ತುವಂತು ನಂಚಿನ ನಮ್ಮ ಮಾತಿನಲ್ಲಿ ಅರ್ತಿ ಪೆರ್ತಿದ ಸ್ವಾಮೀಜಿ ಪೂಜ್ಯ ರಾಜಶೇಖರಾನಂದ ಸ್ವಾಮೀಜಿ ಈ ಕಾರ್ಯಕ್ರಮಕ್ಕೆ ಬೈದೇರೆ. ಅರೆ ನಮ್ಮ ಮಾತನ್ನೆಲ್ಲ ಪರವಾದ ಅತ್ಯಂತ ಗೌರವಪೂರ್ವಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ಯಾನೆ ಕಡೆ ಪನೊಂದಿತ್ತೆ ಸ್ವಾಮೀಜಿ ಈ ಕಾರ್ಯಕ್ರಮ ಇನ್ನು ಈತ್ ಕಾರ್ಯಕ್ರಮ ಆವಡಂದಾಂಡ ನೇಕ್ ಮುಖ್ಯ ಕಾರಣಕರ್ತೇರು ಸಾಯಿ ಪರಿವಾರ ಏತ್ ಕಾರಣಕರ್ತೇನ ಅಂಚನೆ ಪ್ರವೀಣ್ ಶೆಟ್ರನ ಅಪ್ಪೆ ಅಮ್ಮೆಲ್ಲ ಈ ನೇಕ್ ಒಂಜಿ ಕಾರಣಕರ್ತೇರೆಂದು ಯಾನೆ ಪನೊಂದಿತ್ತೆ. ಐತು ಒಟ್ಟಿಗೆ ಅವ್ರನ್ನ ಬೊಡೆದಿಲ್ಲ ಕಾರಣಕರ್ತೇದಿ ದಯವಂಡ ಬೊಡೆದಿ ಒಂಚೂರು ವೈತು ಪತ್ತದುಂಡಲ್ಲ ಅವ್ರನ್ನ ಸಮಾಜಮುಖಿ ಅದನ್ನ ಕೆಲಸ ಮಲ್ಪರೆ ಸಾಧ್ಯ ಇಜ್ಜಿ ಅಂಚಾದ ಅವ್ರನ್ನ ಬೊಡೆದಿ ಅವ್ರನ್ನ ಕುಟುಂಬ ಇಡೀ ದಾರನ ಬಾಗಿಲುಪ್ಪನ ಅವ್ರನ್ನ ಕುಟುಂಬದ ಬಗ್ಗೆ ಹೆಂಗೆ ಗೊತ್ತುಂಡು ಆಕ್ಲು ಇಡೀ ಕುಟುಂಬ ಸಾಮಾಜಿಕ ಸೇವೆಗೆ ಮಲ್ಲ ಕೊಡುಗೆ ಕೊರ್ನಾರು. ಅವ್ರನ್ನ ಬಾವೆ ಪ್ರವೀಣ್ ಶೆಟ್ರು ಕಾರ್ಗಿಲ್ ಯುದ್ಧಡ್ ನೇರವಾದ ಭಾಗವಹಿಸಿನಂಚಿನ ಒಂಜಿ ಆರ್ಮಿದ ಪ್ರವೀಣ್ ಶೆಟ್ರು ನಮ್ಮೊಟ್ಟಿಗೆ ಒಲ್ಲೇರು. ಕಾರ್ಗಿಲ್ ಯುದ್ಧ ನೇರವಾದ ಭಾಗವಹಿಸಿನಾರು. ಇನ್ನು ಇಂಚಿತ್ತಿನ ಒಂಜಿ ಕುಟುಂಬ ದಾರಂದ ಬಾಗಿಲು ಒಂಜಿ ಭಾರಿ ಹಿಂದುಳಿದ ವರ್ಗ ಬಕ್ಕ ಸಾಮಾಜಿಕವಾದ ಆರ್ಥಿಕವಾದ ಸಂಘಟನಾತ್ಮಕವಾದ ವಿಶೇಷವಾದ ಆರ್ಥಿಕವಾದ ಭಾರಿ ಪಿರೆ ಇತ್ತಿನಂಚಿನ ಒಂಜಿ ಪಿಲಾರು ಪರಿಸರ ಆತನ ಲಕ್ಷ್ಮೀಗುಡ್ಡೆ ಪರಿಸರ ಆತನ ಕುಂಪಲ ಈ ಪರಿಸರ ಸುತ್ತಮುತ್ತ ಪರಿಸರ ಆ ಪರಿಸರಡೆ ಒಂಜಿ ವ್ಯಕ್ತಿಗೆ ಆರ್ಥಿಕವಾದ ಗಟ್ಟಿಯಾಣಂದಾಂಡ ಆ ಪರಿಸರ ವಾರೀತಿ ಗಟ್ಟಿಯಾವ ಪನ್ಪನೇನು ಎಂಗ್ಲ ಪ್ರವೀಣ್ ಶೆಟ್ರಿ ಆ ಬಾಗಡ್ ತೋಜಾದ ಕೊರತೆರಂದು ಪನಿಯರ ನಾನು ಅತ್ಯಂತ ಸಂತೋಷ ಪಡೆಪೆ. ಆ ಬಾಗಡ್ ಇನ್ನು ಏರೆಗೆ ಸಮಸ್ಯೆ ಬತ್ತನಲ್ಲ ಏರೆಗೆ ಕಷ್ಟ ಬತ್ತನಲ್ಲ ಎಂಕ್ಲೆಗೆ ಪ್ರವೀಣನ್ನೇ ಉಲ್ಲೇರು ಪನ್ಪನ ಒಂಜಿ ಧೈರ್ಯ ಆ ಒಂಜಿ ಶಕ್ತಿ ಇಡೀ ಊರುಡೊಂದು ಪನಿಯರ ನಾನು ಭಾರಿ ಸಂತೋಷ ಪಡೆಪೆ. ಐತೊಟ್ಟಿಗೆ ಸಾಯಿ ಪರಿವಾರದಕ್ಕಲ್ಲ ಇನಿ ಒಲ್ಪ ಪೂರ ಜಾಗಡ್ಲ ಸಮಾಜಮುಖಿ ಆಯ್ನ ಕೆಲಸ ಮಲ್ಪರೆ ಪ್ರವೀಣ್ ಬಕ್ಕ ಪುರುಷೋತ್ತಮಗೆ ಎದುರು ಪೋಯರ ಶಕ್ತಿ ಇತ್ತಂದಾಂಡ ಆಯ್ತ ಪಿರೋಡುಪ್ಪನ ಮಲ್ಲ ಶಕ್ತಿ ಪ್ರವೀಣ್ ಶೆಟ್ರಿಂದ ಪನಿಯರ್ಲ ಭಾರಿ ಸಂತೋಷ ಪಡೆಪೆ. ಆರು ಪೋಲೆ ದುಮ್ಮು ಪೋಲೆ ಯಾನಿಕ್ಲ ಪಿರೋಡು ಕೆಲಸ ಮಲ್ಪೆ ಐಕೆ ಎಂಜಿನ ಸಹಕಾರ ಬೋರ್ಡು ಐನು ಪೂರ ಮಲ್ಪನಂಚಿನ ಕೆಲಸ ಎಲ್ಲ ನಿರಂತರವಾದ ಮಲ್ಪೇರು. ಸಮಾಜದ ಪುದರ್ಗೋಸ್ಕರ ಕೆಲಸ ಮಲ್ಪನಕ್ಲು ಮಸ್ತ್ ಜನ ಒಪ್ಪೇರು ಆಂಡ ಕೆಲಸ ಮಲ್ತದ ಪುದರ್ ತಿಕ್ಕುನಂಚಿನ ವ್ಯಕ್ತಿನಕ್ಲು ಭಾರಿ ವಿರಳ ಐಟ್ ಇನ್ನು ತಿಕ್ಕದ ನೆಟ್ಟು ಪ್ರವೀಣ್ ಶೆಟ್ರಿ ಇಂಚಿತ್ತಿನ ಪುದರ್ ತಿಕ್ಕದ ನಾರೀಗ ರಾಜ್ಯೋತ್ಸವ ಪ್ರಶಸ್ತಿಲ ತಿಕ್ಕದನಂದು ಪನಿಯರ ಅತ್ಯಂತ ಸಂತೋಷ ಪಡೆಪೆ. ನಿಜವಾದ ಸಮಾಜಡ್ ಇನಿ ಯಾರಿಗೆ ಈ ಸನ್ಮಾನ ಆದ ದಾಲ ಯಾರೆಜ್ಜಿ ಅತಂದ ರಾಜ್ಯೋತ್ಸವ ಪ್ರಶಸ್ತಿಲ ಯಾರಿಗೆ ತಿಕ್ಕದ ದಾಲ ಯಾರೆಜ್ಜಿ ಐಕೋಸ್ಕರ ಆರು ದಾಲ ಒದ್ದಾಡಿನ ಜನಲಾತ್ ಆಂಡ ಸಮಾಜ ಇಂಚ ಕೆಲಸ ಮಲ್ಪನಕ್ಲೇನೆ ನಿರಂತರವಾದ ಸಮಾಜದ ಮಧ್ಯೆ ದೀಪನೊಂದು ಪನ್ಪನೇನು ಸಾಯಿ ಪರಿವಾರದಕ್ಕಲು ಈ ರೀತಿ ಒಂದು ಕಾರ್ಯಕ್ರಮ ಮಲ್ಪನ ಪ್ರಯತ್ನ ಮಲ್ದೇರನ್ನು ನಾನು ನಂಬುದೆ. ದಯಪಂಡ ಸಮಾಜದ ಇಂಚಿತ್ತಿನ ಸಂಖ್ಯೆ ಜಾಸ್ತಿ ಆವಡು ಇನ್ನು ಅನಿಲ್ ದಾಸ್ಗಳ ತಿಕ್ಕಿದನು ಅನಿಲ್ ದಾಸರು ಸಾವಿರಾರು ಜನಕ್ಕೆ ಸಹಕಾರ ಮಲ್ದಿನಾರು ಸಮಾಜಮುಖಿಯಾದ ಕೆಲಸ ಮಲ್ಪನಾರು ಅಂಚನೆ ವೇದಿಕೆ ಕಡಿತೆ ದುರ್ಗಾ ಫ್ರೆಂಡ್ಸ್ ಆದಪ್ಪು ಅದನ್ನ ಬೇತೆ ಸಂಘಟನೆಗಳು ಶಿವಾಜಿ ಫ್ರೆಂಡ್ಸ್ ಸರ್ಕಲ್ ಈ ಬಾಗಡೆ ಇಡೀ ದಕ್ಷಿಣ ಭಾರತಡ್ ಅದನ್ನು ಇಡೀ ದೇಶಡ್ ಇನಿ ಧನಲಕ್ಷ್ಮಿ ಪೂಜಾರಿ ಕಬಡ್ಡಿಡ್ ನಮ್ಮ ದೇಶ ಫಸ್ಟ್ ಬೈದು ನಂಗೆ ಮಾಸ್ತರಿಗಳ ಭಾರಿ ಪೆರ್ಮೆದ ಸಂದರ್ಭ ಆಂಡ ಇಡೀ ಕಬಡ್ಡಿ ಪಂಡ ತೊಕ್ಕೊಟ್ಟು ಪಂಡಾಗ ಶಿವಾಜಿ ಫ್ರೆಂಡ್ಸ್ ಸರ್ಕಲ್ ಈ ನಮನೆದ ಒಂಜಿ ಶಿವಾಜಿ ಫ್ರೆಂಡ್ಸ್ ಸರ್ಕಲ್ಡ್ ಎಂಚೆಂಚಿನ ಆಟಗಾರರನ್ನು ಕೊರನಂಚಿನ ಶಿವಾಜಿ ಫ್ರೆಂಡ್ಸ್ ಸರ್ಕಲ್ ಇಂಚಿಪ್ಪೋಗು ಪ್ರಾರಂಭ ಆಯ್ನಂಚಿನ ಸಂಸ್ಥೆ ಉಳ್ಳಾಲದ ದುರ್ಗಾ ಫ್ರೆಂಡ್ಸ್ ಆಂಡಲ್ ಅವು ಭಾರಿ ಸಂಘಟನಾತ್ಮಕವಾದ ಇನ್ನು ಶಕ್ತಿಶಾಲಿಯಾದ ಉಳ್ಳಾಲ ಬಾಗಡೆ ಕೆಲಸ ಮಲ್ಪನಂಚಿನ ನಿರಂತರ ಕೆಲಸ ಮಲ್ಪನಂಚಿನ ಸಂಘಟನೆ ಇಂಚಿತ್ತಿನ ಸಂದರ್ಭಡಾಗಲಿ ಮಾತ್ರೆಗಳ ಗೌರವಿಸಿನ ಒಟ್ಟಿಗೆ ಪ್ರವೀಣಣ್ಣನ ಈ ಒಂಜಿ ಸಂದರ್ಭನ ಉಪಯೋಗ ಮಲ್ತದೆ ಪ್ರವೀಣನ್ನಾಗೆ ಮುರಣೆ ಯಾರು ಪನೊಂದಿತ್ತೇರಿ ಜನ ದಿನೋಲ ಫ್ಲೆಕ್ಸ್ ಪಾಡೋದಿಲ್ಲೇರು ಮಾರ್ರೆ ಎಂಕೆ ಗುರ್ತೆ ಇಜ್ಜಾಕ್ಲನ
ದಿನ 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 ಫ್ಲೆಕ್ಸ್ದ ಸಂಖ್ಯೆ ಎನ್ನ ಮಟ್ಟಿಗೆ ಒಂಜಿ ವ್ಯಕ್ತಿಗೆ ಒಂಜಿ ಸನ್ಮಾನ ಆನಗ ಈ ನಮ್ಮನೆ ಫ್ಲೆಕ್ಸ್ ಬುರ್ದಿನ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಒಲ್ಲ ಒಪ್ಪ ಅಂದ್ರೆ ಬೈನನ್ನ ಅವು ಇರ್ನ ಮಿತ್ತ ಅಭಿಮಾನದ ಇದು ಪಾಡ್ದೇರು ಮಾತಿರಲ್ಲ ದಾಬಂಡ ಇರೆಗೆ ಈ ಫ್ಲೆಕ್ಸ್ಲ ಈ ಸನ್ಮಾನಲ ನೇಡ್ದಾತ್ರ ಇರ್ನ ನನಾತ್ ಜವಾಬ್ದಾರಿ ಜಾಸ್ತಿ ಆಣಂದು ಯಾನು ನಮ್ಮದೆ ನನ್ನ ಇನ್ಕಮ್ದ ಸೋರ್ಸ್ ಸ್ವಲ್ಪ ಅಂತ ಜಾಸ್ತಿ ಮಲ್ಪಡಾವ್ ದಾಬಂಡ ಇರ್ನ ನನಾತ್ ಒಂಜಿ ಮನುಷ್ಯ ಸಹಜವಾದ ಎಂಕ್ಲು ಪೂರ ಎಲ್ಲ ಸಾರ್ವಜನಿಕ ಯಾನು ಸಂತೋಷನ ಎಂಕ್ಲು ಪೂರ ತೂಪಿನಾಗ್ಲು ಕೊರ್ಪೇರು ಅತಂದಾಂಡ ಕೊರ್ಪೇರು ಬಂಡ ಪೂರೆಲ್ಲ ಬರ್ಪೇರು ಯಾನು ಉದಾಹರಣೆಗೆ ಪನ್ಪುನಿದಾದ ಬಂಡ ಒಂಜಿ ಸಲ ಎನ್ನ ಇಲ್ಲಡೆ ಪುಸ್ತಕ ಬೋರ್ಡ್ ಒಂದು ಬದಿತ್ತೇರು ಐಕೆ ಮಂಡೆ ನಿಕ್ಲೆ ಪುಸ್ತಕ ಪುಸ್ತಕ ಯಾನು ಜೀವನ ಅವ್ಳು ಪುಸ್ತಕ ಕೊಂಡು ಯಾನು ಕೊರ್ಪೆ ಬಂಡೇರು ಅಪ್ಪಾಗ ಆರು ಪಂಡೆ ಒಂಜಿ ಚೂರು ಪೊರ್ತಾದ ಬಂಡೆ ಹೆಂಗೆ ಪುಸ್ತಕ ಬರ್ಚಿ ಹೆಂಗಿರು ಕಾಸೇ ಕೊರಡು ಐಕೆ ಮಂಡೆ ಇರಕ್ಕೆ ಪುಸ್ತಕ ಬೋಡ್ತೀನಿ ಇರಕ್ಕೆ ಕಾಸ್ದ ಹೇಗೆ ಪುಸ್ತಕನೇ ಕೊರ್ಪವೇತ ಯಾನು ಎಂಗೆ ಕಾಸು ಬೋಡು ಐದು ಬಕ್ಕ ಬಂಡೇರಾರು ಹೆಂಗೊಂಚೂರು ಕಾಸು ಬೋಡು ಐಕ್ ಬೈತೀನಿ ಪುಸ್ತಕ ದಿಕ್ಕತೀನಿ ಹೆಂಗೆ ಬೇತೆ ಕೊಡ್ತೇರೆ ಅಂಚಾದ ಕೆಲವು ಸಲ ಕೆಲವರಿಗೆ ಮಿಸ್ಯೂಸ್ಲ ಮಲ್ಪೇರು ಆಂಡ ಪ್ರವೀಣರು ಭಾರಿ ಅರ್ತದು ಐನ ತುಳಿತದು ಪೂರ ತೂದು ನಿಜವಾದೊಂದು ಮದಿಮೆಗೆ ಪೋಪುನ ಕಾಸು ಒಂದು ನಿಜವಾದ ಇಲ್ಲಿ ಕಟ್ಟರೆಗೆ ಪೋಪುನ ಒಂದು ನಿಜವಾದ ಆರೋಗ್ಯ ವ್ಯವಸ್ಥೆಗೆ ಪೋಪುನ ಅಂತ ಪನ್ಪುನ ಪೂರ ಅರ್ತದ ತುಳ್ತದು ತೂದು ಸಮಾಜಮುಖಿಯಾದ ಬೆಂಬಲವಾದ ನಿಂತು ಉಂತದು ಕೆಲಸ ಮಲ್ಪನಾರು ಪ್ರವೀಣ್ ಶೆಟ್ರು ಯಾನು ಈತೆ ಪ್ರಾರ್ಥನೆ ಮಲ್ಪನ ಈ ಸಂದರ್ಭಡೆ ಪ್ರವೀಣರ ಇರ್ನ ಈ ಒಂಜಿ ಸಾಮಾಜಿಕ ಕಳಕಳಿ ನನಾತ್ ಹೆಚ್ಚ ಮಲ್ಪರೆ ದೇವರ ಶಕ್ತಿ ಕೊರಡು ಇರ್ನ ಕುಟುಂಬದಕ್ಲೆಗ್ಲ ಎಡ್ಡೆ ಮನಸ್ಸದ ಒಂಜಿ ಕುಟುಂಬ ನಿಕ್ಲ ಇಡೀ ಕುಟುಂಬಗಳ ದೇವರ ಎಡ್ಡೆ ಮಲ್ಪಾಡು ಇಡೀ ಊರದ ಜನಕ್ಲ ಪರವಾದಿ ಅನ್ ಪ್ರಾರ್ಥನೆ ಮಲ್ಪನು ಇರ್ನ ಕುಟುಂಬಗಳ ಎಡ್ಡೆ ಆವಡು ಹಿರೇಗ್ಲ ಎಡ್ಡೆ ಆವಡು ಹಿರೇಡ್ದಾತ್ರ ಸಮಾಜದ ಮಸ್ತ್ ಜನ ಏರು ಕಷ್ಟಡು ಅಕ್ಲೆಗೆ ಸಾಯಿ ಪರಿವಾರ ಪನ್ಪಂಚ ಒಂಜಿ ಸಂಘಟನೆ ಶಕ್ತಿಶಾಲಿಯಾದ ಬುಲೆಪುನಕ್ಕೆ ಇರ್ನ ಮಾರ್ಗದರ್ಶನ ನಿತ್ಯ ನಿರಂತರ ಈ ಸಂಘಟನೆದ ಒಟ್ಟಿಗೆ ಉಪ್ಪಾಡಂದು ಈ ಸಂದರ್ಭದ ಪ್ರಾರ್ಥನೆ ಮಲ್ತೊಂದು ಇರ್ನ ಜನಸೇವೆಗೆ ತಿಕ್ಕಿನಂಚಿನ ಈ ರಾಜ್ಯೋತ್ಸವ ಪ್ರಶಸ್ತಿ ಅವು ಮಾತ ಇಡೀ ಉಳ್ಳಾಲದ ಜನಕ್ಲೆಗೆ ಎಂಕ್ಲೆ ಮಾತ್ರೆಗಳ ತಿಕ್ಕಿನ ಪ್ರಶಸ್ತಿಯಿಂದ ನಂಬುದು ಪಾತ್ರೆ ಕೊರನ ಅದು ಅವಕಾಶ ಕೊರನಿಗೆ ಮಾತ್ರೆಗಳ ಧನ್ಯವಾದ ಸಲ್ಲಿಸದೆ ನನ್ನ ಪಾತ್ರನಂದ ಜೈ ಹಿಂದ್ ಜೈ ಕನ್ನಡ ಕಾರ್ಯಕ್ರಮದ ಬಗ್ಗೆ ನಮ್ಮ ಸಾಯಿ ಪರಿವಾರ ಟ್ರಸ್ಟ್ದ ಬಗ್ಗೆ ಒಂಜಾತ್ ಪೊಲಪುರ ಇತ್ತನಾರು ನಮ್ಮ ಸತೀಶ್ ಅನ್ನೆ ಒಂಜಿ ಅರ್ಥಪೂರ್ಣ ಮೆಣಚಿನ ಪಾತ್ರ ಕೊರಿಯರು ದಯಪಂಡ ಪೂಜ್ಯ ಸ್ವಾಮೀಜಿಯರು ಆದಿತ್ಯನಾಥ್ ಯೋಗಿ ಯುಪಿದ ಮುಖ್ಯಮಂತ್ರಿ ಬರ್ಪುನಂಚಿನ ಉಡುಪಿದ ಕಾರ್ಯಕ್ರಮ ಪುತ್ತಿಗೆ ಶ್ರೀಗಣ ಕಾರ್ಯಕ್ರಮದೊಟ್ಟಿಗಿತ್ತಿನಾರು ಅಂಚನೆ ಹತ್ರ ಆ ಬರ್ಪುನಂಚಿನ ಪೊರ್ತುಗು ಬೊಡದು ದಯಪಂಡ ಅಭಿನಂದನೆ ಮಲ್ಪುನಂಚಿನ ನಮ್ಮ ಏಪಲ ಇಲ್ಲಲು ಕುಲೊಂದುಪ್ಪ ಏಪಲ ಟಿವಿಯ ಮೊಬೈಲ್ ತೂಂದುಪ್ಪ ಆಂಡ ಇನಿ ಔಚಿತ್ಯಪೂರ್ಣమైన ಕಾರ್ಯಕ್ರಮ ಗಟ್ಟಿ ಸಮಾಜ ಭವನಡು ಒಂಜಾತ ಪೊರ್ತು ಕುಲ್ಲುನ ನಮಕ್ ಸಂತಸ ದಯಪಂಡ ಅಸ್ರಣ್ಯರು ಅದಪ್ಪು ವಜ್ರದೇವಿ ಸ್ವಾಮೀಜಿ ಆದಪ್ಪು ಪ್ರವೀಣನ್ನೇ ಆದಪ್ಪು ಸುರೇಶನ್ನೇ ಆದಪ್ಪು ಅಕ್ಕ ವೇದಿಕೆ ಪುನಂಚಿನ ರಾಜ್ಯೋತ್ಸವ ಪ್ರಶಸ್ತಿ ಮಾತೆರೆಲ್ಲ ತೂಪುನಂಚಿನ ಯೋಗ ಭಾಗ್ಯ ದೇವರು ಕೊಡ್ತಾರೆ ಅಂಚನೆ ಹತ್ರ ಕಾರ್ಯಕ್ರಮ ಪನ್ಪುನಂಚಿನ ಒಂಜಿ ಸಂಕ್ಷಿಪ್ತವಾದ ಒಂಜಿ ಚುಟುಕಾದತ್ತು ನಮಕ್ ದೀರ್ಘವಾಯಿನಂಚಿನ ಕಾರ್ಯಕ್ರಮಕ್ಕೆ ಒಂಜಿ ರೂಪು ಕೊರ್ಪುನಂಚಿನ ಕಾರ್ಯಕ್ರಮ ಅಂಚನೆ ಹತ್ರ ಈ ಕಾರ್ಯಕ್ರಮಡು ನಮ್ಮ ವಜ್ರದೇವಿ ಸಂಸ್ಥಾನದ ಪರಮ ಪೂಜ್ಯನೀಯ ಯಾರು ಪೂಜ್ಯ ಸ್ವಾಮೀಜಿರು ಏಪಲ ಎರಡಲ ಆತ ಪೊರ್ತು ಪಾತ್ರಿ ಅನಿ ಮಧ್ಯಾಹ್ನದಿಂಚಿ ಎಂಡೊಂಜಿ ಪೂಜ್ಯ ಸ್ವಾಮೀಜಿರು ಅರ್ನ ಶಿಷ್ಯನಗ್ಲು ಫೋನ್ ಕೊರ್ದು ಪಾತ್ರ ಇತ್ತೀರಿ ದಯಪಂಡ ಯಾನು ಕಾರ್ಯಕ್ರಮ ಪೋದು ಬತ್ತನೇಟಲ ಈ ಕಾರ್ಯಕ್ರಮ ಉದೀಪನಾದಪ್ಪು ಅತನ ಸನ್ಮಾನ ಆದಪ್ಪು ಯಾನ್ ಬತ್ತಿ ಬೊಕ್ಕನೆ ಮಲ್ಪೋಡು ಪನ್ಪನಂಚಿನ ಎಂಕಲ್ನ ಆಸೆ ಐಕೆ ಬಡದು ಅರ್ಧ ಪಂಡ ಎಂಕಲು ಇರು ಬರಂದೆ ಎಂಕಲು ಒವ್ವೇ ಕಾರ್ಯಕ್ರಮ ದುಮ್ಮು ಪೋಪೂಜ ಅಂದು ಐಕೆ ಬಡದು ಆರು ಉಡುಪಿರ್ದು ಸರಿ ಸುಮಾರು ಬಾರಿ ಅಷ್ಟಮಠದ ಸ್ವಾಮೀಜಿನಕ್ಲ ಒಟ್ಟಿಗೆ ಎತ್ತದಿಲ್ಲ ಉಡುಪಿರ್ದು ಇನಿ ಪ್ರವೀಣಣ್ಣನ ಒಂಜಿ ಸನ್ಮಾನಕ್ಕೆ ಬೊಡದು ಬತ್ತೇರು ಅಂಚನೆ ಹತ್ರ ಅವೇ ಎಂಕಲ್ನ ಪ್ರೀತಿ ಉಡಲ ಪ್ರೀತಿ ಪನ್ಪನಂಚನ ಎಂಕಲ್ನ ಪಾತ್ರೆನ ಪನ್ನೊಂದು ಅಸ್ರಣ್ಯರು ಒಂಜಿ ದೇವಿನ ಆರಾಧಕರು ಕಟೀಲ್ ದಪ್ಪೆ ಉಳ್ಳಾಲ್ದಿನ ಪಾದ ಮುಟ್ಟುದು ತರೆ ಮುಟ್ಟುದು ಪೂಜೆ ಮಲ್ಪುನಂಚನ ಅಸ್ರಣ್ಯರ್ನಂಚನ ಪವಿತ್ರವಾಯಿನಂಚನ ಗಂಧ ಪುರ್ಸಾದ ಅಂಚನೆ ವಜ್ರದೇವಿ ಪನ್ಪುನಂಚನ ಹನುಮಾನ್ನ ಒಂಜಿ ಗಂಧ ಪುರ್ಸಾದನ್ನು ಪತ್ತೊಂದು ಇನಿ ನಮ್ಮ ಅಜ್ಜನೆ ಕಾಪುದಪ್ಪೆ ಹೊಸ ಮಾರಿಗುಡಿದ ಮಾರಿಯಮ್ಮನ ಒಂಜಿ ಗಂಧ ಪುರ್ಸಾದನ ಒಟ್ಟುಗು ಇನಿ ಪ್ರವೀಣನ್ನಗ ಸನ್ಮಾನ ಮಲ್ಪನಂಚನ ಒಂಜಿ ಎಡ್ಡೆ ಕಾಲಘಟ್ಟ ಐತೊಟ್ಟುಗು ನಮ್ಮ ಅಪ್ಪೆ ಉಳ್ಳಾಲದ ಭಗವತಿನ ಅಂಚನೆ ಕುಂಪಲದ ಬಾಲಕೃಷ್ಣ ದೇವೇರ್ನ ಪೂರ ಪ್ರಸಾದನ ದೀವೊಂದು ಇನಿ ಪ್ರವೀಣನ್ನಗ ಸನ್ಮಾನ ಮಲ್ಪನಂಚನ ಅಭಿನಂದನೆ ಮಲ್ಪನಂಚನ ಕಾರ್ಯಕ್ರಮಡು ಪರಮ ಪೂಜನೀಯ ವಜ್ರದೇವಿ ಸಂಸ್ಥಾನದ ಗುರುಪುರದ ಪೂಜ್ಯ ರಾಜಶೇಖರನ ಸ್ವಾಮೀಜಿಯರು ನಮ್ಮ ಸಾಯಿ ಪರಿವಾರದ ಈ ಒಂದು ಕಾರ್ಯಕ್ರಮದ ಒಂದು ಅಭಿನಂದನಾ ಸಮಾರಂಭ ನಮಗೆ ಪ್ರೀತಿದಿದ್ದು ಬೈದೇರು ಏಪಲ ನಮ್ಮ ಕಾರ್ಯಕ್ರಮಗಾದಪ್ಪು ನಮ್ಮ ಸಮಾಜದ ಕಾರ್ಯಕ್ರಮಗಾದಪ್ಪು ಮಾತೆಕಲ
ಎದುರುಂತದ್ದು ಕೆಲಸ ಮಲ್ತೊಂದು ಎದುರುಂತದ್ದು ಆಶೀರ್ವಾದ ಮಲ್ತೊಂದು ಎದುರುಂತದ್ದು ಬೆರಿ ಬೊಟ್ಟೊಂದು ಎದುರುತ್ತದು ನಮಕ್ ಮಾತೆರೆಗಳ ಒಂಜಿ ಶಕ್ತಿ ಅದು ಉಂಟು ನಂಚಿನ ವಜ್ರದೇಯಿ ಸಂಸ್ಥಾನದ ಯಾನ್ ಏಪಲ ಪನ್ಪೆ ರಾಮನ ಶಕ್ತಿ ಬೋರ್ಡ್ಗೆ ಹನುಮಾನ್ನ ಭಕ್ತಿ ಬೋರ್ಡ್ಗೆ ಅಂಚನೆ ಹತ್ರ ರಾಮನ ಭಕ್ತಿ ಹನುಮಾನ ಶಕ್ತಿ ಪೂರ ನಮಕ್ ಮಾತೆರೆಗಳ ಒಂಜಿ ಅಪ್ಪೆ ಜೋಕುಲ್ಲಾಕ ಉಪ್ಪಾಡು ಪನ್ಪನ ನೆಲೆಗಟ್ಟಿಡು ಪೂಜಾ ರಾಜಶೇಖರನ ಸ್ವಾಮೀಜಿರಿಗೆ ಭಕ್ತಿದ ಸ್ವಾಗತ ಸಾಯಿ ಪರಿವಾರ್ ಟ್ರಸ್ಟ್ದ ಪರವಾದ ಅರೆಗೆ ಎಂಕಲ ಸಾಯಿ ಪರಿವಾರ ಟ್ರಸ್ಟ್ ಇಲ್ಲ ಏನಂಚನ ರಾಜ ತೊಕ್ಕೊಟ್ಟು ಅಂಚನೆ ನಮ್ಮ ಪುರುಷೋತ್ತಮ ಕಲ್ಲಾ ಮುಕ್ಕಲು ಫಲತು ಅಂಬೂಲ ಬೊಕ್ಕ ಮಾಲದ ಗೌರವವನ್ನು ಕೊರ್ದು ಎದುಕೊರೋಡು ಪಂಡದು ವಿನಂತಿ ಮಲ್ಪ ನನ್ನ ದುಂಬುಗು ಬೋಡದು ನಮ್ಮ ಮಾತಿರ್ಲ ಉಪಸ್ಥಿತರುಲ್ಲ ಈ ಪೊರ್ತುಡು ಪೂಜ್ಯ ವಜ್ರದೇಯಿ ಸಂಸ್ಥಾನದ ರಾಜಶೇಖರಾನಂದ ಸ್ವಾಮೀಜರಿಗೆ ಭಕ್ತಿದ ಗೌರವವನ್ನು ಸಂದೈತಮ್ಮಂತಂದಿಲ್ಲ. ಪೂರ್ಣ ಅವಡುಂದಾಂಡ ಐಕ್ ಗೇನದ ಕಡಲಾದು ನಂಗೆ ಮಾತ್ರೆಗಳ ಧರ್ಮದ ಬಗೆಟ್ ಸರಿಸಾದಿಟ್ಟು ಕೊರ್ಪುಣಚ್ಚಿನ ಗುರುಸ್ಥಾನಡು ಪುಣ ಕುಲಬೋಡು ಯಾಕೆಂದ್ರೆ ಸಾಯಿ ಪರಿವಾರ ಟ್ರಸ್ಟ್ ಪನ್ಪುಣವೇ ಗುರು ತತ್ವನು ತುಂಬುದು ಇದು ಮಲ್ತಿ ನಾವು ಅಂಚಾದ ಈತನೇಟ ನಮ್ಮ ಮಾತ ಕಾತೊಂದು ಬತ್ತಿನಂಚಿತ್ತನ ತುಡರ ಅರ್ಲ ಅವನೊಟ್ಟಿಗೆ ಉದಿಪನ ಮಲ್ಪೆರೆ ನಮ್ಮ ದುಂಬಾತ ಬತ್ತಿನಂಚಿನ ಮಾತ ಬಿನ್ನಿರ್ಲ ಈ ಪೊರ್ತುಡು ವಿಶೇಷವಾದ ಕಟೀಲ್ದಪ್ಪೆ ಉಲ್ಲಾಲ್ದಿನ ಕ್ಷೇತ್ರದ ಪ್ರಧಾನ ಅರ್ಚಕರಾದ ಪುನಂಚಿತ್ರ ಶ್ರೀಗೆ ಲಕ್ಷ್ಮೀನಾರಾಯಣ ಅಸರಣ್ಯರ್ನ ಮುತಾಲಿಕೆಡು ಅಂಚನೆ ಶ್ರೀ ರಾಜಶೇಖರಾನಂದ ಸ್ವಾಮಿಲ್ನ ದುಂಬಾದಿಕೆಡು ಬೋಲ್ಪುಣು ಹೊತ್ತಾದ ತುಡರ್ನ ಅರ್ಲಾದ ಆ ಲೇಸನು ಉದಿಪನಡ ಮಲ್ಪುಣೊಂದು ಕೇಳೊಂದುಲ್ಲ. ತುಡರು ಅರ್ಲಾವುನ ಒಟ್ಟಿಗೂ ಕೊಡಿತದ ಬಣ್ಣಗ ಆ ಪೊರ್ಲ ಬಿದಿರು ನಮ್ಮ ನೆನಪು ಮಲ್ಪುವ ಆ ಬಿತ್ತಿನಂಚಿತ್ತಿನ ಬುಲೆ ಕುಡಿಪುಡು ಬರ್ಪುಣ ಕಲಸಿಡದು ಹಿಡಿದು ಪಾಡಿ ಬಾರದ ಮಿತ್ತಡು ಪುಣಂಚಿತ್ತಿನ ಬುಲೆಕ್ ನೀರು ಮೈಪುಣ ಮುಖೇನ ಆ ಉದಿಪನ ನಡಪಾದ ಕುರುಡು ಬರ್ಪುಣ ನಮ್ಮ ಮಾತಿರಲ ಅಪೇಕ್ಷೆ ಆ ಪ್ರಕಾರವಾದ ಸ್ವಾಮಿ ಇಲ್ಲ ಅಂಚನೆ ಅಸ್ರಣ್ಯರ್ಲ ಅಂಚನೆ ಇಪ್ಪುಣಂಚಿನ ಮಾತಿರ್ಲ ಪ್ರವೀಣನ ಉಪಸ್ಥಿತಿ ಬುಲೆಕ್ ನೀರು ಮೈಪುನ ಮೂಲಕ ಆ ಬಿತ್ತಿ ಬುಲೆ ಪಾಯ ಅದು ಆ ಕುರಲಿ ಎಂಚ ನಲಿಪುಡ ಸೇವೆ ಪನ್ಪಿನ ಬಿದೆ ಅವು ನಾಡೂರ್ಮೆ ಪನ್ಪಿನ ಎಡ್ಡೆಪ್ಪುದ ಉದ್ದೇಶ ನಮ್ಮವು ಕಲಸಿನಲಿಕ್ಕೆ ಬಾರು ಬಾಡ್ದು ಬಾರ ಮಿತ್ತಡು ಪಾಡಿ ಬುಲೆ ನೇಜಿ ಕೊಡಿಪು ದೂಜಿ ಕೊಡಿಪಾದು ಬುಲೆ ಪೊಟ್ಟೆ ಅದು ಪಾಯ ಅದು ಬಣ್ಣಗ ಆ ಕೂರಣ ನಲಿತಿನಂಚಿತ್ತಿನ ಆ ಬುಲೆಕ್ ನೀರು ಮೈಪನ ಮೂಲಕ ಉದಿಪನನು ಮಲ್ತ ಈ ಪೊರ್ತುಡು ಉದಿಪನದ ಮುತಾಲಿಕೆನ ವಹಿಸಿನಾರು ಕಟೀಲ್ದಪ್ಪೆ ಉಲ್ಲಾಲ್ದಿನ ನಮ್ಮ ನಿಚ್ಚ ಉಡಲಡು ಸುಗಿಪುವ ಅಪಗ ಕಟೀಲ್ದಪ್ಪೆ ಉಲ್ಲಾಲ್ದಿನ ಸುಗಿಪುನಂಜಿನ ಪೊರ್ತುಡು ಆ ಉಲ್ಲಾಲ್ದಿನ ಕಣ್ಣಾರೆ ನಮ್ಮ ಏರಿನ ಮುಖೇನ ತಿವುಪ ಅಂದುಕೆಂಡ ಆಸ್ರಣ್ಯರ್ನ ಮುಖೇನ ದಯಕೆಂಡ ಆಸ್ರಣ್ಯರ್ನ ಅಕುಲು ಕೊರ್ನಂಚಿತನ ಪಾತೆರ ಅಕುಲು ಪಾಟ್ನಂಚಿತನ ಪ್ರಾರ್ಥನೆ ಇತ್ತನಂಡ ಅವು ಪಾದೆಗೆ ದಕ್ಕನ ಬಿತ್ತಾನಂದ ಇನ್ನು ಬುಲೆಪಾವನಂಚಿತನ ಶಕ್ತಿ ಅಕಲ್ನ ನಾಲೈದ ಕೊಡಿಟುಂಡು ಅರ್ಚಕಸ್ಯ ಪ್ರಭಾವೇನ ಶಿಲಾ ಭವತಿ ಶಂಕರ ಪಂಡದಾಂಡ ಅಕಲ್ನ ಪ್ರಭಾವಡು ಶಿಲೆ ಒಂಜಿ ದೇವೇರಾಪುಣು ಒಂದು ಪಂಡದು ಅಂಚಿತ್ತಿನ ಒಂಜಿ ಅಸ್ರಣ್ಯರ್ನ ಎಡ್ಡೆಪ್ಪುದ ಪಾತೆರಕು ನಮ್ಮ ಮಾತ ಕೆಬಿಯವಡ ಪಂಪಣ ಹಂಬಲ ದಯಮಲ್ತದ್ದು ಆಸ್ರಣ್ಯರು ಈ ಲೇಸರು ಆ ಪ್ರವೀಣಣ್ಣನ ಅಭಿನಂದನ ಕಾರ್ಯಕ್ರಮದ ಬಗೆಟ್ ರಡ್ಡು ಎಡ್ಡೆಪ್ಪುದ ಪಾತೆರನ್ನು ಬೈಕೊಡು ಕೇಳೊಂದುಲ್ಲ. ಪ್ರಕಾಶಮುದ್ಯಚ್ಚಿತ ಸ್ವರೂಪಂ ವರಾಭಹಿ ಸಂಧರತಿ ತ್ರಿನೇತ್ರಾಂ
ಸಿಂಧೂರವರ್ಣಾಮತಿ ಕೋಮಲಾಂಗೀಂ ಮಾಯಾಮಯೀಂ ತತ್ವಮಯೀಂ ನಮಾಮಿ. ಅಪ್ಪ ಉಲ್ಲಾಲ್ಜಿನ ಮನಸಾರ ಸಿಗಿತೊಂದು ರಾಜ್ಯೋತ್ಸವ ಪ್ರಶಸ್ತಿ ಬೆಳಗ್ಗೆ ಪ್ರವೀಣ್ ಶೆಟ್ಟಿನ ಮಾತ ಒಟ್ಟಿಗೆ ಸೇರಿದು ಗೌರವಿಸುವ ವಿಶೇಷ ಕಾರ್ಯಕ್ರಮಗಳು ಮಾತಾ ಊರ್ದಾಕಲು ಒಟ್ಟಿಗೆ ಸೇರಿದು ಮೂರು ಸೇರಿದ್ದೇವೆ. ಬಹುಶಃ ಪ್ರವೀಣ್ ಶೆಟ್ಟರನ್ನ ವಿಶೇಷ ಅಂಕ ಪರಿಚಯ ಇಜ್ಜಿ ಅಂಡ ಮೂರು ಸೇರಿದ ಜನಕರು ಎಂತ ಪ್ರವೀಣ್ ಶೆಟ್ಟಿ ಜನ ಹೆಂಚ ಅಂದಾಜು ಮಾಡ್ಬೋದು. ಬಟ್ ಈ ರಾತ್ರಿಯಲ್ಲಿ ಬರ್ತಗಲ ಎಂಕ್ಲಿ ನಿಡುವ ಈಟ್ ಬರ್ತು ಕಾತುಕೊಂಡು ಪ್ರವೀಣ್ ಶೆಟ್ಟಿಗೆ ಸನ್ಮಾನ ಅವಳೊಂದಿಗಳು ಮಲ್ಪೊಂಡ ಆರು ಆ ರೀತಿಯ ಮನೋಭಾವ ಅಂದಾರು ಆರು ಇಡೀ ಸಮಾಜದ ವಾದವನ್ನ ಒಂದು ರೂಪ ನಮ್ಮ ಚಿಂತನೆ ಆಗ್ಬೋದು. ಬಹುಶಃ ನಮ್ಮ ಮಾತಾ ಸನಾತನ ಧರ್ಮದಲ್ಲಿ ನಿರೂಪಣೆಗಳು ವಿಶೇಷವಾದ ನನಗೆ ದೇವತಾ ಆರಾಧನೆ ಪೂಜೆ ಪುನಸ್ಕಾರ ಮುಖೇನ ದೇವರು ಮಾನಸಿಕವಾಗಿ ನೆಮ್ಮದಿ ಕೊರ್ಪೇರಿ ಪಂಪಣಿ ವಿಶೇಷ ನಂಬಿಕೆ ಇದ್ದವರ ಇಡೀ ಜಗತ್ತೇನೆ ಸನಾತನ ಧರ್ಮ ಬಂಡ ಒಂಜಿ ಮನಸ್ಸಿಗೆ ವಿಶೇಷವಾಗಿ ಶಾಂತಿ ಕೊರ್ಪಿಂದ ಮಲ್ಲ ಧರ್ಮದ ಉಪೊಂದು ಅಂಚಿತಿ ಎಡ್ಡೆ ಧರ್ಮದಲ್ಲಿ ಬಿಡಿದು ಆ ಧರ್ಮದ ತಿರುಳು ತೆರೆಯೊಂದು ಧಾರ್ಮಿಕ ಚಿಂತನೆ ನಮ್ಮ ಕರ್ತವ್ಯ ಮಾಡ್ತಾನೆ. ನನಗೆ ದೇವ್ರದೇ ಬರ್ಪುಣಿಗೆ ಸರ್ವಸಾಮಾನ್ಯವಾದ ಮಾತೆಲ್ಲ ಬಂದ್ಬಿಡಿದ್ರು. ನಮ್ಮ ಬನ್ನಗದಾದ ಕೊಣ ಬರ್ಪೂಜೆ ಪತಂಬರ್ ಪೂಜೆ ಪೋನ ಪತಂಬು ಪೂಜೆ ಅನ್ನಾಡು ನಮ್ಮ ಬನ್ನಗೆ ಪತಂಬರ್ ಪೂಜೆ ಅಂದು ಆಡ ಪೋನಾಗ ನಮ್ಮ ಮಲ್ತ ಪಾಪ ಪುಣ್ಯ ನಮ್ಮ ಪತಂಬ ಉಪಾಗ ನಮ್ಮ ಬಿರಿಡಿ ಬರ್ಪುಣಿಂದ ಚಿತ್ರಲ್ಲ ಹೋವು ನಮ್ಮ ಮಾತೆಲ್ಲ ಜೋಡುಪ್ನಾಗ ಲಡಾಯಿ ಮಲ್ತೊಂದುಪ್ಪ ಒಂದು ಎನ್ನ ಕಂಡ ಒಂದು ಜಾಸ್ತಿ ಆಯನ ಒಂದು ಎನ್ನ ಇನ್ನ ಒಂದು ಲಡಾಯಿ ಮಲ್ಪ ಬಹುಶಃ ತೈತ್ಯಂತ ಮನದಾನಿ ಆಯ್ತು RTC ಪಗಾರ್ತದೆ ಅಂತ ಪುದರ್ ಪಗಾರ್ತ ಅಂತೇಳಿ ಸರ್ಕಾರದಾಗಲು ಬಿಡುಪುಜೇನು ಆಯ್ತು ಸುರುಟು ಪಗಾರ್ಪುಳೆ ಇಜೆಡ ವಾ ಪೂಜಿಂದು 4 ದಿನ ಪೋಂಡ ನಮ್ಮ ಪುದರ್ಗಿದ್ದರ ದಾಲ ಪೂಜೆ ಅಣ್ಣ ನಮ್ಮ ಒಟ್ಟು ಬರ್ಪಣ ದಾಲಜಿ ಬ್ಯಾಂಕ್ ಹಿಡ್ಕೊಳ್ಳೋದು ನಮ್ಮ ದುಡ್ಡು ದೀಪ ನನಗೆ ಎಲ್ಲೇ ಬೋಡುದು ಅಂಡ ಆ ದುಡ್ಡುలో ನನಗೆ ದಾಲ ದಿಕ್ಕುಜಿ ಅಂಡ ಇಂಚಿತ್ತಿ ಸತ್ಕರ್ಮలు ಮಲ್ತಿಲ್ಲ ಆ ಪುಣ್ಯದ ಕೆಲಸ ನಮ್ಮ ಬೆರಿಯೇ ಮಲ್ತಿನ ಆ ಪುಣ್ಯ ಪಡ್ಪಿಂಚಿದ ದುಡ್ಡು ನಮ್ಮ ಬೆರಿಯೇ ಬರ್ಬಿಟ್ಟೆ. ಬಹುಶಃ ಧರ್ಮನ ಎಡ್ಡೆ ತೆರಿದು ಪ್ರವೀಣ್ ಶೆಟ್ಟಿ ಎಡ್ಡೆ ಕೆಲಸ ಮಾಡ್ತೀರಿ. ಆ ಎಡ್ಡೆ ಕೆಲಸನ ತೂದು ನಿಗಳು ಮಾತ ಇತಿಹಾನ ಒಟ್ಟು ಬರೆದು ಅಲ್ಲಿ ಗೌರವಿಸ ಐದರ್ತ ಅದಕ್ಕೋಸ್ಕರ ನಿಕ್ಕಳಿ ನಾನು ಸುರುಟು ನಿಕ್ಕಳಿ ಮಾತೇನೆ ನಾ ಅಭಿನಂದಿಸ್ತವೆ. ಮನುಷ್ಯಗೆ ಅಂಜಿತ್ತಿ ಸಂಸ್ಕಾರ ಸಂಸ್ಕೃತಿ ತಿಕ್ಕೊಂಡ ಆಯಾ ನಮ್ಮ ಧರ್ಮದಲ್ಲಿ ಇಟ್ಟರು ನಮ್ಮ ಹಿರಿಯರನ್ನ ಕುಂಬೂರ ಸಂಸ್ಕೃತಿ ಸಂಸ್ಕಾರ ಇಟ್ಟಿರ್ದಾರ ಒಂಜಿ ಇಲ್ಲು ಬಂಡ ಬಹುಶಃ ಒಂಜಿ ಮುಡಿ ಅರಿಬೇತನ ಇಲ್ಲುಲಾಯ್ತು ಗುತ್ತು ಬರ್ಕದ ಇಲ್ಲು ಅಂತ ಹೊಸ ಯುವ ಕುಟುಂಬ ಇಡೀ ಕುಟುಂಬದ ಸಮಾಜನೇ ನಮ್ಮ ಕುಟುಂಬ ಅಂತ ಆಲೋಚನೆ ಮಾಡ್ತೋಯ್ತೇವೆ. ಬಹುಶಃ ನಮ್ಮ ಧರ್ಮಶ್ರದ್ಧೆ ಕಮ್ಮಿ ಆದ ಇತ್ತೆ ನಮ್ಮ ಒಡೆಬಿಟ ಬಿಡ್ದ ಬಂಡ ಕನ್ನಡ ಗಂಜಿ ಇಲ್ಲು ಬಡ್ದು ಒಂಜಿ ಇಲ್ಲಿಂದ ಆಪಣೆ ಬಿಟ್ಟು ಬಿಡ್ದ ಅವು ದಾಯಬಟ್ಟ ಅದಕ್ಕೆ ಕಾರಣ ಜನ ಬಂಡ ನಮ್ಮ ಧರ್ಮಶ್ರದ್ಧೆನೇ ಕಡಿಮೆ ಆಗ್ಬಿಟ್ಟು ನಮ್ಮ ಧರ್ಮಶ್ರದ್ಧೆ ನಮ್ಮ ಜೀವನ ಕರ್ತವ್ಯ ಮಲ್ತಿಂದ ಪ್ರವೀಣ್ ಶೆಟ್ಟಿ ನಂಚಿನ ಮನೋಭಾವನೆ ಮಾತಾಡಿಲ್ಲ ಖಂಡಿತ ಬರ್ಬೋದು. ವಿಶೇಷವಾದ ಜೀವನಡು ಸಂಪಾದನೆ ಯತ್ನ ಮಲ್ಪಡಿಗೆ ಆ ಸಂಪಾದನೆ ಮಲ್ತ ದುಡ್ಡು ಅವು ಎಂಜ ವಿನಿಯೋಗ ಅಂಡಿ ಎಂಜ ನಮ್ಮ ಖರ್ಚು ಮಲ್ತ ಮಿತ್ತು ಪುಡಿಗೆ ನಮ್ಮ ಸಮಾಜ ಸಂಪಾದನೆ ಮಲ್ತ ದುಡ್ಡು ಅವು ಎಂಜಿನ ನಾಡು ಆ ರೀತಿ ನಾಡು ಸಂಪಾದನೆ ಮಲ್ತಿಲ್ಲ ಅವೇನು ನಮ್ಮ ಮಲ್ಪಡ ಕರ್ತವ್ಯರ ಮಿತ್ತು. ಬಹುಶಃ ನಮ್ಮ ಆಲೋಚನೆ ನಮ್ಮ ಐಟೆ ಗುರುಟಿ ನೀರು ತುದು ಕುರ್ತಿಯಲ್ಲಿ ನೀರು ಉಪ್ಪುಂಡು ಅವೇನು ಸೂರ್ಯ ದೇವರನ್ನ ಬೊಲ್ಪುಡು ಅದಕ್ಕೆ ಮೂರ್ದು ಆ ನೀರು ಮಿತ್ತುಬೋದು ನನಗೆ ಬರ್ಸಾರು ಮೂರಿನಾಗ ಶುಭ್ರ ಅದು ಬರ್ಪುಡು ಅವೇಂಚ ಮಾಡಿ ಅದಕ್ಕೆ ಸಂಸ್ಕಾರ ದೇವರು ಸೂರ್ಯ ದೇವರು ಪೂರ ಶುದ್ಧ ಮಾಡ್ಬಿಡ್ಗೆ ಅಂಚ ನಮ್ಮ ಸಂಪಾದನೆ ಮಾಡ್ತಾ ದುಡ್ಡನ್ನು ಪರಿಶುದ್ಧದ ಕರ್ತವ್ಯಗೂ ಎಡ್ಡೆ ಕರ್ತವ್ಯಗೂ ನಾವು ವಿನಿಯೋಗಿಸ ಹೇಳ ಐಟು ನನಗೆ ಪುಣ್ಯ ಪಡ್ಪಿಸಿ ಧನ ಸಂಪಾದನೆ ಆಗ್ಬಿಟ್ಟು ಆ ಧನ ನಮ್ಮನ್ನು ರಕ್ಷಣೆ ಮಾಡ್ಬಿಟ್ಟಿಗೆ. ಬಹುಶಃ ಬೇರೆ ಕಡೆ ಬಂದೆ ಪ್ರವೀಣ್ ಶೆಟ್ಟಿಗೆ ನನ್ನ ಜನ ಮಸ್ತ್ ಜನ ಕೇಂದ್ರ ಬರ್ಬೋದು ಆ್ಯಂಡ ಕೇಂದ್ರ ಬರ್ತಂಡೆ ನಮ್ಮ ಸತ್ಕರ್ಮಡು ಎಡ್ಡೆ ಕೆಲಸಗೂ ಬಹುಶಃ ಅಂಚನೆ ಆಲೋಚನೆ ಮಾಡ್ತು ಕೊಡ್ಪೇರಿ ಸತ್ಪಾತ್ರ ಕಮ್ ದಾನ ಬಂದು ದಾನ ಪಲ್ಲ ಕೊರನಾಗೆಲ್ಲ ಸತ್ಪಾತ್ರಕ್ಕೆ ಕೊರಡಿಗೆ ಅವೇನಾರು ಮಸ್ತ್ ವಿಮರ್ಶೆ ಮಾಡ್ತದ್ದು ಆರು ವೈಕೋಸ್ಕರ ಅಗತ್ಯ ಹಾಲು ಮಲ್ಪೇನ ನಮ್ಮ ದುಡ್ಡು ಕೊಡ್ತೀವಿ ಬರ್ರೆ ಶುರು ಮಾಡ್ತಾರೆ ಬರ್ದು ಗಲಾಟೆ ಬರ್ಬೇರೆ ಶುರು ಮಾಡ್ತಾರೆ ನಮ್ಮ ದುಡ್ಡು ಹಾಲು ಹಾಕ್ಬಿಟ್ಟು ಆ ಪಾಪ ನಂಕಲ ಬರ್ಬಿಡು ಅಂಜಾರು ಮೇಲೆ ಆ ದುಡ್ಡು ಸದ್ವಿನಿಯೋಗ ಆಟ ಮಸ್ತ್ ಆಲೋಚನೆ ಬರ್ತದೆ
ಆ ಕೆಲಸ ಅವನು ಉಪಯೋಗ ಮಲ್ಪೆ ಐದು ಅಂದ ಯಾಕಂದ್ರೆ ಉದಾಹರಣೆ ಕೊರಿಯರು ಬಾರಿ ಬೊರ್ಲುಡು ಕೊರಿಯರು ಈ ಪುಸ್ತಕ ದುಡ್ಡು ಕೇಳಿನಾಗ ದುಡ್ಡು ಕೊರ್ಪುಜಿ ಪುಸ್ತಕಗಳು ಬಲ್ಲಂತ ಎಂಕಲು ಹೆಚ್ಚಿ ಜನ ಮಸ್ತಿಯನ್ನು ಬರ್ಪೇರು ಕಟೀಲು ಬರ್ತದೆ ಏನೋ ಪರ್ಸ್ ಬಿಡ್ಕೊಂಡು ಎಂಗೆ ಬಸ್ ಚಾರ್ಜ್ ಬರಲಿ ಟಿಕೆಟ್ ತೆಗೆದುಕೊಂಡು ಪೇಮೆಂಟ್ ಹಾಕ್ಲೇ ಬಿಡ್ಸಿ ಟಿಕೆಟ್ ಬಿಡಿಸಿ ಬಸ್ ಚಾರ್ಜ್ ಮಾತ್ರ ಮಾಡು ಅಂಚೆ ಆ ನಮೂನೆ ಅವರಲ್ಲಿ ಆ ದುಡ್ಡು ಸದ್ವಿನಿಯೋಗ ಕಾಪಾಡಲಿಕ್ಕೆ ಆರು ಮಸ್ತ್ ನಿಗದಿನ ಮಲ್ಪೇರು ಬಂದಿತ್ತು ಭಾಷಣ ಮಲ್ಪಿನಾಗ ನಮ್ಮ ಕುಂಪಾಲರು ನಗಲ್ಲ ಉಳ್ತ ಗುರುಕರ್ ಆರು ಬಂಡಿರು ಅಂಚ ಆರು ಆತ್ಮವಿನ ಮನೋಧ್ಯಾನದಿದೆ ನೆಂಜಿನ ಬಂಡ ದಾನ ಮಲ್ಪಡೋಕೆಲ್ಲ ಪರಿಶುದ್ಧವಾದ ಮನಸ್ಸಿಡು ಶುದ್ಧ ಹೃದಯಡು ಆರು ಮಲ್ಪೇರು ಆ ಶುದ್ಧ ಹೃದಯಡು ನಾವು ಮಲ್ಪಿಲ್ಲ ಅವು ಪುಣ್ಯ ಪಡಿಸಿದ ದನ ಅದು ನಮ್ಮ ಜೀವನೋಡು ಸುಖ ಶಾಂತಿ ನೆಮ್ಮನೋಡು ದೊಟ್ಟಕ್ಕೂ ನನಗೆ ಪರತ್ರೋಡು ಮೋಷಣ ಕೊಡ್ಬಿಟ್ಟಿಗೆ ಅಜಿತಿ ಎಡ್ಡೆ ಕೆಲಸ ಮಲ್ತಾಯನು ನೀವು ಊರ ಒಟ್ಟು ಸೇರಿದ ಸನ್ಮಾನ ಮಲ್ಪರು ಬಂಡ ಆಯ್ತು ಪುಣ್ಯ ನಿಗಲೆಲ್ಲ ಬರ್ಕೊಂಡು ಆರು ಮಲ್ತ ಕರ್ಮ ಪುಣ್ಯ ನಿಗಲೆಗೆ ಬರ್ಕೊಂಡು ಅವತ್ತ ಅಂದರೆ ನಾನಾತಿ ಜನ ಆರ್ನಾಲ್ಕನೇ ಎಂಕುಲ್ಲ ಅವಡು ಬಂದು ಸಾಧನೆ ಮಲ್ತದೆ ಆಕುಲ್ಲ ಎಡ್ಡೆ ಮನಸ್ಸಿದೆ ಎಡ್ಡೆ ಕರ್ತವ್ಯ ಮಲ್ಪರು ಪೂಪಳಂಕಂತ ಆಗ್ಬಿಡು ಅಂಜಾನ ಹೇಳ್ದಾರ ಬಹುಶಃ ನಮ್ಮ ರಾಮರಾಜ್ಯ ಅದು ಗೊಬ್ಬೆ ಅವಡು ಮಾತ್ರ ಆ ಗೊಬ್ಬೆ ಪ್ರಯೋಜನಜಿ ನಮ್ಮ ಈ ರೀತಿ ನಾವಿನ ಸಾಧನೆ ಮತ್ತು ತೋದಾಟ ನಮ್ಮ ಜೀವನದ ನಮ್ಮ ಸಂಸ್ಕೃತಿ ಸಂಸ್ಕಾರವನ್ನು ಅಳವಡಿಸಾದು ಅವೇರಿ ಕರ್ತವ್ಯ ಮಲ್ತಂಡ ರಾಮರಾಜ್ಯ ನಿರ್ಮಾಣ ಮಲ್ಪರಕ್ಕೆ ಸಾಧ್ಯ ಉಂಡಿಗೆ ಅಂಚಿತಿ ಒಂದು ಎಡ್ಡೆ ಕೆಲಸ ಎಡ್ಡೆ ಕರ್ತವ್ಯ ಮಲ್ತಾಯನು ಊರ್ದಾಗಲು ಮಾತ್ರ ಸನ್ಮಾನ ಮಲ್ಪೇರು ಬಂಡ ಅಂಚಿತಿ ಸಂದರ್ಭಗಳು ಎಂಕುಲು ಬತ್ತಳು ಈಕೊಂಡ ಸಮಾಜ ಸೇವೆ ನನಗೆ ಬಂದಾಗ ಪುಟ್ಟಿದು ಬಂದಾಗ ದೇವರ ಋಣ ಮಾತೃ ಋಣ ಸಮಾಜ ಋಣ ಮೂಜಿ ಋಣ ಪುಂಡಿಗೆ ದೇವರ ಋಣ ದೇವರ ಪೂಜೆ ಪುರಸ್ಕಾರ ಪುರ ಮಲ್ಪ ನಮ್ಮ ಕೈ ಮುಗಿಪ ಇಟ್ಟು ಮುಗಿ ದೇವರ ಋಣ ಮಲ್ಪಲಿಗೆ ಅಪ್ಪ ಅಮ್ಮನ ಋಣನ ತೀರ ಮುಗಿಬೇರೆ ಸಾಧ್ಯನೇ ಸಾಧ್ಯ ಮಲ್ಪಿಗೆ ಸಮಾಜ ಋಣಕ್ಕೋಸ್ಕರ ನಮ್ಮ ಸಂಪಾದನೆ ಮತ್ತು ಜನಗಳೇ ಮಾತ್ರ ನಮ್ಮ ಸಮಾಜದ ಜನಕುಲ್ಲ ಕಣ್ಣೀರು ಉಚ್ಚಾರ ಈಗ ಬಂದ ವಾ ಧರ್ಮಲ್ಲ ಬುಕ್ಕರಿಯನ್ನು ಬುಲ್ಪಲ್ಲ ಬುಕ್ಕರಿಯ ಕಷ್ಟ ಕೊರಲ್ಲ ಅದು ವಾ ಧರ್ಮಲ್ಲ ಪಡ್ಬುಜ್ಜಿ ಮಕ್ಕರಿಯನ್ನು ಕಣ್ಣ ನೀರನ್ನು ಒಚ್ಚಿಲ್ಲ ಅದು ಒಂದೇ ಮಾತ್ರ ಮಾಡಿಬಿಡಿ ಆ ಕಷ್ಟ ಹುಡುಕ್ತಾ ಸಹಾಯ ಮಲ್ಪಿಡಿ ಎಂದು ಮಲ್ಪಿಡಿ ಆ ರೀತಿ ನಮ್ಮ ಸಹಾಯ ಮಾಡ್ತಿಲ್ಲ ಆ ಸಹಾಯ ನನಗೆ ಪುಣ್ಯ ಈ ಜನ ಅದು ನನಗೆ ಜೀವನಡು ಸುಖಲ ಶಾಂತಿಲ ಕೊರತು ಪರತ್ರೋಡು ಮೋಕ್ಷಲ ಕೊರ್ಬಿಣಿಗೆ ಅಂಚಿತಿ ಎಡ್ಡೆ ಕರ್ತವ್ಯಕ್ಕೆ ಪೂರಕವಾದ ಇಂಚಿತಿ ಒಂದು ಎಡ್ಡೆ ಸಂಘಟನೆ ಮಲ್ದಾರಿ ಇಂಚನೆ ಮಸ್ತ್ ದಾನದ ಮಲ್ಪಿಸಿದಿ ಏಪಲ್ಲ ನೀರು ಏಪಲ್ಲ ಗುರಿಟು ನೀರು ಇಂಪ್ರೂವ್ ಬಿಡಿಗೆ ಅವಿನ ದೆತ್ತೊಂದೇ ಇತ್ತಿಲ್ಲ ಇಟ್ಟು ಹೊಸರು ಬರಲೇ ಬಿಡಿಗೆ ಆ ದೆತ್ತೊಂದು ಪುಡಿ ಬಂಡ ಮೇಲೆ ಸಂಪಾದನೆ ಮಾಡ್ತಾ ದುಡ್ಡು ದಾನ ಧರ್ಮ ಬರ್ತೆಲ್ಲ ದೇವರು ಹೊಸರದಲ್ಕ ಬೇತಾರೆ ಕೊರಲ್ಲೇ ಒಪ್ಪೇರು ಅಂಚಾನವರ ಅಂಚಿತಿ ಕರ್ಮ ಸತ್ಕರ್ಮಗೂ ನೀವು ಮಾತಾರಲ್ಲ ಮನಸ್ಸು ಮಲ್ಪಡೆ ಸಮಾಜದ ಋಣ ತೀರಿಸೋ ದೃಶ್ಯ ಸಮಾಜಕ್ಕೆ ಉಪಕಾರ ಮಾತಾ ಕರ್ತವ್ಯವನ್ನು ಮಲ್ಪರೆ ಪೋಂಡ ನನಗೆ ದೇವ್ರ ದಯ ಬರ್ಪುಂಡು ದೇವ್ರ ದಾರ ಮಲ್ಪೇರು ಬಂಡ ಕಣ್ಣಿಗೆ ತೋಜಂದು ಇರಿತೀರಿ ದೇವರು ನಂಗೆ ನೇರವಾದ ಬಟ್ ಮಲ್ಪುಜೇರಿ ಜೀವನಡು ಸುಖ ಶಾಂತಿ ನಿರ್ಮಿತ ಕೊಡ್ಪಡೆ ಬಹುಶಃ ನಮ್ಮ ಹಿಂದೂ ಧರ್ಮದಾಗ ಮಸ್ತು ಸಂತೋಷ ಬಿಡೋರು ನಾವೇನೆ ನನಗೆ ದಾಲ ಕಷ್ಟ ಬರೋ ಬತ್ತಿಲ್ಲ ಹೊರ ನಮ್ಮ ದೇವರ ಕೈತೇಳಿ ಬೋದು ಮನಸ್ಸು ಕೈ ಇದು ಯಾರು ನಂಬಿಂಚಿ ದೇವರ ಬಿಟ್ಟು ನನಗೆ ನಂಬಿಕೆ ಬಿಡು ಯಾರು ನಂಬಿಂಚಿ ದೇವರನ್ನು ಕೈ ಬಿಡ್ಪುಜೇರಿ ಬಂದು ವಿಶ್ವಾಸ ಇತ್ತಲ್ಲ ಆ ವಿಶ್ವಾಸ ಫಲದಾಯಕದ ಆ ವಿಶ್ವಾಸಗಳು ನನಗೆ ನೆಮ್ಮದಿ ತಿಕ್ಕೊಂಡು ಯಾರನ್ನ ಕಣ್ಣೀರ ಪರಿಹಾರ ಮಲ್ಪಿರ್ಬೋದು ನೆಮ್ಮದಿ ತಿಕ್ಕೊಂಡು ಆ ನೆಮ್ಮದಿ ತಿಕ್ಕೊಂಡ ಅಂಗಡಿನ ತಿಕ್ಕೊಳ್ಳಿ ನಮ್ಮ ನಮ್ಮ ಜೀವನಕ್ಕೆ ನಾವು ಬೋಡಿತ ಸಂಸ್ಕಾರ ಮಲ್ಪಾಡ ಮಾತ್ರ ತಿಕ್ಕೊಂಡು ಅಂಚಿತ್ತಿ ಪ್ರಯತ್ನ ಮಾತೆಲ್ಲ ಮಲ್ಪಳೆ ಇಂಚಿತಿ ಎಡ್ಡೆ ಸನ್ಮಾನದ ಕರ್ತವ್ಯ ಎಡ್ಡೆ ಕರ್ತವ್ಯವನ್ನು ಮಲ್ಪಾಡನ್ನು ಗುರುತು ಏಪಲ್ಲ ಎಡ್ಡೆ ಕೆಲಸ ಮಲ್ಪನಾಗ್ಲಿ ಗುರುತಿಸ ಅವಳಿಗೆ ಕೆಟ್ಟ ಕೆಲಸ ಮಲ್ಪನಾಗ್ಲಿ ಶಿಷ್ಯಗರೆಲ್ಲ ಬಿಡುವಳಿಗೆ ಶಿಷ್ಯಗಳ ಕೊರಡು ರಷ್ಟೆಲ್ಲ ಕೊರಡು ಹಾಲು ಕೆಲಸ ಮಲ್ಪನಾಗಿ ಶಿಷ್ಯಗಳ ಪ್ರಯತ್ನ ಮಲ್ಪವಾಡು ಎಡ್ಡೆ ಕೆಲಸ ಮಲ್ಪನಾಗಿ ಸನ್ಮಾನ ಬರ್ತದೆ ಗೌರವ ಬರ್ತದೆ ಸಮಾಜಕ್ಕೆ ತೋಯ್ಪಾದು ಇಜಿತಿ ಕರ್ತವ್ಯ ಪಕ್ಕದಾಕಲು ಮಲ್ಪಡಕ್ಕಲ್ಲ ಪ್ರೇರಣೆ ನಮಗೆ ಅಂಚಿತ್ ನಮ್ಮ ಕರ್ತವ್ಯ ನಮ್ಮ ಇವುಗಳು ಆವೊಂದುಂಡು ಈ ಕರ್ತವ್ಯಗೂ ದೇವರ ದಯ ಬಂದು ಬಹುಶಃ ಸ್ವಾಮಿಲ್ಲ ಬೈದರು ಸ್ವಾಮಿಲ್ಲ ಬೈದಿರ್ತಾರ ಅವ್ರು ವಜ್ರದೇಹಿ ಬಂದು ವಂಜರಿಗಳು ನಮ್ಮ ಹನುಮಂತ ದೇವರು ಬಂದ್ಬರ್ಗೆ ಹನುಮಂತ ದೇವರು ಅವ್ರನ್ನ ಭಕ್ತಿದ ಪ್ರಭಾವಗಳು ಇನ್ನು ನನಗೆ ಮಾತಾಡಲ್ಲ ಅವ್ರ ದೇವರೇ ಆಗ್ತವೆ ಅಂಚ ಬೇರೆ ದಾನ ಧರ್ಮದ ಮುಖಾಂತರ ಸಜ್ಜನಗಳಿಗೆ ಮಾತು ಓಡಿತ ಸತ್ಕರ್ಮ ಮತ್ತಂಥ ಪುಣ್ಯದ ಫಲ ಆರಿಗೆ ಪೂರ್ಣ ರಕ್ಷಾಸ್ಥಾನ ನಿಂತದ್ದು ಆರ ಭಾವಿ ಜೀವನ ಸುಖಮಯ ಮಾಡು ದೇವರನ್ನ ಅನುಗ್ರಹ ಪೂರ್ತಿ ಕಡೆ ಬಂದು ದೇವರನ್ನ ಪ್ರಾರ್ಥನೆ ಮಾಡ್ತದೆ ಲೋಕ ಸಮಸ್ತ ಸುಖಿನೋಭವವನ್ನು ಪ್ರೊಂದು ಎಲ್ಲ ಮಾತಾಡೋದು ದೇವರಿಗೆ ಅರ್ಪಣೆ ಆಗ್ತದೆ. ಆಶೀರ್ವಚನದ ಸಿಂಚನ ಕೊರನಂಚಿನ ಪರಮ ಪೂಜ್ಯ ಕಟೀಲ್ದ ಕೆ ಲಕ್ಷ್ಮೀನಾರಾಯಣ ಸರರಿಗೆ ಭಕ್ತಿದ ನಮನನ್ನು ಸಲ್ಲಿಸ ಒಂದು ಇನ್ನಿತ ಒಂಜಿ
ಅಭಿನಂದನೆಗೆ ದುಂಬು ನಮ್ಮ ಯಪ್ಪಲ ದೇವರಿಗೆ ಪೂಜೆ ಏನಿರ್ದ ಬೊಕ್ಕ ಪೂದಕ್ಕದ ಪ್ರಾರ್ಥನೆ ಮಲ್ಪಾಗೆ ಅಂಚನೆ ಇನ್ನಿತ ದಿನಲ ನಮ್ಮ ಪ್ರವೀಣ್ ಶೆಟ್ರಿಗೆ ಸನ್ಮಾನಗ ದುಂಬು ರೆಡ್ ನಮ್ಮ ಧರ್ಮದ ಒಂಜಿ ಐತಿಹಾಸಿಕ ಪುರುಷರ್ನ ಒಂಜಿ ಪೂದಕ್ಕದ ಅರೆಗೆ ಸನ್ಮಾನ ಮಲ್ಪನ ಜನ ಪೊರ್ತು ಅಸ್ರಂಡೇರ್ನ ಒಂಜಿ ಆಶೀರ್ವಾದದ ಪುರ್ಪ ತಿಕ್ಕಂಡು ಅಂಚನೆ ವಜ್ರದೇವಿ ಸಂಸ್ಥಾನದ ಪೂಜ್ಯ ರಾಜಶೇಖರಾನಂದ ಸ್ವಾಮೀಜಿಯರ್ನ ಆಶೀರ್ವಾದದ ಪುರ್ಪ ತಿಕ್ಕಿನಿರ್ದ ಬೊಕ್ಕ ನಮ್ಮ ಪ್ರವೀಣನ್ನಾಗ ಅಭಿನಂದನೆ ಮಲ್ಪರಲ್ಲ ಈತ ಪೂಜ್ಯ ಸ್ವಾಮೀಜಿಯರ್ನ ಆಶೀರ್ವಚನದ ಪಾತ್ರ. ಹರಿ ಓಂ ನತೋಸ್ಮಿಹಂ ತ್ವಾಕಿಲ ಹೇತುಂ ನಾರಾಯಣಂ ಪೂರುಷಮಾದ್ಯಮವ್ಯಯಂ ಯನ್ನಾಭಿಜಾತಾದರವಿಂದಕೋಶಾತ್ ಬ್ರಹ್ಮಾವಿರಾಸೀದ್ಯತಯೇಷ ಲೋಕಃ ಜಯತ್ಯುಜುಕ್ಷೇಣ ಸುಖಾತ್ಮಬಿಂಬಃ ಸ್ವೈಶ್ವರ್ಯಕಾಂತಿಪ್ರತತಃ ಸದೋದಿತಃ ಸ್ವಭಕ್ತಸಂತಾಪದುರಿಷ್ಟಹಂತ ರಾಮಾವತಾರೋ ಹರಿರೀಶಚಂದ್ರಮಾಃ ಯತ್ರ ಯತ್ರ ರಘುನಾಥಕೀರ್ತನಂ ತತ್ರ ತತ್ರ ಕೃತಮಸ್ತಕಾಂಜಲಿಂ ಭಾಷ್ಪವಾರಿ ಪರಿಪೂರ್ಣಲೋಚನಂ ಮಾರುತಿಂ ನಮತ ರಾಕ್ಷಸಾಂತಕಂ ಅನಬಧ್ಯಾತ್ಮಚಾರಿತ್ರ್ಯಂ ವಾದಿಖದ್ಯೋತಭಾಸ್ಕರಂ ವಿದ್ಯಾಮಾನ್ಯ ಗುರುಂ ವಂದೇ ವಿದ್ಯೋತಭಾಸ್ವರಂ. ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್. ಹರಿ ಗುರುಭ್ಯೋಂ ನಮಃ. ನಮ್ಮ ಎಣ್ಣೆದಿತ್ತೀನಿ ಒಂದು ಕಾರ್ಯಕ್ರಮ ಮುಗಿಪುಂಡು ಸನ್ಮಾನ ಮಾತ್ರ ಒರಿದನು ಪಂಡ ಬಹಳ ದೂರದ್ದು ಬತ್ತೀನಿ ಎಡ್ದಾವರ ಅಂಡ ಅಸ್ರಣ್ಣೆರಡ ಬತ್ತಿಲಕನೆ ಕೇಂಡ ಇರ್ನ ಪಾತಿರ್ದಾಣ ಇಜ್ಜಿ ಅನ್ನ ಪಾತಿರ್ದಾತಿಜ್ಜಿ ಅಪವಂತೆ ಧೈರ್ಯ ಅಣ್ಣ ಪ್ರವೀಣ್ ಕುಂಪಲ್ರು ಈ ಕಾರ್ಯಕ್ರಮ ಬುಕ್ ಮನ್ಪುನಾಗ ನಮಕ್ ಬೇತೆ ವಿಷಯ ಇಜ್ಜಣ್ಣು ಮಾತ್ರ ಇತ್ತನು ಎಂಕ್ಲೆಗೆ ಉಡುಪಿಗೆ ಪೋಪುನ ಅನಿವಾರ್ಯ ಸನ್ನಿವೇಶ ಎತ್ತಿನ ಎಡ್ದಾವರ ಇನ್ನು ಅವಳು ಸಂತ ಸಮಾವೇಶ ಎತ್ತಂಡು ಪುತ್ತಿಗೆ ಸ್ವಾಮಿಲ್ನ ಪರ್ಯಾಯದ ಕಡೆತ ಹಂತಾಡುಂಡು ಅಂಚ ಅದು ಬೇರೆ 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 ಮೂಜಿನಾಲ್ ಕಾರ್ಯಕ್ರಮಕ್ಕಲು ಆಯೋಜನೆ ಏನು ಹಿಡ್ದವರ ಅಡೆ ಪೋವಂದೆ ಉಪಾಯ ಇಜ್ಜಿ ನಿರ್ವಾಹ ಇಜ್ಜಿ ದೇಪಣ್ಣ ಎಂಕ್ಲಿಗೆ ಕೊಂಚ ಅಪ್ಪೆನ ಪ್ರೀತಿ ಕೊರ್ಪುನ ಸ್ವಾಮಿಲಾರು ಅರೇನು ವಾಸ್ತಿ ತಿಡ್ಲ ಬುಡುಪು ಲೆಕ್ಕ ಇಜ್ಜಿ ಆ ರೀತಿ ಇಡ್ದವರ ಒಂದು ಸ್ವಲ್ಪ ತಡಾಂಡು ಅಂಚಾದ ನಿಕಲು ಮಾತ ಅವೇನು ಸೈಸೋನು ಮಾರಂದು ಎನ್ನೋನು ದೇಗ ಬಂದಾಗ ನಮ್ಮ ಪಾತ್ರ ಮೂಲ ಮುಖ್ಯ ಅತ್ತು ಪ್ರವೀಣ್ ಶೆಟ್ರೇನ ಪಾತ್ರ ಬಹಳ ಮುಖ್ಯ. ದೇಗ ಪಂಡ ಸಮಾಜಗಾರ ಕೊರ್ತನ ಕೊಡುಗೆದಾದ ಉಂಡು ಆ ಕೊಡುಗೆಯನ್ನು ಸ್ಮರಣೆ ಮಂತದ್ದು ನಮ್ಮನ್ನ ಜಿಲ್ಲಾಡಳಿತ ಆ ಸಾಯಿ ಸೇವಾ ಪರಿವಾರ ಟ್ರಸ್ಟ್ದ ಒಟ್ಟಿಗೆ ಪ್ರವೀಣನನ್ನು ಗೌರವ ಮಾಡ್ತಿದ್ದೀರು. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಆಕಲ್ನ ತರೇಕ್ ಮುಡಿಗೇರ್ದನು ಒಂದೊಂದು ಹೆಡ್ಡೆ ವಿಷಯ ಎಂಕ್ಲೆಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಬತ್ತಂಡ ಏತು ಖುಷಿ ಆಪುಂಡ ಅದೇ ಖುಷಿ ಬಹುಶಃ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬತ್ತ ನಾವು ಖುಷಿ ಆತನು ಅಂದು ನಮ್ಮ ಎನ್ನುವ ನಿಕಲ್ನ ತಾಳ್ಮೆ ನಿಕಲ್ನ ಸಂಯಮ ಅವೇನು ಮಾತ ತೂನಾಗ ಸಾಯಿ ಸೇವಾ ಪರಿವಾರ ಟ್ರಸ್ಟ್ದ ಒಟ್ಟಿಗೆ ಪ್ರವೀಣನ್ಯ ಮಲ್ಪುನ ಈ ಒಂಜಿ ಸಾಧನೆದ ಪಿರೌಡು ಬಹುಶಃ ನಿಕಲು ಉಲ್ಲಾರು ಎಂದು ತೋಜುಂಡು ದೇಪಣ ಆತ ತಾಳ್ಮೆಡು ಕುದೊಂದಾರು. ಅವು ಒಂಜಿ ಸುಭಾಷಿತ ಉಂಡು ಪರೋಪಕಾರಾಯ ಫಲಂತಿ ವೃಕ್ಷ ಪರೋಪಕಾರಾಯ ದುಹಂತಿ ಗಾವಃ ಪರೋಪಕಾರಾಯ ವಹಂತಿ ನದ್ಯ ಪರೋಪಕಾರಾರ್ಥಂ ಇದಂ ಶರೀರಂ. ಜ್ಞಾನಿಲ್ ಪಣ್ತೀನಿ ಈ ಶರೀರ ವೈಕಿಪ್ಪುನು ಅಂದ್ಕೇಂಡ ಪರೋಪಕಾರಗಂದು ಆ ಪರೋಪಕಾರ ಬಂಡ ಗಂಧದ ಕೊರಡದ ಲೆಕ್ಕ. ಗಂಧದ ಕೊರಡು ಕಲ್ಲಿಗೆ ತೇದು ಗಂಧದ ಕೊರಡು ಮಾಯಿ ಕಾಪುಣು ಕಲ್ಲು ಗಟ್ಟಿಪ್ಪುಣು. ಸಮಾಜಕ್ಕೆ ಒರಿ ದಾನಿ ಕೊರ್ದು ದಾನಿ ಮಾಯಿ ಕಾಯರವಲ್ಲಿಂದ ಒಂದು ಬುನ್ನಮ್ಮ ಸಮಾಜ ಉಪ್ಪುಂಡು ಸಮಾಜಕ್ಕೆ ದಾಲ್ ತೊಂದರೆ ಇದ್ದಿ ದಾನಿಗೆ ದಾನತ್ವ ಮಲ್ಪರೆ ಆ ಸಂಪತ್ತು ಕಮ್ಮಿ ಆವೇರೆ ಬಲ್ಲಿ ಆ ಸಂಪತ್ತು ನಿರಂತರವಾದ ಒಳ ಹರಿವುದಲೆಕ್ಕಿಪ್ಪೋಡು. ಅದಕ್ಕೋಸ್ಕರ ಶಾಸ್ತ್ರ ಬಂದ್ಪುನಿ ಪರೋಪಕಾರಾಯ ಫಲಂತಿ ವೃಕ್ಷ ಒಂಜಿ ಮರನ್ನ ಮತ್ತು ಉಂಡ ಅವು ನಿರಂತರ ಫಲ ಬಿಡೋಂದೇ ಇಪ್ಪೊಡುಗೆ ಫಲ ಬಿಡೋಂದೇ ಇತ್ತುಂಡ ದಾದಾಂಡಲ ಒಂಜಿ ಬದುಕದ ಬಡವದಾಶ್ರಯಗ ಪೋದು ನಮಕ ಹಣ್ಣು ಬಡವದಾಶ್ರಯಗ ಉಪಯೋಗ ಆಪುಂಡು ಅವು ನಿರಂತರ ಇಪ್ಪೋಡು. ಪರೋಪಕಾರಾಯ ವಹಂತಿ ನದ್ಯ ಒಂಜಿ ಸುದೆ ನಿರಂತರವಾದ ಪರಿಪೋಡವು ನಿರಂತರವಾದ ಪರತೊಂದಿತ್ತುಂಡ ಆ ಭಾಗಡಿಪ್ಪುನ ಕೈಕಂಜಿ ಬುಲೆಸೆಲೆ ಉನ್ಮಂತ ಗಟ್ಟಿ ಆಪುಂಡು ಮನ್ಪುನ ಒಂಜಿ ವಿಷಯ ಆ ಸುದೇಟುಂಡು. ಪರೋಪಕಾರಾಯ ದುಹಂತಿ ಗಾವಹ ಒಂಜಿ ಪಶು ನಿರಂತರವಾದ ಪೇರು ಕೊರೊಂದಿತ್ತುಂಡ ಇಲ್ಲದ ಬಡತನ ಕಮ್ಮಿ ಆವೊಂದು ಬರ್ಪುಂಡು ಇಲ್ಲದ ಲಕ್ಷ್ಮಿ ವೃದ್ಧಿ ಆವೊಂದು ಬರ್ಪುಂಡು ಇಲ್ಲು ಸುಖಟ್ಟಿಪ್ಪುಂಡು ಒಂದು ಬಂದು ಪೇರು ಅವಲ ಒಂಜಿ ಪರೋಪಕಾರ್ತದ ಸ್ವರೂಪ. ಈ ಮಾತು ಸೇರ್ನಾಗ ನಮಕ್ ಅಮ್ಮ ಕೊರ್ನ ಈ ಶರೀರ ಅಂತ ಪನ್ಪನಮ್ಮ
ಇಂಚ ಪನ್ನಗ ನಮ್ಮ ಪನ್ಪ ದೇವರ ಕೊರ್ತನ ಶರೀರ ಸ್ವಾಹಿತವಾದ ನಮ್ಮ ಯೋಚನೆ ಮಲ್ಪೊಡಾಂಡ ಅಪಯಮ್ಮ ಕೊರ್ನ ಶರೀರವನ್ನು ಅಕಲು ದಾದಾನಿ ಆಲೋಚನೆ ಮಲ್ತಿದ್ದು ಈ ಶರೀರ ಈ ಬಾಲೆ ಬೋರ್ಡು ಪನ್ಪುನ ಅಪೇಕ್ಷೆಯನ್ನು ಪಡೀತ ಆ ಬಾಲೆಯನ್ನು ಜಗತ್ತಿಗೂ ಕೊರಿಯರು ಜಗತ್ತಿಗೂ ಕೊರ್ನಾಗ ಅಕಲ್ಡ ದಾದನ ಒಂದು ಕನಸಿಪ್ಪುಂಡು ಬಾಲೆ ಅಡ್ಡೆ ಆವಡು ಅಪ್ಪೆ ಐಕ ಬೋಡಾಯಿನಾಥ ತ್ಯಾಗ ಮನ್ಪುವಲ್ ಅಪಯೇ ಆ ಅಪ್ಪೆಗೆ ಬೋಡಾಪುನಾಥ ಸಹಕಾರ ಮನ್ಪುವೇರು ಕೆಲವು ವಿಷಯದಲ್ಲಿ ಭಿನ್ನ ಇಪ್ಪು ಅಂಡ ಪೂರಲ ಅಂಚಿನ ಇಪ್ಪೂಜಿ ಒಂಜಿ ಕನ್ನಡಿ ದರಿಂದ ಕೊಡೊಂಜಿ ಕನ್ನಡಿ ಕಂತು ದೀಪ ದೇಗ ಬಂಡ ದರಿನ ಕನ್ನಡಿ ತೂವೆರೆಗೆ ಬಲ್ಲಿ ಈ ಸ್ಥಿತಿರ್ಥ ಅಪಯೇ ಬೊಕ್ಕ ಅಮ್ಮ ಕೊರ್ತನ ಈ ಒಂಜಿ ತ್ಯಾಗದ ಬದುಕದ ಶರೀರದಾದ ಉಂಡು ಉಂದೇನು ಪರಿಮಳ ಬರ್ರೆಗೆ ದಾದ ಮಲ್ಪೋಲಿಂದ ಈ ದೇಹದ ತೂಲೆ ಒಂಜಿಲ ಪರಿಮಳ ಇದ್ದಿ ಅತ್ತರ ಪಾಡ್ದು ಬರೋಡು ಇಜಿನ ಸೆಂಟ್ ಪಾಡ್ದು ಬರೋಡು ಇಜಿನ ಏರ್ನಾಂಡಲ್ಲ ಸೆಂಟ್ ಪಾಡ್ದಿನಾಗಲ್ಲ ಕೈತಲ್ ಕುಲ್ಲೋಡು ಇದನ್ನ ನೆಟ್ಟು ಪರಿಮಳ ದಾಲ ಇದ್ದಿ ಈ ದೇಹದ ಪರಿಮಳ ಒಯ್ತು ಬರೋಡು ಒಂದು ಕೇಂಡ ಸತ್ಕರ್ಮ ಮನ್ಪೋಡು ಒಂದು ಶಾಸ್ತ್ರ ಪನ್ಪುನು ಆ ಸತ್ಕರ್ಮ ಎಂಚೆ ಇಪ್ಪೋಡು ಒಂದು ಕೇಂಡ ನಮ್ಮನ ತುಳುನಾಡದ ಒಂಜಿ ಮಲ್ಲ ಜಾನಪದ ಇನ ಕತೆ ಐತಿಹಾಸಿಕ ಕತೆ ಸಿರಿನೆಟ್ಟು ಬರ್ಪುಂಡು ಅಜ್ಜೇರು ಪನ್ಪೇರು ದಾರೋ ಕುರು ಬಾಕಿಳ್ಳು ಕೊನೋ ಮಗ ಎದ್ರದ ಬಾಕಿಳ್ಳು ಕೊನೋ వచ్చింది ಅಪಗ ದಾರು ಅಜ್ಜೇರಡಕ್ಕೇನು ಅಲ್ಲ ಅವು ದೇಗ ಕುರು ಬಾಕಿಳ್ಳು ಕೊನೋಡು ಎದುರು ಬಾಕಿಳ್ಳು ಕೊನೋಡು ದಾದ ಸಮಸ್ಯೆ ಇದ್ದಿ ಮಗ ಅವೇನು ದಿಂಜ ಜನ ತೂಪೇರು ದಿಂಜ ಜನ ತೂವೇರಿಗೆ ಬಲ್ಲಿ ನಮ್ಮ ಕೊರ್ನ ಬಲಕೈಟ್ ಕೊರ್ನ ಎಡಕೈಕು ಗೊತ್ತಾವೇರೆ ಬಲ್ಲಿ ಶಾಸ್ತ್ರ ಮನ್ಪುಂಡು ಅಂಗೈತ ಪಸೆ ಆಜುನೆ ಕುದುಂಬು ದಾನ ಮುಗಿದು ಪೋಡು ಆತ ರೀತಿದ ವಿಷಯಲೇನು ದಾನಡ ಪನ್ಪೇರು ಕರಣೆ ಇನಿಕಲ ನಮ್ಮ ನಡುಟ್ಟು ಒಂಜಿ ಮಲ್ಲ ಪ್ರಸಂಗಡು ಎದುರು ಬರ್ಪೆ ಕರ್ಣನ ಜೀವನ ತುಂಡ ಮಾಂತ ರೀತಿಡ್ಲ ಅವು ನಿರರ್ಥಕ ಅಂದು ತೋಜುಂಡು ಓಲು ಸಾರ್ಥಕತೆ ತೋಜುನು ಒಂದು ಕೆಂಡ ಕರಣೆ ತನ್ನಡ ದಾದ ಉಣ್ಣೊಂದು ಗೊತ್ತಂತೇನೆ ದಾನ ಮಲ್ತೋಂದು ಪೋಂದಿಪ್ಪುನ ಕಾಲ ಗಟ್ಟಾಡು ನನ್ನ ಕರಣೆ ಇಂಚಿನ ಬಲಿಷ್ಠವಾದ ಬುಲೆಯಡ ಪಾಂಡವ ಸೇನೆಗೆ ಬಲ ತಿಕ್ಕುಜಿ ಪನ್ಪುನ ತೀರ್ಮಾನವನ್ನು ಮಂತನ ಶ್ರೀಕೃಷ್ಣ ಪರಮಾತ್ಮೆ ತನ್ನ ರೂಪನ ಬದಲು ಮಲ್ತದ್ದು ಇಂದ್ರನ ಮುಖಾಂತರವಾದ ಕರ್ಣಡ ದಾನಗೆ ಪೋಪೆ ದಾನಗೆ ಪೋನಾಗ ಕರ್ಣಗ ಆಶ್ಚರ್ಯ ಆಪುಂಡು ಒರಿ ಬಡ ಬ್ರಾಹ್ಮಣನ ರೂಪಡ ಬತ್ತನ ಒರಿ ವಟುನು ಲೆತ್ತದ ಸತ್ಕಾರ ಮಲ್ತದ್ದು ಬೋಡ್ಬಡಾಪನ ರೀತಿದ ಅರ್ಘ್ಯ ಪಾದ್ಯಾದಿಲೇನು ಕೊರೆದು ದಾದ ಬೋರ್ಡು ಇರೇಗ ಅಂತ ಕೇನಾಗ ಎಂಕ್ ನಿನ್ನ ಕೆಬಿಟಿಪ್ಪುನ ಎರಡು ಕರ್ಣ ಕುಂಡಲ ಉಂಡು ತೂಲ ಐನು ಕೊರೆದು ಬಿಡು ಐನು ಅಂಚಿನ ಕಿತ್ತು ಒಯ್ತಿದ್ದ ಕರ್ಣೆ ಕೈಕ್ ಪಾಡ್ನಾಗ ಇದ್ದಿದ್ದಿ ದಾನಗ ಮಹತ್ವ ಉಂಡು ಈ ಕೊರಡು ಅಂಡ ಅವೇನು ಕೃಷ್ಣಾರ್ಪಣ ಮಲ್ತು ಕೊರಡು ಅಪಗ ಕರ್ಣೆ ಪನ್ಪೆ ಯಾನು ಕೃಷ್ಣಾರ್ಪಣ ಮಲ್ಪೋಡು ನಾನು ನೀರಿಗೆ ಓಡೆ ಪೋಡು ಅಪಗ ಈ ಒಟ್ಟು ನೆನಪು ಮನ್ಪುವೇರು ತೋಲ ಕಾರಣ ನಿನ್ನ ಉಲ ಎಡೆ ಉಂಡು ಐ ನೀ ವರ ತುಯ್ಯಾಡಾಣ ಅದ ಮುಟ್ಟಲ್ಲ ಕರ್ಣ ಗೊತ್ತಿತ್ತೀಜಿ ಅನ್ನೋ ಉಲ ಇದಾದ ಉಂಡು ತಕ್ಷಣ ಪನ್ನಾಗ ಅಮೃತ ಕುಂಭ ಪನ್ಪುನ ಹೃದಯದ ಉಲೈ ಉಂಡು ಐನ್ವರ ಕಿಂಚಿತ್ ದೆಪ್ಪುಲ ಪನ್ನಗ ಶುಕ್ರಾಚಾರ್ಯರು ಅಡ್ಡಿ ಬತ್ತಿದ್ದು ಪನ್ಪೇರು ಕರ್ಣಗ ತುಲಕರ್ಣ ನಿನ್ನ ಅಂತ್ಯ ನೆಟ್ಟು ನಿನ್ನ ಅವಸಾನ ಆಪುನ್ ನಿನ್ನ ಅವಸಾನ ಆವಡು ಪಂಡದೇ ಮೊಕಲು ತಂತ್ರ ಹೆಣಿದೀನಿ ಗೆಪ್ಪಡ ಅವು ಗೆತ್ತಡ ನಾನು ನಿಕ್ಕೆ ಬದುಕಿಜ್ಜೀನಿ ಕರ್ಣೆ ಪನ್ಪೆ ಅವು ಇತ್ತಿದ್ದು ಇಂಕ ಸುಖದಾದ ಅವು ಎನ್ನೊಟ್ಟಿಗೆ ಇತ್ತಿಂದ ದಾದ ಸುಖ ಐನ ಏನು ಪತ್ತೊಂದು ದಾದ ಮಲ್ಪೆರ ಸಾಧ್ಯ ಇತ್ತೇ ಆರ್ಯನಡಕ್ಕೇನೊಂದು ಉಲ್ಲೇರು ಐದು ನೆತ್ತದು ಕೊರಂಡ ಆಯ್ತ ಒಂದು ಆಸೆ ಮುಗಿದು ಪೋಪುಂಡ ತ ಪಂಡದು ಕರ್ಣೆ ಅವನ ಕಿಂಚಿದ್ ಗೆತ್ತದು ಇಡೀ ಶರೀರ ನೆತ್ತೆರಡು ಸೋಯ್ತದು ಪೊಂಡಲ್ಲ ದಾಲ ಬೇನೆದ ಬಸವಳಿಕೆ ಓಲತು ಒಂದೇ ಐನು ಪುಡಾತದು ಕುಂಡಲನು ತ್ಯಾಗ ಮಲ್ತು ಕೊರ್ನಾಗ ಕೃಷ್ಣೆ ಪನ್ಪೆ ಭೇಷ್ ಕರ್ಣ ನಿನ್ನಂಚಿನ ಒಂಜಿ ವ್ಯಕ್ತಿ ಸಮಾಜದ ಉಲ್ಲೇ ಪನ್ಪುನೇ ಮಲ್ಲ ಪಣದ ಕೃಷ್ಣೆ ಪುಗಾರ್ವೆ ಇನಿ ಸಾಯಿ ಪರಿವಾರ ಟ್ರಸ್ಟ್ಗೆ ಒಂಚು ಮಲ್ಲ ಪುದಾರ್ ಬಹುಶಃ ಪ್ರವೀಣ್ ಶೆಟ್ಟರ್ ಪಿಲಾರ್ ಆರ್ನ ಪಿರ ಉಡುಪುನ ಪಿಲಾರ್ ಆ ಶಬ್ದ ತೂಲೆ ಲಾದೆತ್ತರಡ ಪಿರ ಆ ಶಬ್ದದ ಲಾದೆಪ್ಪುಲೆ ಪಿರ ಪಂಡ ನಮನ ಅಭಿಪ್ರಾಯಡ್ ಆರ್ ಪಿರ ತೂವೊಂದೆಪ್ಪು ಇರ್ತೋಜುನ್ ಎನ್ನ ಸಮಾಜದ ಬಂಗದಾದ ಎನ್ನ ಸಮಾಜದ ಕಷ್ಟದಾದ ಸಮಾಜ ಜ್ಞಾನ ದಾದ ಮಲ್ಪೋಲಿ ಉಪ್ಪುನ್ ಬಹುಶಾರ್ ಏಲ್ಕಡಲ ಆಯರೇಡು
ಏಲ್ ಕಡಲ್ದ ಆಯ್ರೆಡುಪ್ಪುನು ಏಲ್ ಕಡಲ್ದ ಆಯ್ರೆಡಿತ್ತೊಂದು ಈ ಊರದ ಬಗ್ಗೆ ಒಂಜಿ ಚಿಂತನೆ ಮಲ್ತೊಂದು ಸಮಾಜಕ್ಕೆ ದಾದಾಂಡಲ್ಲಿ ಎಡ್ಡೆ ಮಲ್ಪೊಡು ಪನ್ಪುನ ಆರ್ನ ಧ್ಯೇಯೋದ್ದೇಶದ ಪಿರವುಡು ಪನ್ಪೇರತ ಸಬ್ಕಾ ಮಾಲಿಕ್ ಏಕ್. ಬಹುಶಃ ಆ ಸಾಯಿ ಭಗವಾನೇರ್ನ ಪೂರ್ಣ ಅನುಗ್ರಹ ಪ್ರವೀಣನನ್ನು ಮಿತ್ತಿಪ್ಪೋಡು ಒಂದು ನಮ್ಮ ಎನ್ನೋನುವ ಬಹುಶಃ ಆರ್ ಮಲ್ಪುನ ಪೂರಾ ಕೆಲಸದ ಪಿರವುಡು ಆ ದಿವ್ಯ ಅನುಗ್ರಹ ಆಯ್ತ ಒಟ್ಟಿಗೆ ಬತ್ತದಿಪ್ಪೋಡು ಪನ್ಪುನ ಉಲ ಬಹಳ ವಿಷಯ. ಈ ಮಾತ ಒಟ್ಟು ಕೆಲಸಾಡು ಇನಿ ಅರೆಗೆ ಬೋರ್ಡ್ ಬಂದಿಜ್ಜಿ ಅರೆಗೆ ಅವಶ್ಯಕತೆಲ್ಲ ಇಜ್ಜಿ ದೇಗ್ ಬಂಡ ಗಂಧ ತೇಯಿಲಕ ತನ್ನಡ ಇತ್ತಿನೇನು ಪೂರಾ ಸಮರ್ಪಣೆ ಮಲ್ಪನೋಂಜಿ ಮಲ್ಲಗುಣ ಆ ಮಲ್ಲಗುಣ ಇಪ್ಪುನಗ ತನಕ ದಾದಲ ಮಲ್ಪೋಲಿ ಈತ ಮಾತ ದಾದಿಕ ಅವಶ್ಯಕತೆ ಉಂಡು. ಒರಿ ರಾಜಕೀಯ ನಾಯಕಿಯನ್ನಾಂಡ ಆಯ್ಗೆ ಒಂಜಿ ಅವಶ್ಯಕತೆ ಉಂಡು. ಇತ್ತೆ ಸತೀಶ್ ಕುಂಪಲೇರು ಉಲ್ಲೇರು ಆರ ಆ ಕೆಲಸಲೇನು ಮಲ್ಪೊಡಿದೆ ಬಂಡ ಆರ್ನ ಆ ವ್ಯವಸ್ಥೆ ಆ ರೀತಿಡು ಉಂಡು. ಅಂಡ ಒಂಜಿ ಧಾರ್ಮಿಕ ಶ್ರದ್ಧೆ ನನೊಂಜಿ ಸಾಮಾಜಿಕ ಕಳಕಳಿ ಒಂದು ಮಲ್ಲ ವಿಷಯ ಈ ಸಮಾಜದ ಕೊಡೆ ಪ್ರಧಾನಮಂತ್ರಿಗಳು ಪಾತೇರ್ನಾಗ ಒಂಜಿ ಶಬ್ದನ ಉಲ್ಲೇಖ ಮನ್ಪುಯರು ಒರಿ ಬಡವನ ಬಗ್ಗೆ ಕಾಳಜಿ ಇದಿಲ್ಲೇನು ಏರಾಂಡಲ್ಲ ನಮ್ಮ ನೆರಕರೆಟ್ಟು ದಿಂಜ ಕಷ್ಟಡ್ ಉಲ್ಲೇರಂದಾಂಡ ಆಯ್ಗೆ ಸ್ಪಂದನ ಮಲ್ಪುಲೆ ಮಿತ್ ಆಯ್ನ ಮಿತ್ತು ಕಂಡ್ರೆ ಪ್ರಯತ್ನ ಬಿಡ್ಲೇನು. ಒಂಜಿ ಸೇವಾ ಸಂಸ್ಥೆ ಈತ ಮಲ್ಲ ದಾನ ಧರ್ಮಲೇನು ಮಾತ ಮಂತಿದ್ದು ತನ್ನ ಒಂಜಿ ಕಿರೀಟಗ ಜಿಲ್ಲಾ ರಾಜ್ಯೋತ್ಸವ ಬತ್ತದನ್ನು ಪಂಡ ಬಹುಶಃ ಭವಿಷ್ಯದ ದಿನಕ್ಲೇಡ್ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಎಂಚೆ ತಿಕ್ಕಣ ಅಂಚಿನ ಕರ್ನಾಟಕ ರಾಜ್ಯೋತ್ಸವ ತಿಕ್ಕಡ ಬಂದು ನಮ್ಮ ಮಾತ ಒಂಜಿ ಪ್ರಾರ್ಥನೆ ಮಲ್ಪುಗ ಉದ್ದೇಶ ಈತೆ ಆಯ್ತು 25 ಗ್ರಾಮ್ ಬಂಗಾರ ಉಂಡು 5 ಲಕ್ಷ ಉಂಡು ಅವತ್ತು ವಿಷಯ ಅಕಲ್ನ ಕೀರ್ತಿ ಇಡೀ ಕರ್ನಾಟಕಕ್ಕೆ ಪರಡುಂಡು. ಇಂಚಿನ ಒಂಜಿ ಸಂಸ್ಥೆ ಉಂಡು ಬಂದು ಇಡೀ ಕರ್ನಾಟಕಕ್ಕೆ ತೇರಿ ಉಂಡು. ಅವು ಬೊಕ್ಕ ಪದ್ಮವಿಭೂಷಣನ ಪದ್ಮಶ್ರೀಯ ಇನ್ನಿತ ಲೆಕ್ಕದ ಕೇಂದ್ರ ಸರ್ಕಾರ ಇತ್ತನ್ನ ನಾಡೊಂದು ಪೋದು ಪದ್ಮಶ್ರೀ ಪದ್ಮಭೂಷಣ ಮಾತ ಕೊರ್ಪುನ ಕಾಲಘಟ್ಟ ಉಂಡು. ಅಂಚೆ ಇತ್ತಿನ ಹಿಡ್ದ ಅವರ ಈ ಸಲದ ರಾಜ್ಯೋತ್ಸವಲ್ಲ ಸತೀಶ್ ಕುಂಪಲೇರೇ ಗೊತ್ತುಂಡು ಎನ್ನುವೆ ದೇಪಂಡ ಈ ಸಲದ ಮಂತ್ರಿಲು ಆರ್ನ ಗರಡಿ ಹಿಡ್ದು ಬೈದಿನಾರು ಶಿವರಾಜ್ ತಂಗಡಗಿಯರು ಆರು ಈ ಅಲ್ಪ ಪ್ರಶಸ್ತಿಲೇನ ಆಯ್ಕೆ ಮಲ್ಪುನಾಗ ಮಾನದಂಡ ದಾದ ಇತ್ತನ್ನು ಕೇಂಡ ಸನ್ಮಾನ್ಯ ಈ ದೇಶದ ಗೌರವಾನ್ವಿತ ಪ್ರಧಾನಮಂತ್ರಿಯರ್ನ ಮಾನದಂಡ ಏರ್ನೆಲ್ಲ ಆಯ್ಕೆ ಬರ್ರಬಲ್ಲಿ ಏರ್ಲ ಅರ್ಜಿ ಮಾಡ್ರಬಲ್ಲಿ ಸ್ವಯಂ ನಮ ಅಕ್ಲೇನ ಆಯ್ಕೆ ಮಲ್ಪೋಡು. ಈ ದೃಷ್ಟಿಡು ಈ ಸಲದ ಅಲ್ಪ ರಾಜ್ಯೋತ್ಸವ ಆಯ್ಕೆ ಆತಂದು ಆ ದೃಷ್ಟಿಡು ನಮ ತೂಪುನಿ ಈ ರೀತಿದ ಒಂಜಿ ಪ್ರತಿಭೆಲೇನು ನಾಡ್ದು ಕೊರ್ಪುನ ಈ ಕೆಲಸ ಅಲ್ಪ ದಿಂಜ ಇತ್ತೆ ಪಂಡೇರು ದಿಂಜ ಪಾಪದಕ್ಲೇನು ನಾಡ್ದು ಕೊರ್ಪುನ ಆ ದಾನ ಉಂಡು ತೂಲೆ ಅವು ಮಲ್ಲ ದಾನ ಆ ರೀತಿ ಇರ್ದಾವರ ಎಡ್ಡೆ ಕೆಲಸಲು ನಿರಂತರ ಆವಡು. ಎಂಕಲು ಒಂಜಿ ಸಂಸ್ಥೆಯನ್ನು ಪುಟ್ಟದ ಪಾಡ್ನಾಗ 17 ಜನ ಇತ್ತೇರು 17 ಜನ ಒಟ್ಟಿಗೆ ನಮ್ಮ ಆ ಕೆಲಸಕ್ಕೆ ಮುಂದುವರಿಸಿಯ ಆ ಕೆಲಸ ಒಡೆಮುಟ್ಟ ಎತ್ತನ್ನು ಕೇಂಡ ಸುಮಾರು 1 ವರ್ಷ ನಡತೊಂದುಂಡು ಸಂಸ್ಥೆಗೆ ಅಕಲ್ ಕೊರ್ನ ಸೇವೆದ ಫಲ ಹೋಗ್ಕೇಂಡ 1,80,00,000 ಇತ್ತಿನ 17 ಜವನೇರು ಇನ್ನು 1,000 ಜವನೇರು ಉಲ್ಲೇರಾಯ್ತು 1,80,00,000 ರೂಪಾಯಿ ಏರ್ನ ಕಾಸು ಅಕಲ್ನ ದಾಲತ್ತೊಂದು ಸಮಾಜದ ಕೊರ್ಪುನಿ ಮಾಂತೇರ್ಲ ಕೊರ್ಪುನಿ 100 ರೂಪಾಯಿ 50 ರೂಪಾಯಿ ಒಂಜಿ ಪಾಲಿಟೆಕ್ನಿಕ್ಗೆ ಪೋಪುನ ಒಂಜಿ ಬಾಲೆ ತನ್ನ ಪಾಕೆಟ್ ಮನಿನ ದೀದು ತಿಂಗಳಿಗೆ 500 ರೂಪಾಯಿ ಬಾಡುನು ಪಾಕೆಟ್ ಮನಿ ನಡುಟ್ಟು ಕ್ಯಾಟ್ರಿಂಗ್ದ ಕೆಲಸಕ್ಕೆ ಪೋಪುನಿ ಆ ಬಾಲೆ ಇನ್ನೇನು ಮಾತ ನಮಕ್ ತೂನಾಗ ಒಂದು ಮಾತ ಎಂಕುಲು ಎನ್ನೂನು ಏಪ ಈ ಪ್ರಧಾನಮಂತ್ರಿಲು ಪೀಠಕ್ಕೆ ಬತ್ತೇರು ಅಲ್ಪಡ್ದು ಬೊಕ್ಕ ಒಂಜಿ ಭಾರತದ ಭರವಸೆನೇ ಬದಲಾತಂಡು ಈ ಒಂಜಿ ಎಡ್ಡೆ ಕಾಲಡು ನಮ ಉಲ್ಲ ಅಂಚ ಅದು ಪ್ರವೀಣನಾಗ ಮಲ್ಪನ ಒಂಜಿ ಮಲ್ಲ ಒಂಜಿ ಗೌರವ ಅವು ನಮ್ಮ ಇಡೀ ಊರಿಗೂ ತಿಕ್ಕಿನ ಗೌರವ ಅಂತ ಎನ್ನೊಂದು ಅರೆಗೆ ಮನಸ್ಸು ಇಜ್ಜಿಡ್ಲ ನಮನ ಒಂಜಿ ಉತ್ಸಾಹ ಎಂಕ್ ಪ್ರವೀಣೇರು ಪನ್ನಗ ಏಪಲ ಪಂಡ್ರೆಗುಂಡು ಸ್ವಾಮಿಲಿ ಅರೆಗೆ ಅಗತ್ಯ ಇಜ್ಜಿ ಎಂಕ್ಲೆಗೆ ಬೋಡು ಪಂಡ ಮಲ್ಲಿಗೆಗೆ ಏಪಲ್ಲ ದೇವರನ್ನ ಕೈತಲ್ಲೇ ಕುಲ್ಲೆರ ಐಕಿದಲ್ಲ ಆತ ಬಂಗ ಬಿಡೋಡು ಇಜ್ಜಿ ಮಲ್ಲಿಗೆಗೆ ಅವು ಸಿಂಗಲ್ ಎತ್ತಂದಲ್ಲ ಕೊನದು ಪಾಡುವೇರು ಅಂಡ ಬಲ್ಲಿಗೆ ಒಂಜಿ ಆಸೆ ಯಾಲ್ನ ಒಂದೇನು ನೆಯ್ತದು ಕೊನೊಂಡ ಎಡ್ಡೆ ಅಂದೊಂದು ಪೋದು ಬಲ್ಲು ಪೋದು ಮಲ್ಲಿಗೆಡ ಬಂದ್ಕೊಂಡು ಈ ಏಪಲ ಪೋಪ ನಿಕ್ಕದಲ್ಲ ಬಂಗ ಇಜ್ಜಿ ಎಂಕುಲು ಒಂಜಿ ಬತ್ತದು ನಿನ್ನ ನೆಯ್ತದು ಕೊಂಡು ಪೋಪ ನಲ್ಲ ಪೊರ್ಲಾಪ ಅಂತ ಅಂಚಾದ ಪ್ರವೀಣನ್ನಗದಾಲ ಅಗತ್ಯ ಇಜ್ಜಿ ಅರ್ನ ಒಟ್ಟಿಗೆ ಪುನ ಒಂದು ಯುವಕಿಯರ್ನ ತಂಡ ಉಂಡು ತೂಲೆ ಸ್ಫೂರ್ತಿದ ತಂಡ ಆ ತಂಡಗೆ ಭಾರಿ ಅಪೇಕ್ಷೆ ಉಂಡು ಈ ಕೆಲಸ ಲಾವೋಡು ಬಂದ್ಪುನ ಅಂಚಾದ ನಮನ ಅಪೇಕ್ಷೆ ಈತೆ ನಿರಂತರವಾದ ಸಮಾಜದ ಎಡ್ಡೆ ಪೋಗು ಈ ಸಂಸ್ಥೆ ನಿರಂತರವಾದ ಬೆನೊಂದಿಪ್ಪಾಡು ಐಕ ಪ್ರವೀಣನ್ನೇ ಒಂಜಿ ಮಲ್ಲ ಭಗೀರಥೆ ಆದ ಧರ್ಮರಾಯೇ ಆದ ಮೊಕಲ್ನ ಒಟ್ಟಿಗೆ ಉಪ್ಪು ಲೆಕ್ಕ ದೇವರರಿಗೆ ಚಿರಸ್ಥಾಯಿ ಆಯ್ನ ಒಂಜಿ ಎಡ್ಡೆ ಆಯುಸ್ಸುಲ್ನ ಎಡ್ಡೆ ಆರೋಗ್ಯ ಅಲ್ಲ
ಆರ ಒಯ್ತು ಮಾತ ಬೇರೆ ಸರೌಡು ಕೈ ಪಾಡುವೇರು ಅವು ಮಾತ ಆರೆಗೆ ಬಂಗಾರದ ಪೊದಿಕೆ ಆದ ಅವ್ರನ್ನ ಒಟ್ಟಿಗೆ ಉಪ್ಪಾಡು ಅಂದು ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಐತ ಉದ್ದೇಶನದಾದ ಅಂದು ಗೊತ್ತಿಜ್ಜಿ ತೆನೆನ ದೀದು ನೀರು ಪಾಡಾದೇರು ಅವು ಫಸಲ್ ಬಿಡ್ತು ಆ ಫಸಲ್ ಎಡ್ಡೆ ಫಸಲ್ ಬತ್ತಂಡ ಇಲ್ಲ ದಿಂಜುಂಡು ಅಂಚಾದ ನಿಕ್ಲ ಮಾಂತಿಯರ್ನಲ್ಲ ಇಲ್ಲಿ ಸಾಯಿ ಪರಿವಾರ ಟ್ರಸ್ಟ್ ಹಿಡ್ದವರ ದಿಂಜಾಡು ಅಂದು ಕೊಡೋರ ನಿಕ್ಲೆಗೆ ಎಡ್ಡೆಪ್ಪನು ಬಯಸೊಂದು ವೇದಿಕೆಡಿ ಏರ್ನ ಪುದಾರ್ಲ ಬಂದ್ರೆ ಇಜ್ಜಿ ಆ ಥರ ಹಿಡ್ದು ಅನಿಲೇರೇನು ಪತ್ತಂಡ ಆ ಥರ ಇಟ್ಟು ಸಂತೋಷ್ ಬೋಳಿಯಾಳ್ರು ಚಂದ್ರಶೇಖರ್ ನಮ್ಮನ ಬಾಲಾಜಿದ ಯೋಗೀಶ್ ಅಣ್ಣೆ ಉಲ್ಲೇರು ಮೊಕಲೇನು ಮಾತ ತುಂಡ ನನ್ನ ಪಿರಾವ್ದಕಲ ಮೋನಿ ತುಂಡ ಉದ್ದ ಒಬ್ಬನುಂದು ಮೊಕಲು ಮಾತ ಸಾಧಕೇರು ಸಮಾಜಕ್ಕೆ ಎಡ್ಡೆ ಕೆಲಸ ಮಲ್ತದೆ ಸಂತೋಷ್ ಅಣ್ಣೆ ಒಂದು ಇಲ್ಲಿ ಕಟ್ರೆ ಬಿದ್ದಾರ್ದೇರು ಪಂಡ ಮೊಕಲು ಮಾತ ಈ ಕಿಸೆತ್ತೇನು ಸಮಾಜಕ್ಕೆ ಪಾಡ್ದು ಸಮಾಜ ಹಿಡ್ದು ಎಡ್ಡೆಪ್ಪನು ಬಯಸ್ಸುನ ಎಡೆಡ್ಡೆ ಆಡ್ಯ ಮಹನೀಯರು ಒರಿಯೊರಿಯನ ಪುದಾರ್ ಬಂಡ ಯಾವಂದು ಇಂಗಲ ಕೈತಳ್ಳು ಕುಲ್ದಿನಾರ ಕಾಪುದಾರು ಮಾಂತ ದಿವಾಕರ ಶೆಟ್ಟರು ಮಾತ ರೀತಿಯ ಮೊಕಲು ಒಂಜಿ ರೀತಿಯ ಸಾಧಕೇರು ಎಡ್ಡೆ ಕೆಲಸ ಮಲ್ಪುನಲ್ಪ ಆಕಲ್ನ ಮುಂಚೂಣಿದ ಕರ್ತವ್ಯಲುಂಡು ಮಾರಿಯಮ್ಮನ ಬ್ರಹ್ಮಕಲಶಡ್ ಬಾಲಾಜಿ ಯೋಗಿ ಶೆಟ್ಟರ ಒಂದು ಭಾರಿ ಮಲ್ಲ ಕೆಲಸ ಭಾರಿ ಮಲ್ಲ ಕರ್ತವ್ಯನ ನಿಭಾಯಿಸಾದೇರು ಅಂಚಿನಕಲು ಪೂರ ಪ್ರವೀಣಣ್ಣನ ಸತ್ಕಾರ ಮಾಡಿ ಸೇರ್ದೇರು ಬಂಡ ಬಹುಶಃ ಪ್ರವೀಣಣ್ಣನ ಭೀಮಬಲ ಉಂಡೊಂದು ಎನ್ನುವ ಈ ಭೀಮಬಲ ನಿರಂತರ ಉಪ್ಪಾಡೊಂದು ಕೊಡೋರ ಪ್ರಾರ್ಥನೆ ಮಂತೊಂದು ಮಾಂತ ಎಂಕಲ ಪಾತೇರನು ಪೂರಾ ದೈವ ದೇವೇರು ಅನುಗ್ರಹ ದೀಡದು ಪ್ರವೀಣಣ್ಣಗೆ ಅನುಗ್ರಹ ಮಲ್ಪಾಡೊಂದು ಕೊಡೋರ ಬಯಸೊಂದು ವಿರಮಿಸಾವ ಶ್ರೀಮದ್ ರಾಮಚಂದ್ರ ಅರ್ಪಣಮಸ್ತು. ಉದ್ಯೋಗದ ನೆಲೆಟೆ ಅರ್ನ ಉದ್ಯೋಗದ ನೆಲೆಟೆ ಆರು ಮಸ್ಕತ್ತಿರಿತನಲ್ಲ ಅರ್ನ ಸಮಯನ ತೂದು ನಮ್ಮ ಈ ಒಂಜಿ ದಿನ 30 ತಾರೀಕದಾನೆ ಆಯೋಜನೆ ಮಲ್ದ ಇನಿ ಮದಿಮೆ ನೇಸಿರಿ ಮಸ್ತ್ ಕಾರ್ಯಕ್ರಮ ಎತ್ತನಲ್ಲ ಈತ ಜನ ಒಂಜಿ ಅಭಿಮಾನದ ಸೇರಿದನೆ ನಮ್ಮ ಮಾತೇನಲ್ಲ ಪೆರ್ಮೆ ಪಂಡಂದು ಇನಿ ಕಾರ್ಯಕ್ರಮ ನಮ್ಮ ಪ್ರಧಾನ ವೈನಂಚನ ಕಾರ್ಯಕ್ರಮ ನಮ್ಮ ಪ್ರವೀಣ್ ಶೆಟ್ಟಿ ಪಿಲಾರ್ ಮೇಗಿನ ಮೇಗೆ ಸಾರ್ವಜನಿಕ ಅಭಿನಂದನೆ ಮಲ್ಪನಂಚನ ಕಾರ್ಯಕ್ರಮ ಇಂದೆಟ್ಟು ಬಾರಿ ವಿಶೇಷ ಪಂಡ ಏಕಪಕ್ಷತ್ ಏಕ ಜಾತಿಯತ್ ಏಕ ಮತತ್ ಸರ್ವ ಜಾತಿ ಸರ್ವ ಮತ ಸರ್ವ ಪಕ್ಷದಕ್ಕಲ್ಲ ಇದ್ದದು ಅರೆ ಕೊರ್ಪುನಂಚಿನ ಅಭಿನಂದನದ ಪಾತೆರ ಪಡೆರ ಅಭಿನಂದನದ ನುಡಿಕಟ್ಟು ಅಭಿನಂದನದ ಸನ್ಮಾನ ತಮ್ಮನ ಬಲ್ಮಾನ ಈ ಪೊರ್ತುಗಾರನ ಒಂಜಿ ಪಾತೆರನು ಪನೋಡು ಪಂಡದು ಎಂಕುಲ್ಲ ಒಂಜಿ ಸಾಯಿ ಪರಿವಾರ ಟ್ರಸ್ಟ್ದು ಒಂಜಿ ಆಲೋಚನೆ ಮಲ್ತಿದ್ದನ ವ್ಯಕ್ತಿ ಎಂಕಲ ಸಾಯಿ ಪರಿವಾರದ ಕೊಡೊಂಜಿ ಟ್ರಸ್ಟ್ ಏನಂಚಿನ ಡಾಕ್ಟರ್ ಅರುಣ್ ಉಳ್ಳಾಲ್ರು ಈ ಒಂಜಿ ಪೊಲಬುದ ಪಾತೆರನ ಅರ್ನ ಬಗ್ಗೆ ಪೊಲಬುದ ಪಾತೆರನು ಕೊರ್ಪುನಂಚಿನ ಒಂಜಿ ಮಲ್ಲ ಒಂಜಿ ಜವಾಬ್ದಾರಿನ ಅರ್ನ ಮಟ್ಟೆಲ್ಗೆ ಪಾರ್ದ ದಯಪಂಡ ರಾಷ್ಟ್ರೋತ್ಥಾನ ವಿದ್ಯಾ ಕೇಂದ್ರದ ಒಂಜಿ ಉಪನ್ಯಾಸಕರಾದ ಐತ ಒಂಜಿ ವಿಭಾಗದ ಮುಖ್ಯಸ್ಥರಾದ ಸಾಯಿ ಪರಿಪರದ ಆರಂಭರ್ದು ಇನಿವರೆ ಮುಟ್ಟಲ್ ನಮ್ಮೊಟ್ಟಿಗೂ ಇತದು ನಮ್ಮ ಒಟ್ಟುಗತ್ತಂದೆ ಪ್ರವೀಣಣ್ಣನ ಮಾತ ಅರ್ನ ಜೋಕುಲ್ಲ ಒಂಜಿ ಸಂಸ್ಕಾರ ಭರಿತವಾದ ಉಪ್ಪೊಡುನಾಡ ಐಕ ಧರ್ಮ ಶಿಕ್ಷಣದ ಒಂಜಿ ಲೇಪನ್ನು ಕೊರ್ತನಾರ ಡಾಕ್ಟರ್ ಅರುಣ್ ಉಳ್ಳಾಲ್ರು ಇನ್ನಿತ ಅಭಿನಂದನದ ಪಾತೆರನು ಆರು ಕೊರಡು ಪಡೆದ ವಿನಂತಿ ಮಲ್ಪ. ಓಂ ತತ್ಸತ್. ಗುರುದ್ವಯರಿಗೆ ಸಾದರ ಪ್ರಣಾಮ. ಜಿಡ್ಡೆಡು ಓಲೆಗ ಅತಿನಕ್ಲಿಗಲ ಸಭೆಟ್ ಸೇರ್ನಕ್ಲಿಗಲ ಬಂದನೆ ಶಾಸ್ತ್ರಡು ಒಂಜಿ ಪಾತ್ರೆ ಉಂಡು ಸಂತೋಷಂ ಜನೇವ ಪ್ರಾಜ್ಞ ತದೇವ ಈಶ್ವರ ಪೂಜನಂ. ಈಶ್ವರ ಪೂಜನೆ ಬೇತೆ ಬೇತೆ ನಮ್ಮನಡೆ ಹೋಮ ಹವನಾದಿ ಮುಖೇನತ್ತು ಜನಕ್ಲಿಗೆ ಸಂತೋಷನ ಹೂ ಕೊರ್ಪುಂಡು ಅವೇ ನಿಜವಾಯಿನ ಈಶ್ವರ ಪೂಜನೆ ಎಂದು ಶಾಸ್ತ್ರದ ಪಾತೆರ. ಅವೇ ಪ್ರಕಾರ ಶಾಸ್ತ್ರ ಪಾತೆರದ ಲೆಕ್ಕನೆ ಜನಕ್ಲಿಗೆ ಸಂತೋಷ ಕೊರ್ದು ಅಕ್ಲನ ಬದುಕದ ಕಷ್ಟ ಭವಣೆಯನ್ನು ದೂರ ಮಲ್ಪುನಂಚಿನ ಪ್ರಯತ್ನನು ಬಾರಿ ಪ್ರಾಮಾಣಿಕವಾದ ಮಲ್ತೊಂದು ಬತ್ತಿನಾರು ಪಿಲಾರದ ಮೇಗಿನ ಮನೆ ಪ್ರವೀಣ್ ಶೆಟ್ರು ಅರ್ನ ಬಗೆಟ್ ಒಂಜಿ ರೆಡ್ ಒಂಜಿ ವಿಶೇಷ ಸಂಗತಿಲೇನು ಮಾತ್ರ ಕಡೆಸಿ ನಡೆದಾರ ಕೆಲವು ವಿಶೇಷ ಸಂಗತಿಲೇನು ಮಾತ್ರ ಪ್ರಸ್ತಾಪ ಮಲ್ಪುವೆ ಪೀಟಿಗೆ ಜನ ನೇರ ವಿಷಯಕ್ಕೆ ಬರಕ ಒಂಜಿ ಆರು ಮಲ್ತೊಂದು ಬತ್ತಿನಂಚಿನ ವಿದ್ಯಾ ಸೇವೆ ಇನ್ನೇ ನಾನು ಗುರುತ ಮಲ್ಪುನಾಗ ಸುರೂ ಕೇಣ್ಣು ನಾವು ಪಿಲಾರು ಶಾಲೆ ನಾನು ಪ್ರವೀಣಣ್ಣಡ ವಿನಂತಿ ಎನ್ನ ಪಾತ್ರಡಿರಗ ಕೆಲವು ಇರಿಸು ಮುರಿಸು ಸಂಕೋಚ ಆಪುನ ಸಹಜ ಒಂತೆ ಸೈಸೋನ್ಲೆ ಇಂದು ಇರೆಗೋಸ್ಕರ ಅತ್ತು ಜನಕ್ಲೆಗೋಸ್ಕರ ಪನ್ಪುನಿ ಇರ್ನ ಸಾಧನೆ ಜನಕ್ಲೆಗೆ ತೆರಿಯಾಡು ಬಂಡದು ಪಿಲಾರು ಶಾಲೆ ಅರ ಕಲ್ತಿನ ಶಾಲೆ ಆ ಶಾಲೆ ಸರ್ಕಾರಿ ಶಾಲೆದ ಅವಸ್ಥೆ ಇತ್ತೆಂಚುಂಟು ನಮಗೆ ಗೊತ್ತುಂಡು ಆ ಶಾಲೆಗೆ ಬೋಡಿತ್ತದು ಆರ್ ದಾದ ವ್ಯವಸ್ಥೆ ಬೋಡೋ ಆ ವ್ಯವಸ್ಥೆಯನ್ನು ಪೂರ ಮಲ್ತು ಕೊರ್ತೇರು ಪ್ರತಿ ಸಲಲ ಆ ಶಾಲೆಗೆ ಒಂಜಾತು ಮೊತ್ತನು ಕೊರ್ದು ಆ ಶಾಲೆ ನಿರಂತರವಾದ ಬೊಳೆಪುನಲಕಲ್ಲ ಬೊಕ್ಕ ಅವಳು ಕಲ್ಪುನಂಚಿನ ಪಾಪದ ಜೋಕ್ಲೆಗು ಮಾತಾಧರ್ಮದ ಪಾಪದ ಜೋಕ್ಲೆಗಲ ಕೈ ನಿಲಿಕ್ಕೆ ಬೋಡಿತ್ತಿನಂಚಿನ ಶೈಕ್ಷಣಿಕ ನೆರವನ್ನು ಕೊಡೋ ಒಂದು ಬೈದರು ಇಂದು ಒಂಜಿ ವಿಶೇಷ ನನ್ನ ಸೆಬೆಸ್ಟಿಯನ್ ಶಾಲೆ ಮುರಣಿ ಬಾರಿ ವಿಶೇಷವಾಯಿನ ಕಾರ್ಯಕ್ರಮ ಅಂಡು ಆಯ್ತಾ ಹಳೆ ವಿದ್ಯಾರ್ಥಿ ಸಂಘಗೆ ಪದವಿ ಪೂರ್ವ ಕಾಲೇಜಿದ ಬೆಳ್ಳಿ ಹಬ್ಬ ಅಂಡು ಐಕಲ ಒಂಜಿ ಮಲ್ಲ ಮೊತ್ತನು ಕೊರ್ದು ಆ ಶಾಲೆದ ಕಾರ್ಯಕ್ರಮದ ಸರಾಗವಾದ ನಡಪುನ ಇಟ್ಟು ಆರು ನೆರವಾತೇರು ನನ್ನ ಏರ ಅಂಡಲ ಶಾಲೆದ ಬಾಕಿಲಿಗೆ ಪೋದು
ಫೀಸ್ ಕಟ್ಟರೆ ಕಷ್ಟ ಅಂದಿತ್ತಂಡ ಜನಕ್ಕಲೇ ಇತ್ತ ಕೆಲವು ಸಲ ಅರ್ನ ನಂಬರ್ ಕೊರಪುನ ಉಂಟು. ಪ್ರವೀಣ್ ಅಣ್ಣಡ ಪಾತಿರ್ಲೆ ಅರಗ ಅಂಚಿನ ಒಂಜಿ ಮನಸ್ಸುಂಡು ಒಂದು ಏತೋ ಜನಕ್ಕಲೇ ಅವು ಸುಲಭದ ಸಾಧಿಯಿಂದ ಆತಂಡು ಆಂಡ ಇಂಚ ಏತೋ ದಾಖಲಾವ ಅಂದಿನ ಸಹಾಯನು ವಿದ್ಯಾರ್ಥಿಲೆಗ್ ಶುಲ್ಕ ಕಟ್ಟುನ ಮೂಲಕ ಆರು ಮಲ್ತಿದ್ದೇರು ಇಂದು ಓಲ್ಲ ದಾಖಲೆ ಆತಿಜಿ ಇರಲ್ಲ ಸ್ಟೇಟಸ್ ಬಾಡ್ದಿಜಿ ಇರಲ್ಲ ಆರು ಇಂದನ ಪಣ್ಣೆಗಿತ್ತು ಎಲ್ಲ ಹೆಂಗೆ ರಾಷ್ಟ್ರೋತ್ಥಾನ ಶಾಲೆಡು ನೆರಪೇರು ಅವು ಹೆಂಗೆ ಗೊತ್ತುಂಡು ಆಂಡಲ ಆರು ಈತ್ ಶುಲ್ಕನು ಕಟ್ಟೊಂದು ಬೈದೇರು. ನನ್ನೊಂದು ವಿಶೇಷ ಸಂಗತಿ ಆರ್ನ ಕೃಷಿ ಪ್ರೇಮ ಸ್ವಾಮಿಲೆ ವಿಶೇಷದಾದ ಗೊತ್ತುಂಡೆ ಪ್ರತಿ ವರ್ಷ ಆರ್ನ ಮೇಗಿನ ಮನೆತ್ತ ಬರಿಟುಪ್ಪು ನಂಜಿ ಇನಿಕ್ಲ ಬಾರಿ ಜತನ ಜೋಪಾನಡ ಕಾತೊಂದು ಬತ್ತಿನಂಚಿನ ಕಂಡದ ಸಾಗೋಳಿದ ಬೇಲೆಗೆ ಅವ್ರು ಮಸ್ಕ ಹಿಡಿದು ಬರ್ಪೇರು ಅವು ಆಸಕ್ತಿಯೇ ವಿಶೇಷ ಕಾರಣದಾದ ಪಂಡ ಬೇಲೆದ ಕುಲ್ನ ಸಮಸ್ಯೆಲ್ಲ ಅಂದು ಆಯ್ತೊಟ್ಟಿಗೆ ಅಮ್ಮ ಬೊಡೆದಿ ಆ ಕಿನ್ನೆ ಜೋಕುಲು ಬರೋ ಒಟ್ಟಿಗೆ ಬೇಲೆ ಮಲ್ಪುನಾಗ ಅವನು ಎಡ್ಡೆ ಅನುಭವ ಐನು ನಾನು ಬದುಕದ ಕೇರಿ ಮುಟ್ಟಲ ತಪ್ಪಾಯರಬಲ್ಲಿ ಆ ಬೇಲೆಡು ಎಂಚೊಪ್ಪರ ಮಂಡ ಇನ್ನಿತೂಲೆ ಒಂಜಿ ಗುತ್ತುದ ಗುರಿಕಾರ ಕೆತ್ತನ ಆನಿದ ದಿನ ಕಂಡೋಡು ಒರೆಂಕಿನ ಪ್ರವೀಣಣ್ಣನ ತೂಡು ಆ ಫೋಟೋ ಪೂರ ಸಾಯಿ ಪರಿವಾರ ಪೂರ ಶೇರ್ ಆತಂದು ಭಾರಿ ಪ್ರಾಮಾಣಿಕವಾದ ಆ ಬೇಲೆ ಮಲ್ಪೇರು ಭಾರಿ ಸಂತೋಷದಾದ ಪಂಡ ಆ ದಾದ ಮಿಷಿನ್ ನಾರು ಕೊನಪೇರು ಆಯ್ತಾ ಭರವಸೆದ ಮುದ್ರೆಲು ಅರ್ನ ಜೋಕುಲು ಇಲ್ಲದ ಜೋಕುಲ್ಲ ಆತೇ ಕಂಡಡು ಒರೆಂಕದು ಕೃಷಿತ ಬೇಲೆ ಮಲ್ಪೇರು ಪನ್ಪುನವು ಮಲ್ಲ ಸಂತೋಷ ಭರವಸೆದ ಮಲ್ಲ ಕಾಳಜಿ. ನಮ್ಮಡೊಂಜಿ ಪಾತೆರುಂಡು ನಮ್ಮ ವಾಡಡು ಪೋಂದು ಪುನಗ ಬೊಲ್ಲಗು ಏರು ಪೋಂದುಲ್ಲೇರ ಎರ್ಕೊಂದು ಉರ್ಕೊಂಡು ಪೋಂದುಲ್ಲೇರ ಅಕ್ಲೆಗೆ ಕೈ ಕೊರಪುನ ದುಂಬು ನಮ್ಮ ವಾಡಡು ಪುನ ನಮ್ಮ ಜನಕ್ಕಲು ಸೇಫುಲ್ಲೇರ ಅಂದು ತೋಡಿಗೆ ಅಕ್ರೆ ಸುರಕ್ಷಿತರ ಅಂದು ಎಂದಾಯಿ ಪಾತ್ರ ಉಲ್ಲೇಖ ಮಲ್ಪೆ ಪಂಡ ಪ್ರವೀಣಣ್ಣ ಸುತ್ತಮುತ್ತ ಒಂಜಾತು ದಾನ ಧರ್ಮಾದಿಲೇನು ಮಲ್ಪನೊಟ್ಟಿಗೆ ತನ್ನ ಇಲ್ಲಡಿಲ ಆ ಸಂಸ್ಕಾರನ ಒರಿಪೊಂದು ಬೈದೇರು. ನಾನು ಭಾರಿ ಮುಖ್ಯವಾದ ನಾನು ವೈಯಕ್ತಿಕವಾದ ಗುರುತ ಮಲ್ತಿನ ಪ್ರಕಾರ ಅರೆಗೆ ಉಪ್ಪುನ ಅಪ್ಪೆನ ಮೋಕೆ ಅಮ್ಮೆರೆಡ್ಡೆ ಮಾರ್ಗದರ್ಶನ ಅಮ್ಮೇರು ಲೋಕೋನು ತೂಪುನ ಕಲ್ಪಾಂಡ ಅಪ್ಪೆ ಪಾತೆರ ಕಲ್ಪಾವರಿಗೆ ಅಂಚದ ಅಪ್ಪೆನ ಮೋಕೆ ಪ್ರತಿ ಸಲ ಆರು ಅಪ್ಪನ ಒಟ್ಟಿಗೆ ಗುರುತ ಮಲ್ಪೇರು ಇಷ್ಟಪಡಪೇರು ಓಡೆ ಮುಟ್ಟ ಪಂಡ ಮುರನಿ ರಾಜ್ಯೋತ್ಸವ ಪ್ರಶಸ್ತಿ ದೆಪ್ಪುನಗಲ ಅಪ್ಪನ ಆರು ಲೆತ್ತೊಂದು ಬತ್ತದು ಒಟ್ಟಿಗೊಂತದು ಪ್ರಶಸ್ತಿ ದೈದಿನವು ನಮ್ಮ ಈ ಸಂದರ್ಭ ನೆಂಪು ಮಲ್ಪೋಡ ನೆಂಚಿನ ಸಂಗತಿ. ಒಂಜಿ ಪಾತೆರುಂಡು ಬೆಂದದು ಇಲ್ಲದ ಯಜಮಾನೆ ಬನ್ನಾಗ ಅಪ್ಪೆ ಬಂಜಿ ತೂಪಾಲಿಗೆ ಬೊಡೆದಿ ಕೈ ತೂಪಾಲಿಗೆ ಅಕ್ಕಗಿತ್ತಂತೆ ಬೇಜಾರಂಡು ಅಂಚ ಬಂಡೇರತ್ತ ಅಂದು ಆಂಡ ಯಾನು ಅಪ್ಪೆಡ್ದುಲ ದಿಂಜ ಪುಗರುನಿ ಲಾವಣ್ಯಕ್ಕನು ಇರೆಗದಾಯ ಬೋಡಿತ್ತಿನಿಯೇ ಅಕಲ್ ದಾದ ಬೋಡಿತ್ತನ ಮಲ್ಪಾಡು ಇರೆಗದಾಯ ಬೋಡಿತ್ತಿನಿ ಈರು ಏರು ಅಕಲಿಗೆ ಕಾಸು ಕೊರಿಯರೆ ಈ ರತ್ನ ಕೊಡೋರಿಯೇ ಇಂಚಿನ ಪಾತ್ರ ಸಹಜವಾದ ಇಲ್ಲಡಕ್ಕೇನೇರೆ ತಿಕ್ಕು ಸಾಮಾನ್ಯವಾದ ಬೆಂದದ ಬತ್ತಿನ ಒಂಜಿ ಪಣವುದ ಒಂಜಿ ಭಾಗನು ಕುಡೋರಿಗೆ ಕೊರ್ನಾಗ ಇಲ್ಲಡು ಲಕ್ಕುನ ಸಂಗತಿ ಆಂಡ ಇನಿ ಮುಟ್ಟಲ ಆರು ಕೊರ್ನೈಕ್ ಲೆಕ್ಕ ಪತ್ರಲಕ್ಕೇನಂದಿರಿ ಲಾವಣ್ಯಕ್ಕ ಆರ್ನ ಆ ತಾಳ್ಮೆಯನ್ನು ಮೆಚ್ಚೋಡು ಅಂಚಾದು ಈ ಸಾಧನ ಮಲ್ಪರ ಸಾಧ್ಯ ಅಂಡು ನಿಜವಾದ ಇಂದು ಮೆಚ್ಚೋಡು ಆಯ್ನಂಚಿನ ಸಂಗತಿ ಬೊಕ್ಕ ಇಲ್ಲದ ಜೋಕ್ಲೆಗಳ ಆ ಸಂಸ್ಕಾರ ಬೈದನು ಅಕಲ್ನ ಅರ್ನ ಇರುವೇರು ಜೋಕುಲ್ಲ ಎಂಕಲ್ನ ರಾಷ್ಟ್ರೋತ್ಥಾನ ವಿದ್ಯಾ ಕೇಂದ್ರ ಕಲ್ತೊಂದುಲ್ಲೇರು ಅರು ಬೇತೊಂಜಿ ಸಂಸ್ಥೆ ಉಪ್ಪುನ ಜೋಕ್ಲೇನು ನಮ್ಮ ಸನಾತನತ್ವದ ಬಗ್ಗೆ ರಾಷ್ಟ್ರ ಪ್ರೇಮದ ಬಗ್ಗೆ ಒಲುಮೆದಿದು ಅಭಿಮಾನಡು ರಾಷ್ಟ್ರೋತ್ಥಾನಕ್ಕೆ ದಾಖಲೆ ಮಂತಿದ್ದೇರು ಆ ದಾಖಲಾತಿಲ ಒಂಜಿ ವಿಶೇಷವಾಯಿನ ಸಂಗತಿ ಆ ಜೋಕುಲು ಸ್ವಾಮಿಲೆ ಮಧ್ಯಾಹ್ನದ ವನಸ್ಸು ಯಾನ್ಲ ಅರ್ನ ಮಗೆಲ ಒಂಜೇ ಪಂತೆಡು ಕುಲ್ಲುದು ವನಸ್ಸು ಮಲ್ಪುನಿ ರಾಷ್ಟ್ರೋತ್ಥಾನ ಶಾಲೆಗೆ ಬತ್ತನ ಮಧ್ಯಾಹ್ನ ಪಂತೆಡು ಕುಲ್ಲುದು ವನಸ್ಸು ಮಲ್ಪುನ ಒಂಜಿ ದೃಶ್ಯವನ್ನು ತೂವೋಲಿ ಎನ್ನ ಬರಿಟ್ಟು ತಲೆ ತೆಲಿಫೆ ಹೇಗೆ ನೆನಪಾಪುಂಡು ವಿಹಾರ ಕೊಲ್ಲುವೆ ಪೊಕ್ಕಡೆ ಎಡೆ ಅನ್ಕೇನಿ ಪ್ರವೀಣಣ್ಣ ನಿಕ್ಕೆ ಇಲ್ಲದ ವನಸ್ಸು ಎಡ್ಡಾಪುಂಡ ಮುಲ್ತ ವನಸ್ಸು ಎಡ್ಡಾಪುಂಡ ಅಂತ ಮಲ್ಲ ಇಲ್ಲದ ಬಾಲೆ ದಾದಪ್ಪ ನೋಡು ಇಲ್ಲಡ ಅಂಡ ಚಿಕನ್ ಉಪ್ಪುಂಡು ಇಲ್ಲಡ ಅಂಡ ಎಡ್ಡೆ ಕ್ವಾಲಿಟಿದು ಇಂಚಪ್ಪ ನೋಡು ಅಂಡ ಅಯ್ಯ ಪನ್ಪೆ ಇಜ್ಜಿ ಎಂಕ್ ಮುಲ್ತ ಸಾರೇ ಇಷ್ಟ ಪಂಡ ಇಲ್ಲಡು ಎಡ್ಡೆ ಅಡಿಗೆ ಮಲ್ಪು ಜೇರಂದ ಅರ್ಥತ್ ಸಮಾನತೆ ಇನಿ ಮುಟ್ಟಲ ಆ ರಡ್ಡು ಜೋಕುಲು ಮಲ್ಲಕಲ್ನ ಇಲ್ಲದ ಜೋಕುಲು ಪನ್ಪುನೇನು ಶಾಲೆಡು ತೋಜಾದಿನೇಚ್ ಅಕ್ಕ ಎಡ್ಡೆ ಸಾಧಕಿ ಮುರೇನೆ ಹರಿಯಾಣಡು ಸ್ಪೋರ್ಟ್ಸ್ಗೆ ಬೋದು ಗೆಂದದು ಬತ್ತಲ್ಲಿ ಅಲ್ಲೊಂದು ಜಾರ್ಖಂಡ್ಗೆ ಬೋಂದುಲ್ಲ ಏರು ಮಲ್ಲ ಮಗಲ್ ಪ್ರಣ್ಯ ವಿಹಾರ ಲಂಚನೆ ಭಾರೀ ಸಾಮಾನ್ಯವಾದ ಪ್ರವೀಣ್ ಶೆಟ್ರನ ಜೋಕುಲೆ ತೋಡೆ ಮಟ್ಟ ಬಂಡ ಅಕಲೆ ಬತ್ತನಲ್ಲ ಪಿರಾವುದ ಮರ್ಗಿಲ್ಡು ಕೊಳ್ಳುಡು ಎನ್ನ ಪಪ್ಪ ಬೈದ್ಯರು ಅರಗಿನಿ ಸನ್ಮಾನ ಆರೀನಿ ಚೀಫ್ ಗೆಸ್ಟ್ ಅಂಚನೆ ತೋಜಾ ಒಂದೆ ಆ ಪ್ರಾಮಾಣಿಕತೆಯನ್ನು ಒರಿಪಾದ್ಯರು ಅವು ಮಲ್ಲ ನಮ್ಮ ಜೋಕುಲು ಕಲ್ಪೋಡ ಆಯ್ನಂಚಿನ ಎಡ್ಡೆ ಸಂಗತಿ ನನ್ನ ಅರ್ನ ಇಲ್ಲಗಾವಡು ಅರ್ನ ಕಡೆಕ್ ಬತ್ತಿನ ಏರೆಗಲ ಆರಿ ಕಾರಿ ಕೈಟ್ ಕಡ ಪುಡ್ದಿನ ವಿಜ್ಜಿ ಏ ತಾಪುಂಡ ತಕ್ಷಣದ ಸಹಾಯನ ಆರು ಮಲ್ತೊಂದು ಬೈದೇರು
ಈತ ವಿಚಾರಲು ಯಾವ ಸಾಯಿ ಪರಿವಾರ ಅರ್ನ ಮಾತ ಸ್ವಾಮಿಲು ಪಂಡರತ್ತೆ ಮಲ್ಲಿಗೆಗೆ ಸೂತ್ರ ಕಟ್ಟಿಲಕ ಸಾಯಿ ಪರಿವಾರ ಇತ್ತಿನಡೆದಾದ ಆರ್ನ ಪ್ರಾಮಾಣಿಕವಾದ ಕುಡೋರಿಗೆ ತೆರಿಪಾವಂದೆ ಮಲ್ತೊಂದಿನ ದಿಂಜ ಸಂಗತಿಲಿ ಬೊಲ್ಪುಗು ಬತ್ತನು ಅವು ಎಡ್ಡೆ ಉಪಕಾರ ಅಂಡು ಅರೆಗಲ ವೈಯಕ್ತಿಕ ಉಪಕಾರ ಅಂಡು ಸಾಯಿ ಪರಿವಾರಗಳ ಉಪಕಾರ ಆತನು ಅವು ನಮ್ಮ ಒತ್ತೋ ನೋಡು ಅಂಚಾದು ಒಂಜಿ ನಿಜಾರ್ಥದ ಪ್ರಾಮಾಣಿಕ ದಾನಿನ ಲೋಕೋಗು ಪರಿಚಯ ಮಂತಿನ ಕೀರ್ತಿ ಸಾಯಿ ಪರಿವಾರಕ್ಕೆ ಸಂದೋಡು. ನನ್ನ ಅರ್ಹವಾದ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದನು. ರಾಜ್ಯೋತ್ಸವ ಪ್ರಶಸ್ತಿ ಬತ್ತಿ ಬೊಕ್ಕ ಏನು ಒಂಜಿ ರಡ್ಡು ಪಾತೆರರಿಗೆ ಯಾನು ಅರ್ನ ಜೋಕುನ ಗುರು ಅಂಚಾದ ಈ ಪಾತೆರುವಂತೆ ಅಧಿಕಾರಡು ಪನ್ಪೆ ಉರುಡಿ ಕಟೌಟ್ ಬೂರ್ದುನು ಅಂದು ವಿದೇಶೇಶು ಮಾನ್ಯ ಸ್ವದೇಶೇಶು ಧನ್ಯ ಅಂದು ಪಾತೆರ ಉಂಡು. ವಿದೇಶಡು ಗೌರವಲ ತಿಕ್ಕೋಡು ಸ್ವದೇಶಡು ಧನ್ಯತ ಭಾವ ಅಪಗ ತಿಕ್ಕೊಂಡು ಅಂದು ವಿದೇಶಡು ಮುರಾನಿಲ ವಿದೇಶದ ಸಂಘ ಸಂಸ್ಥೆಯಲ್ಲಿ ಎತ್ತಿದರಿಗೆ ಸನ್ಮಾನ ಪುರ ಮಲ್ತನು ನನ್ನಲ್ಲ ಮಲ್ಪುನಂಚಿನ ಮಾತು ಅವಕಾಶಗಳು ಉಂಡು. ಪ್ರವೀಣಣ್ಣಗೆ ಇತ್ತೆ ತಿಕ್ಕಿನವು ರಾಜ್ಯೋತ್ಸವ ಪ್ರಶಸ್ತಿ ದಾದ ತಿಕ್ಕಿನವು ಇಂದು ಗೌರವತ್ ಜವಾಬ್ದಾರಿ ದಾದ ಇನಿ ಮುಟ್ಟಲ ಮಲ್ತೊಂದು ಬೈದೇರೋ ಆ ಬೇಲೆದ ಕರ್ತವ್ಯ ಪ್ರಜ್ಞೆ ನನಲಾತು ಗಟ್ಟಿ ಆತನು. ಈ ಸಂದರ್ಭಡು ಎಂಕು ಪ್ರವೀಣ್ ಶೆಟ್ರನ್ನ ಮುಗ್ಧಬಾಯಿನ ಬಾಲೆಲ ಕಂತಿನ ಮೋನೇನು ತೂನಾಗ ರಡ್ಡು ವಿಷಯ ಒಂತೆ ಉಳೈಡು ಕುಟ್ಟುದು ಬರ್ಪುಂಡು. ಒಂಜಿ ದಿಂಜ ಸಂತೋಷ ದಾದ ಕೊರ್ನ ಸಹಾಯ ಲೆಕ್ಕಗೆ ಬತ್ತನು ಅವು ಪೊಯ್ಯೆಡು ಬಿರುಕಿನಲ ಕಾತಿಜಿ ಎಡ್ಡೆ ಸಮೃದ್ಧವಾಯಿನ ಅಧಿಕಾರಿ ಬುಳೆ ಓಲು ಬುಳೆಯೋಡ ಅಡೆ ಬಿರುಕಿಲ್ಲ ಕಾತು ಅಂಚಾದು ಬೊಲ್ಪುಗು ಬತ್ತಂಡು ಪ್ರಶಸ್ತಿಗೆ ಒಂಜಿ ಸಾರ್ಥಕತೆ ತಿಕ್ಕೊಂಡು ಅಂಚಾದ ಆರ್ನ ಮಲ್ತಿನ ಬೇಲೆಗೆ ಪ್ರಶಸ್ತಿನ ಒಂಜಿ ಸಾರ್ಥಕತೆಯನ್ನು ಕೊರ್ನು ಆ ನಿಲೆಟ್ಟು ಇಂದು ಸಂತೋಷ. ನನ್ನ ಹೆಂಗೆ ಕುಪ್ಪುನ ಪೋಟಿಗೆ ದಾದ ಅಂದು ಪಂಡ ನನ್ನ ಒಂತೆ ಟಾರ್ಗೆಟ್ ಸಹಜವಾದಿ ಆರು ಮಲ್ಪುನಂಚಿನ ಕರ್ತವ್ಯದ ಬಗ್ಗೆ ಲೋಕ ತೂಪುನಂಚಿನ ದೃಷ್ಟಿಕೋನ ನನವಂತೆ ಗಂಭೀರವಾಪುಂಡು ಸೂಕ್ಷ್ಮವಾಪುಂಡು ಅಂಜಾತು ನನ್ನ ದುಂಬುದ ದಿನೊಟ್ಟು ಆರ್ನ ದಿನ ಬಾರಿ ಸೂಕ್ಷ್ಮವಾದ ಉಪ್ಪುಂಡು ಬೊಕ ಕೊರುಪುನ ದಾನಲ ಲೆಕ್ಕಾಚಾರಗೆ ಬರ್ಪುಂಡು ಸಹಜವಾದೇ ಒಂಜಿ ಪ್ರತಿ ಮನಸ್ಸುಲು ಪುಟ್ಟುನವು ಉಪ್ಪುನವು ಅಂಚಾದು ಆ ಎಚ್ಚರದ ದಿನಕ್ಲೇನು ನಮ್ಮ ತೂವೋಡಾಪುಂಡು. ಸಾಯಿ ಪರಿವಾರಗಾದು ಪಡು ಅರೆಗಲಾದು ಪಡು ಎಂಚಾಂದ ಪಂಡ ಏತು ಕರ್ತವ್ಯ ಗಟ್ಟಿ ಉಪ್ಪುಂಡು ಪಂಡ ನಮ್ಮ ವಿವೇಕಾನಂದರು ಆನಿ ಚಿಕಾಗೋಗು ಪೋನಾಗ ಅರೆಗೆ ಅಭಿಮಾನ ಎತ್ತನಿಗೆ ಪಿರ ಬನ್ನಾಗ ಇರೋ ಕೆಂಡೇರಿಗೆ ಇನಿ ಕಾಂಟಿನೆಂಟ್ ಅದು ಪಡಿ ಇಂಗ್ಲೆಂಡ್ ಅಮೇರಿಕಾ ಪೂರ ಮುಗಿತದ ಇರು ಪಿರ ಭಾರತಕ್ಕೆ ಬನ್ನಾಗ ಇರೆಗೆ ಎಂಚ ಅನಿಸುಂಡು ಒಂದು ಅವೇ ದೇಶ ಬಾರಿ ಪುರಲು ಭಾರತದ ಆಲ ಇಜ್ಜಿಂದ ಅನಿಸುಜ್ಜೆ ಎಂದು ಐಕ್ ವಿವೇಕಾನಂದರ ಪನ್ಪೆರಿಗೆ ಯಾನು ಪೋಪುನ ದುಂಬು ಭಾರತನು ಮೋಕೆ ಮಲ್ತೊಂದಿತ್ತೆ ಆಂಡ ಇತ್ತೆ ಕಡೆ ಪೋಯಿನ ಬೊಕ್ಕ ಯಾನು ಭಾರತನು ಮೋಕೆ ಮಲ್ತೊಂದಿಜ್ಜಿ ಭಾರತನು ಪೂಜೆ ಮಲ್ಪು ಎಂದು ಪಂಡ ಪೂಜ್ಯತ ಭಾವ ಬತ್ತನು ಮೋಕೆ ಪನ್ಪುನು ಪೂಜ್ಯತ ಭಾವ ಬತ್ತನು. ಪ್ರವೀಣ್ ಶೆಟ್ರಿಗೆ ಈ ಗೌರವ ತಿಕ್ಕಿ ನಡೆದ ಬೊಕ್ಕ ನಮಕಲ ಆರ್ನ ಮಿತ್ತು ಉಪ್ಪುನಂಚಿನ ಪ್ರೀತಿ ಜಾಸ್ತಿ ಆಂಡು ಒಂಜಿ ಕೆಬಿ ಪಾತರದಾದ ಅಂದ ಪಂಡ ಪ್ರವೀಣ್ ಶೆಟ್ರು ದಿಂಜ ಚೀಪೇರ ಬಲ್ಲಿ ಈ ಪ್ರಪಂಚ ನಿಂಗದು ಬಿಡ್ಪುಂಡು ಅಂಚ ಬಂದು ದಿಂಜ ಕೈಪೇರಲ ಬಲ್ಲಿ ಈ ಪ್ರಪಂಚ ಉಬ್ಬಿದು ಬಿಡ್ಪುಂಡು ಅಂಚಾದು ಕೈಪೆ ಚೀಪೆನು ಒಂತೆ ಸೂಕ್ಷ್ಮತೆಯನ್ನು ತೆತ್ತೊಂದು ಪೊರ್ಲುಡು ನಡತುನ ನನದುಂಬುದ ಭವಿಷ್ಯ ಬೆಳಗದು ಬರ್ಪುಂಡು. ಪ್ರವೀಣಣ್ಣನ ಬಗ್ಗೆ ಯಾನು ಪಂಡಿ ನಡೆದಲ ಪನಾಂದಿನನೇ ಜಾಸ್ತಿ ಉಂಡು. ಸ್ವಾಮಿಲೆ ಹಸರಣ್ಣರೇ ಪ್ರವೀಣಣ್ಣನ ಇಲ್ಲಡಲೆ ಎಪ್ಪುನಿ ಅಪ್ಪು ಅತಪ್ಪ ಇಲ್ಲ ತಿಳಿಕಿದಿಲ್ಲ ಅಕ್ಲೆಗೆ ಮಾತ್ರ ಗೊಪ್ಪುನ ಗುಟ್ಟಿಂದು ಅಪ್ಪು ಉಂಬೇರು ಎಂಚ ಮಿತ್ತ ಗಟ್ಟ ಸೀಮೆಗೆ ಪುನೀತ್ ರಾಜಕುಮಾರ ಅಪ್ಪು ತುಳುನಾಡುದ ಅಪ್ಪು ಉಂಬೇರು ತುಳುನಾಡುದ ಪುನೀತ್ ರಾಜಕುಮಾರ್ ಲಕ್ಕಂತಿನೇ ಬೇಲೆ ಮಲ್ತಿದ್ದೇರು ಸ್ವಾಮಿಲಿ ಪಂಡಿನ ಲಾದೆಪ್ಪುನ ಉಂಡತೆ ಪಿಲಾರಡು ಯಾನ ಇನ್ನು ಸೇರಾದ ಪನ್ಪೆ ಪಿಲಾರದ ಪಿಲಿಯಾರು ಮೇಗಿನ ಮನೆತ್ತ ಮೇಲ್ಕೀರ್ತಿ ದಾನ ಪ್ರವೀಣ ಇರೆಗೆ ಅಭಿನಂದನೆಲು ನನ್ನ ದುಂಬುಲ ಎಡ್ಡೆಡ್ಡೆ ಸಾಧನೆ ಮಲ್ಪುನಂಚಿನ ಸದಾವಕಾಶ ಸದಾನುಕೂಲಲು ಇರೆಗೆ ತಿಕ್ಕಡು ಪಂಡದು ಅಕೇರಿಗಾದು ಪತ್ತೊಂಜಿ ರೀತಿದ ಆಶಯ ಎನ್ನ ಕಡೆ ಹಿಡಿದು ಸ್ವಸ್ತಿ ಶ್ರದ್ಧಾ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ತೇಜ ಆರೋಗ್ಯಂ ದೇಹಿಮೆ ಪರಮೇಶ್ವರಿ ನಮಸ್ಕಾರ. ಬಹುಶಃ ಈತ್ ಪೊರ್ಲುಡು ಪ್ರವೀಣನ ಬಗೆಟ್ ಮನಸ್ಸು ಅರೆಗು ಉರ್ಕರ್ದು ಬರ್ಪುನಾತನ ಈತಿಡು ಅರೆಗು ಬಿರುದುಲೆನ ಒಟ್ಟುಗು ಮಾನಾದಿಗಿಣದ ಪಾತಿರಲಿನ ಅಭಿನಂದನೆದ ಪಾತಿರಲಿನ ಕೊರ್ನಂಚಿತನ ಅರುಣನ್ನ ಹಿರೇಗ್ಲ ಸೋಲ್ಮಿನ ತಂದ ಒಂದು ಇತ್ತೆ ಮಾತೆರ್ಲ ಕಾತೊಂದು ಉಪ್ಪುನಂಚಿತನ ಪೊರ್ಲಗಳಿಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತಿರು ಮನ್ಪುನಂಚಿತನ ಬಿರುದು ಅರೆಗೆ ಒದಗದು ಬತ್ತನು. ಬಹುಶಃ ಆ ಬಿರುದು ಆತನ ಪದವಿ ಎಂಚಿನುಂಡ ಅವು ಮಲ್ಲೆತ್ತು ಆರು ಮಲ್ತಿನ ಬೇಲೆ ಮಲ್ಲೆವು ಆ ಮಂತಿನಂಚಿತ್ತಿನ ಬೇಲೆದ ಪರಿಪೂರ್ಣತೆಗೆ ಬೋಡಾದು ಅರೆಗೆ ತಿಕ್ಕದನಂಚಿತ್ತಿನ ಈ ಮಾನಾದಿಗೆ
ಅವಲಕನೆ ಕಾಪುದ ಮಾರಿಯಮ್ಮನ ಪ್ರಸಾದಲ್ಲ ಕಾಪುದ ಒಂಜಿ ನೆಲೆಟ್ ಪಾಡೋಡು ಪಡೆದಿದೆ. ಕಾಪುದ ಮಾರಿಯಮ್ಮನ ಪ್ರಸಾದ, ಕಾಪು ಮಾರಿಯಮ್ಮನ ಪ್ರಸಾದ ಅಂಚನೆ ಸಂತೋಷ್ ಕುಮಾರ್ ರೈ ಬೋಲಿಯರ್ಲ ಕಾಪು ಮಾರಿಯಮ್ಮನ ಪ್ರಸಾದ ಅಲ್ಲ ಏಕಲ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಗೂ ಕಾಪುದಪ್ಪನ ಸೇವೆ ಮಲ್ಪುನಂಚಿತ್ತಿನ ಆ ಮೇರೆ ನಮ್ಮ ವಾಸುಶೇಟ್ರು ಬರಡುತ್ತುಂಡು. ಅಂಚನೆ ಆ ವಾಸುಶೇಟ್ರನ ಪ್ರತಿನಿಧಿಯಾದ ಈ ಒಂಜಿ ಕಾಪುದಪ್ಪನ ಪ್ರಸಾದಲ ಆ ಪ್ರವೀಣ್ ಶೆಟ್ರಾಗಿನ ತಿಕ್ಕಡು. ಅಂಚನೆ ಆ ಕಾಪುದಪ್ಪನಲ ಸದಾಕಾಲ ಆ ಆಶೀರ್ವಾದ ಮಿತ್ತು ಉಪ್ಪಡೆ ಬಂದೆಂಗ್ಲು ಆ ಕಾಪು ಮಾರಿ ಉಡಿತ ಪರವಾದ ಆ ಮಡ ಪ್ರಾರ್ಥನೆ ಮಲ್ತಂದುಲ್ಲ. ಕಾಪುದ ಅಪ್ಪೆ ಮಾರಿಯಮ್ಮ ಏಳುಗುಂಡದ ಮಾರಿ ಮೂಜಿ ಸ್ಥಾನುಡು ಮೆರೆಪನ ಚಿತ್ರ ಅಪ್ಪೆ ಆ ಮಾರಿಯಮ್ಮನ ಪ್ರಸಾದನು ಅರಣ ಮಟ್ಟೆಲ್ಗೆ ಪಾಡಿನ ಚಿತ್ರ ಕಾಪು ಕ್ಷೇತ್ರದ ಗೌರವಾನ್ವಿತ ಹಿರಣಕಲು ಅಪ್ಪೆ ಮಾರಿಯಮ್ಮ ಬದುಕಿಗೆ ಬರ್ಪಿನ ಮಾರಿ ಮಗ್ಗಿನ ದೋಸಲಿನ ದೂರ ಮಲ್ಪುವರಿಗೆ ಅಂಚನೆ ಜನಕಲ್ನ ಬರ್ಪಿನ ಚಿತ್ರ ಬೇನೆಲ್ನ ದೂರ ಮಂತಿನ ಚಿತ್ರ ಒಂಜಿ ಕೀರ್ತಿ ಪ್ರವೀಣನ್ನಾಗಿತ್ತಿ ನಾವು ಶಾರದಾ ಕೊಲ್ಯ ಮಿಕಲ ಮುತ್ತೇನಡು ಬತ್ತನ ಚಿತ್ತನ ಮಲ್ತನ ಚಿತ್ರ ಮಾಣಾದಿಗೆ ಬಹುಶಃ ಪ್ರವೀಣನ ಮಿತ್ತು ಮಾತೆರೆಗಳ ಒಂಜಿ ಈ ಬೊರ್ತುಡು ಪ್ರವೀಣನ ಮಿತ್ ಮಮಕಾರದಿ ಒಂದು ಅರೆಗ್ ಕಾಪುದಪ್ಪೆನ ಪುರ್ಲ ಪ್ರಸಾದನು ಅರನ ಮಟ್ಟೆಲ್ಗ ಪಾಡಿಲೆ ಕಣಿ ಸಾಯಿ ಪರಿವಾರ ಟ್ರಸ್ಟ್ ಬಹುಶಃ ಇಂಚಿತ್ತಿನ ಒಂಜಿ ಲೇಸನ ನಡಪಾದ ಪ್ರವೀಣನಾಗ ಈ ಮಾನಾದಿಗೆ ಮಲ್ಪಡೊಂದಾಂಡ ಸಾವಿ ಪರಿವಾರ ಟ್ರಸ್ಟ್ದ ಆ ಬೆನ್ಪಾಟಿಗೆಲ್ಲ ಬಾರಿ ಪ್ರಮುಖವಾಗಿ ನಾವು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಒಂಜಿ ಸಂಸ್ಥೆಗೆ ದಿಗದ ನಂಚಿತ್ತಿನ ಒಂಜಿ ಪೆರ್ಮೆತ್ತು ನಾವು ಸಾಯಿ ಪರಿವಾರ ಟ್ರಸ್ಟ್ಗೆ ಆ ಸಾಯಿ ಪರಿವಾರ ಟ್ರಸ್ಟ್ದ ಆ ಬೆನ್ಪಾಟಿಗೆಗಳ ಅಂಚನೆ ಕಾಪುದ ಪುಣ್ಯ ಮನ್ನಡು ಮೆರೆಯೊಂದು ಬೈದಿನ ಚಿತ್ರ ಬಂಗಾರದ ಮೇಲ್ಕಣದ ಅಪ್ಪೆ ಉಲ್ಲಾಲ್ದಿನ ಸರಿಯಾಯಿನ ಚಿತ್ರ ಅಪ್ಪೆ ಮಾರಿಯಮ್ಮನ ಕ್ಷೇತ್ರದ ವತೀರ್ದು ಈ ಸಾವಿ ಪರಿವಾರ ಟ್ರಸ್ಟ್ದ ಎಡ್ಡೆಪ್ಪುಗೂ ಸಂಬಂಧ ನದಿ ಒಂದು ಈ ಪೊರ್ತುಡು ಸಾಯಿ ಪರಿವಾರ ಟ್ರಸ್ಟ್ದ ಈ ಬೆನ್ಪಾಟಿಗೆದ ಬಗೆಟ್ ಕಾಪುದ ಕ್ಷೇತ್ರದ ಸರ್ವ ಸದಸ್ಯರನ್ನಲ ಇಪ್ಪುನಂಚಿನ ಅಭಿಮಾನಲ ಅಂಚನೆ ಅಪ್ಪನ ಒಟ್ಟುಗುಪ್ಪನ ಸಂಬಂಧ ಗೊಂಜಿ ಗುರುತಗೊಬ್ಬಡದು ಇತ್ತೆ ಸಾಯಿ ಪರಿವಾರ ಟ್ರಸ್ಟ್ದ ಗುರ್ಕಾರರಿಗೆ ಐತ ಸದಸ್ಯರಿಗೆ ಕಾಪು ಕ್ಷೇತ್ರದ ಅಪ್ಪೆ ಮಾರಿಯಮ್ಮನ ಪುಣ್ಯ ಸ್ಥಳತ ಪೊರ್ಲ ಪ್ರಸಾದನು ಅರ್ಕಲ ಮಟ್ಟಿಲ್ಗೆ ಪಾಡಿರೊಳ್ಳೆರು ಶ್ರೀ ಕ್ಷೇತ್ರದ ಪ್ರತಿನಿಧಿಯಾದ ಬೈದನಂಚಿನ ಶ್ರೀಯುತ ಯೋಗಿ ಶೆಟ್ಟಿ ದಯಮಲ್ತದ ಸಾಯಿ ಪರಿವಾರ ಟ್ರಸ್ಟ್ದ ಪದುಕೀರ್ನಕಲು ಒತ್ತಟ್ಟಾದ ಉಂತೊಂದು ಅಪ್ಪೆನ ಪ್ರಸಾದ ಬಹುಶಃ ಅಪ್ಪೆನ ನಡಕಬಹುದು ನಮ್ಮ ಪ್ರಸಾದ ಸ್ವೀಕಾರ ಮಲ್ಪಡು ಪನ್ಪುಣ ಸಂಪ್ರದಾಯ ಅಪ್ಪೆನ ಪ್ರತಿನಿಧಿಲೇ ನಾಡೊಂದು ಬತ್ತದು ಒಂಜಿ ಸಂಸ್ಥೆಗೆ ಪ್ರಸಾದ ಕೊರಡು ಅಂದಾಂಡ ಅಕುಲು ಮಲ್ತಿನ ಸೇವೆ ಎಂಚಿನವು ಆತ ಮಾತ್ರ ತಂದೆ ಅಪ್ಪೆನ ಆ
ಅಪ್ಪೆಗ್ಲ ಈ ಟ್ರಸ್ಟ್ಗಳು ಉಪ್ಪುನ ಸಂಬಂಧದಾದವು ನಂಗೆ ತೆರೆದು ಬರ್ಪುಣು ಅಂಚಿತ್ತಿನ ಒಂಜಿ ಪೊರ್ಲ ಪ್ರಸಾದಿಗದ ನೆಂಪುಗು ಬಡದು ಐತ ಪದುಕೇರಿ ನಕಲಿನ ಮುತಾಲಿಕೆಡು ಇತ್ತೆ ಕಾಪು ದಪ್ಪನ ಪ್ರಸಾದನು ಅಕಲೆ ಮಟ್ಟಿಲಗು ಪಾಡು ನಂಚಿತ್ತಿನ ಪೊರ್ಲಗಳಿಗೆ ரெண்டு இத்த அக்கேರಿಗೆ ಮಾತೆರೆಗ್ಲ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಿಗೆ ಸನ್ಮಾನ ಮಲ್ಪನಂಚಿನ ಕಾರ್ಯಕ್ರಮ ಈತ ಈ ಪೊರ್ತುಡು ನಮ್ಮ ಸ್ವಾಮೀಜಿಯರು ಬೊಕ್ಕ ಆಚರಣೆಯರು ನಮ್ಮ ಒಟ್ಟಿಗಿತ್ತದು ನಮ್ಮ ಸುರುಕು ನಮ್ಮ ಅನಿಲ್ ದಾಸ್ರಿಗೆ ದಾಸ್ ಪ್ರಮೋಷನ್ಸ್ ಅಂದೇತ ಮುತಾಲಿಕೆಡುತ್ತದೆ ಸಾಮಾಜಿಕ ಸೇವೆ ಮಲ್ತನಚನ ದಾಸ್ ಪ್ರಮೋಷನ್ಸ್ ದ ಅನಿಲ್ ದಾಸರಿಗೆ ಅವರಿಗೆ ಅಭಿನಂದನೆ ಸಲ್ಲಿಸಿದರು. ಅನಿಲ್ ದಾಸರಿಗೆ ಈ ವರ್ಷದ 2025ನೇ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯಿನ ಅನಿಲ್ ದಾಸರಿಗೆ ನಮ್ಮ ಮಾತಿನಲ್ಲ ಗೌರವ. ಈ ವರ್ಷದ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯಿನ ಅನಿಲ್ ದಾಸ್ ಲಯನ್ ಅನಿಲ್ ದಾಸರು ಅರ್ಲ ಒಂಜಿ ಸಾಮಾಜಿಕ ಸೇವಾ ಕ್ಷೇತ್ರಡು ಅನಿಲ್ ದಾಸರಿಗ್ಲ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ಕದನು ಅರೆಗ್ಲ ಈ ಪೊರ್ತುಡು ನಮ್ಮ ಸ್ವಾಮೀಜಿಯರು ಅಂಚನೆ ಹಸರಣ್ಯರು ಸತೀಶ್ ಅಣ್ಣೆ ಮಾತಿನಲ್ಲಿ ಸೇರಿಗೆ ಗೌರವ ಅರ್ಪಣೆ. ಸೊಲ್ಮೇಲು ನನ್ನ ದುಮ್ಮಗು ಆ್ಯಂಬುಲೆನ್ಸ್ ಸೇವೆಡು ಈ ಉಲ್ಲಲ ಬಾಗಡು ಅವೇತು ಅಶಕ್ತರ್ನ ಸೇವೆ ಮಲ್ತೊಂದು ಬತ್ತನಂಚನ ನಮ್ಮೂರ ಧ್ವನಿ ರಿಜಿಸ್ಟರ್ಡ್ ಸೇವಾ ಸಂಘ ಹಳೇಕಲ ಉಳ್ಳಾಲ ಅಶ್ಫಕ್ ಹಳೇಕಲ ಸಾಮಾಜಿಕ ಸೇವಾ ರಂಗಡು ಪುಣಂಚನ ಅಶ್ಫಕ್ ಹಳೇಕಲ ನಮ್ಮೂರ ಧ್ವನಿ ಸೇವಾ ಸಂಘ ಹಳೇಕಲ ಉಳ್ಳಾಲ ಈ ವರ್ಷದ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತವಾಯಿನಂಚಿನ ಎಂಗಲ ಆತ್ಮೀಯ ಸಂಸ್ಥೆ ಅಕ್ಲೆಗಳ ಅಷ್ಟಪೆರೆಗಳ ಆತ್ಮೀಯ ಗೌರವಾಭಿನಂದನೆ ನಮ್ಮ ಮಾತೆರಲ ಪರವಾದ ಸಾಯಿ ಪರಿವಾರ ಟ್ರಸ್ಟ್ದ ವತಿರ್ದು ಅಶ್ಫಕ್ ನಮ್ಮೂರ ಧ್ವನಿ ಅಭಿನಂದನೆ ಸಾಯಿ ಪರಿವಾರ ಟ್ರಸ್ಟ್ ಶಿವಾಜಿ ಫ್ರೆಂಡ್ ಸರ್ಕಲ್ ರಿಜಿಸ್ಟರ್ಡ್ ತೊಕ್ಕೊಟ್ಟು ದೇತ ಅಧ್ಯಕ್ಷರಾಯನಂಚನ ಅಲ್ತಾಫರು ಕಬಡ್ಡಿದ ಒಂಜಿ ಪಟು ಶಿವಾಜಿ ಫ್ರೆಂಡ್ ಸರ್ಕಲ್ ಕಬಡ್ಡಿದ ಒಂಜಿ ಪೆರ್ಮೆ ಆಯ್ನಂಚನ ಸಂಸ್ಥೆ 5 ವರ್ಷದಿಂಚಲ ಉಳ್ಳಾಲ ಬಾಗಡ್ ಕಬಡ್ಡಿ ಕ್ರೀಡಾ ಕ್ಷೇತ್ರಡ್ ಒಂಜಿ ಮಿಲ್ಕ್ನಂಚನ ಶಿವಾಜಿ ಫ್ರೆಂಡ್ ಸರ್ಕಲ್ಗಳ ಎಂಕಲ್ನ ಸಾಯಿ ಪರಿವಾರ ಟ್ರಸ್ಟ್ದ ವತಿರ್ದು ಅಭಿನಂದನೆ ಸಲ್ಲಿಸೋದಿಲ್ಲ. ಉಳ್ಳಾಲದ ದುರ್ಗಾ ಫ್ರೆಂಡ್ಸ್ ಉಳ್ಳಾಲ ನೆತ ಪ್ರಮುಖರ್ಲ ಬತ್ತದ ಎಂಕಲ್ ಕೊರ್ಪುನಂಚಿನ ಗೌರವವನ್ನು ಸ್ವೀಕಾರ ಮನ್ಪಡು ದುರ್ಗಾ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ಉಳ್ಳಾಲ ಈ ವರ್ಷದ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿನ ಮಾನಾದಿಗೆನ ಪಡೆನಂಚಿನ ದುರ್ಗಾ ಫ್ರೆಂಡ್ಸ್ ಉಳ್ಳಾಲ.
ಅವೆಲ್ಲಕನೆ ಸಾಮಾಜಿಕ ಕ್ಷೇತ್ರಡ್ ಒಂಜಿ ಶಾಫಿ ಬಬ್ಬುಕಟ್ಟೆ ಅಬ್ದುಲ್ ಶಾಫಿ ಬಬ್ಬುಕಟ್ಟೆ ಅರ್ನ ಆಫೀಸಿಗೆ ಎಂಗಲ್ ಪೋದಿತ್ತ ಐಟ್ ವಾಜಪೇಯಿನಲ್ಲುಂಡು ಅಬ್ದುಲ್ ಕಲಾಂನಲ್ಲುಂಡು ಅಂಚನೆ ಮಾತೆರ್ನಲ ಸರ್ವಧರ್ಮದ ಒಂಜಿ ಸ್ಮರಣಿಕೆದ ಒಟ್ಟುಗು ಸರ್ವಧರ್ಮ ಸಮಾಭಾವದ ಒಂಜಿ ಆಫೀಸ್ ಕಚೇರಿ ತುಯರೆ ಬಾರಿ ಪೊರ್ಲು ಶಾಫಿ ಬಬ್ಬುಕಟ್ಟೆ ರಾಷ್ಟ್ರ ಮಟ್ಟಡ್ ಒಂಜಿ ಸೇವಾ ಕಾರ್ಯದ ನಿಮಿತ್ತ ಅರೆಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಲ ಈ ವರ್ಷ ತೆಗೆದಂಡು ಒಂಜಿ ಮಾತೆರ್ನೊಟ್ಟಿಗೆ ಸರ್ವ ಜನಾಂಗದ ಶಾಂತಿಯ ತೋಟ ಪಲ್ಲಕನೆ ಮಾತೆರ್ನೊಟ್ಟಿಗೆಲ ಒಂಜಿ ಉಪ್ಪುನಚ್ಚನ ಇಂಗ್ಲ ಶಾಫಿ ಧನ್ಯವಾದ. ಇನಿ ಔಚಿತ್ಯಪೂರ್ಣమైన ಕಾರ್ಯಕ್ರಮಡ್ ನಮ್ಮ ಖಾಲಿ ಪ್ರವೀಣಣ್ಣಗೆ ಅಭಿನಂದನೆ ಮಾತ್ರ ಪ್ರವೀಣಣ್ಣನ ಒಂಜಿ ಅಭಿನಂದನೆಗೆ ಒಂಜಿ ಸಾರ್ಥಕತೆ ಬರೋಡ್ನಾಂಡ ಒಂಜಿ ಅಶಕ್ತ ಕುಟುಂಬಕ್ಕೆ ಪನವದ ಸಕಾಯಲ್ನ ಕೊರ್ಪುನಂಚಿನ ಕಾರ್ಯಕ್ರಮ ದೀತ ಚೈತ್ರ ಕೋನಜ ತೆಡಿಲು ಹಾಕದು ಇಲ್ಲು ಬೂರ್ದು ಬಾರಿ ಕಷ್ಟಡಿತ್ತನಂಚಿನ ಕುಟುಂಬಕ್ಕೆ ಎಂಗ್ಲ ಆರ್ಥಿಕ ಪನವದ ಸಕಾಯನ ಪ್ರವೀಣಣ್ಣನ ಒಂಜಿ ಕೊಡುಗೆ ಅದು ಇಂಕಲು ಕೊರೊಂದಿಲ್ಲ ತಿಳಿಲಾಕದು ಒಂಜಿ ಇಲ್ಲು ಬೂರ್ನಂಚಿನ ಕುಟುಂಬಕ್ಕೆ ಎಂಕಲು ಸೇವಾ ಕಾರ್ಯದ ಹಸ್ತಾಂತರಣ ಮಲ್ತೊಂದಿಲ್ಲ ಕುರ್ದು ಒಂಜಿ ಬಾರಿ ಕಷ್ಟಡು ಉಪ್ಪುನಂಚಿನ ರೋಹಿದಾಸ್ ಕಿನ್ಯ ಮುಕುಲ್ಲ ಬತ್ತದ ಎಂಕಲು ಕೊರ್ಪುನಂಚಿನ ಗೌರವದ ಒಂಜಿ ಪನ್ನವನ್ನು ಪೂಜ್ಯ ಅಸರಣ್ಯರಡ ಸ್ವಾಮೀಜಿಯರಡ ಸ್ವೀಕಾರ ಮಲ್ಪೋಡು ಪನ್ನದ ವಿನಂತಿ ಮಲ್ಪ. ಸಾಯಿ ಪರಿವಾರದ ಅಂಚನ ಬತ್ತನಂಚನ ಮಾತೆರ್ಲ ಉಪಸ್ಥಿತರಿಪ್ಪಲೆ ಕಿಟ್ಟು ಕೊರ್ಪುನಂಚನ ವ್ಯವಸ್ಥೆಲುಂಡು ಬೊಕ ಸಮೂಹ ಭಾವಚಿತ್ರ ವೇದಿಕೆ ನಮ್ಮ ದೆಪ್ಪೆರಲ್ಲ ಅಂಚನೆ ಅಸರ ಸ್ವಾಮೀಜಿ ಉಪ್ಪುನಾಗನೆ ಪ್ರವೀಣನ್ ಎರಡು ಪಾತೆರ ಕೊರಡು ಪಡೆದ ವಿನಂತಿ ಮಲ್ಪ. ವೇದಿಕೆ ಉಪ್ಪುನ ಪೂಜ್ಯ ಸ್ವಾಮೀಜಿಲಿಗೆ ಅಂಚೆಗಳ ಪೂಜ್ಯ ಅಸರಣ್ಯರಿಗೆ ಸಾಷ್ಟಾಂಗ ಪ್ರಣಾಮಗಳು. ಅಂಚನೆ ವೇದಿಕೆ ಉಪ್ಪುನ ಅಂಚನೆಗಳ ಗಣ್ಯ ರಾಜಕೀಯ ನಾಯಕರಿಗೆ ಅಂಚನೆ ಸಂಘ ಸಂಸ್ಥೆದ ಅಧ್ಯಕ್ಷ ಸದಸ್ಯರಿಗೆ ಮಾತೆರೆಗಳೆನ್ನ ಪ್ರಣಾಮಗಳು. ಈತ ಮಲ್ಲ ಒಂಜಿ ಪೊರ್ಲುದ ಅಭಿನಂದನಾ ಕಾರ್ಯಕ್ರಮವನ್ನು ಆಯೋಜನೆ ಮಂತಿನ ಅಂಚಿನ ಸಾಯಿ ಪರಿವಾರಗೆ ಮಲ್ಲ ಒಂಜಿ ಧನ್ಯವಾದ. ಅಂಚನೆ ಸುರೂಕಾದ ಜಿಲ್ಲಾಡಳಿತಗೆ ನನ್ನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಆಯ್ಕೆ ಮಂತಿನಕ್ಕೆ ಸುರೂತೊಂಜಿ ಜಿಲ್ಲಾಡಳಿತಗೆ ಧನ್ಯವಾದ. ಅಂಚನೆ ಯಾನು ಈ ಪ್ರಶಸ್ತಿಗೆ ಅಪ್ಲಿಕೇಶನ್ ಆಡು ಒಂಜಿ ದಸ್ಕತ್ ಫೋಟೋ ಕೊಡ್ತಿನ ಜನ ಯಾನತ್ ನೆತ್ತ ಪಿರವಡು ಏನೊಂಜಿ ಆತ್ಮೀಯ ಮಿತ್ರ ವರ್ಗ ಉಲ್ಲೇರು ಅಕಲೇ ಪೂರ ಮಲ್ತದ ಒಂಜಿ 2 ದಿನ ತುಂಬೆ ಎಂಕೆ ಕಾಲ್ ಬರ್ತದೆ ಮಲ್ತಿನಂಚಿನ ಈ ಪ್ರಶಸ್ತಿ ಬೈದನೆ ಅಂಚ ಅದು 1 ತಾರೀಕು ದಾನಿ ಬರ್ತದೆ ಅನ್ನೋ ಪ್ರಶಸ್ತಿನ ಇದೆ ತೊಂದೆ ನೆತ್ತ ಪೂರ ದಾಲ ಇತ್ತನಲ್ಲ ಅವು ಅಕ್ಲಿಗೆ ಸಂದೋಡಾಯನಂಚಿನ ಎನ್ನ ಊರುಗಳೆನ್ನ ಸಾಯಿ ಪರಿವಾರ ಸಂಸ್ಥೆಗಳ ಸಂದೋಡಾಯನಂಚಿನ ಈ ಪ್ರಶಸ್ತಿ ಹಿಡ್ದು ಒಕ್ಕ ಕರಿನ 1 ತಾರೀಕು ಹಿಡ್ದು ಒಂಜಿ ಗೋಡೆ ಮುಟ್ಟಲ್ಲ ಸಾಧಾರಣ ಒಂಜಿ ಉರುಡೀ ಫ್ಲೆಕ್ಸ್ ಬ್ಯಾನರ್ ಅಭಿನಂದನಾ ಫಲಕೋಲು ಎಂಕ್ ವೀಡಿಯೋ ಕಡಪುಡ್ದೇರು ಯಾನ್ ಇಜ್ಜಂಡು ಆಂಡಲ ವೀಡಿಯೋ ಕಡಪುಡ್ದೇರು ಈ ಪ್ರೀತಿಡ್ ಅಭಿಮಾನಡ್ ಎಂಕ್ ಎನ್ನ ಮಿತ್ರವೃಂದ ಮಿತ್ರರು ಹೇಳ್ಬೇಕು ಹಿತೈಷಲು ಅಂಚೆನೆ ಎನ್ನ ಸಂಘ ಸಂಸ್ಥೆದಕಲ್ ಮಾತಿರ್ಲ ಅಕ್ಲು ಪಾಡ್ದಿನಕ್ಕೆ ಮಲ್ಲೊಂಜಿ ಉಡಲಿ ದಿಂಜಿನ ಧನ್ಯವಾದಲು. ಇಂಚೆನೆ ಪ್ರೀತಿ ಉಪ್ಪಡು ಅಂಚನೆ ಸಾಯಿ ಪರಿವಾರದ ಈತೊಂಜಿ ಮಲ್ಲ ಪ್ರೋಗ್ರಾಮ್ ಮಂತದ್ದು ಆಯೋಜನೆ ಮಂತದ್ದು ಯಶಸ್ವಿ ಮಂತಿನಕ್ಕೆ ಅಕ್ಲ ಪ್ರತಿ ಸೇವಕರ ಸದಸ್ಯರಿಗೆ ಧನ್ಯವಾದ. ಅಂಚನೆ ಈತೊಂಜಿ ಪ್ರೋಗ್ರಾಮ್ಗೂ ಈ ಕಾರ್ಯಕ್ರಮಗೂ ಸ್ವಾಮೀಜಿಲೇನು ಅಂಚಿನ ಪೂಜ್ಯ ಅಸರಣ್ಯರನ್ನು ಲೆತ್ತದ ಹಿಂಗೊಂದು ಸನ್ಮಾನ ಅಭಿನಂದನೆ ಮಲ್ತಿನ ಪ್ರತಿ ಒಂಜಿ ಮಾತೆರೆಗಲನ್ನ ಧನ್ಯವಾದ. ಅಂಚನೆ ಇಡೆ ಬತ್ತದ ಈತೊಂಜಿ ಪೊರ್ತು ಕಾತುಕೊಲ್ದು ಕಾರ್ಯಕ್ರಮ ಯಶಸ್ವಿ ಮಲ್ತಿನ ನಿಕ್ಲಿಗೆ ಮಾತೆರೆಗಲನ್ನ ಧನ್ಯವಾದ ಪನ್ನೊಂದು ಎಲ್ಲಿಯ ಧನ್ಯವಾದ ನಮಗೆ ಬಂದು.
ಚೆಂಡೆ ವಾದನದ ಮಲ್ತನಚ್ಚಿನ ಉಮಾಮಹೇಶ್ವರಿ ಚೆಂಡೆ ಬಳಗಗಳ ಉಡಲ್ದಿಂಜಿ ಸೊಲ್ಮೇಲು ಅಂಚನೆ ಸುರೇಶ್ ಅಣ್ಣಗಲ ಸಂತೋಷ್ ಅಣ್ಣಗಲ ಎಂಕಲ ಕಾಪೂರ್ದು ಬತ್ತನಂಚಿನ ಯೋಗೀಶ್ ಅನ್ನೆಲ್ಲೇರು ಆ ರೆಡ್ಡ ಪಾತ್ರ ಪರಮ ಪೂಜ್ಯ ವಜ್ರದೇಯಿ ಸ್ವಾಮಿಲ್ನ ಪಾದಗೊಡ್ಡ ಬರೋದು ಅಂಚನೆ ಕಟೀಲ್ ದಪ್ಪೆ ಉಳ್ಳ ದಿನ ಆರಾಧಕರಾಯನ ಆಶ್ರಣಿಗಳ ಭಕ್ತಿಪೂರ್ವಕ ನಮಸ್ಕಾರವನ್ನು ಮಲ್ತೊಂದು ಇನಿ ಕಾಪುದ ಮಾರಿಯಮ್ಮನ ಕ್ಷೇತ್ರದ ಜೀರ್ಣೋದ್ಧಾರದ ಅಧ್ಯಕ್ಷರಾಯನ ರಾಜರ್ಷಿ ವಾಸುದೇವ ಶೆಟ್ಟರು ಬರಡುತ್ತುಂಡು ಆರು ಅನಿವಾರ್ಯ ಕಾರಣಡು ಅರೆಗೆ ಬೇತೆ ಔಟ್ ಆಫ್ ಸ್ಟೇಷನ್ ಉಲ್ಲೇರಾರು ಅಂಚಾದರೆ ಬರ್ರೆ ಆಯ್ಜಿ ಅಂಡ ಇಡಿಯಾಗ ಬರೋಡೆ ಪನ್ಪಿನ ಒಂಜಿ ಉದ್ದೇಶಡು ಭಾರಿ ಪ್ರೀತಿಡು ಮಾರಿಯಮ್ಮನ ಸನ್ನಿಧಾನಕ್ಕೆ ಬತ್ತದ ಈ ಪ್ರವೀಣನ ಒಂಜಿ ಸನ್ಮಾನನು ಅಮ್ಮನ ಆಶೀರ್ವಾದದ ಪ್ರಸಾದ ದೊಟ್ಟು ಮಲ್ಪೋಡು ಪಂಡದು ಆ ಸಾಯಿ ಟ್ರಸ್ಟ್ದಾಗಲು ಪರಿವಾರ ಟ್ರಸ್ಟ್ದಾಗಲು ಬತ್ತದ ಎಂಗಳ ಒಂಜಿ ವಿನಂತಿನ ಮಲ್ತೊನ್ನ ಮೇರೆಗೆ ವಾಸುದೇವ್ ಶೆಟ್ರು ಇನ್ನು ಕಾಂಡೆ ಹೆಂಗೆ ಫೋನ್ ಮಲ್ತು ಪಂಡೇರು ದಯದೀದು ಹೆಂಗೆ ಭೌರ್ಯಾಪಜಿ ಎನ್ನ ಪ್ರತಿನಿಧಿಯಾದ ಅಮ್ಮನ ಒಂಜಿ ಪ್ರತಿನಿಧಿಯಾದ ಈ ರಡೆಗೆ ಪೋಡು ಆಗಲ ಸಮಾರಂಭಡು ಭಾಗಿಯಾವಡೊಂದು ಪಂಡೇರು ನಿಜವಾದಿನಿ ಎಂಕಲೆಲ್ಲ ಮಸ್ತ್ ಕಾರ್ಯಕ್ರಮ ಎತ್ತಂಡು ಆಂಡಲ್ಲ ಅನ್ನಿಗಲೇನು ತೂದು ಮಸ್ತ್ ಸಂತೋಷ ಅಂಡು ಪ್ರವೀಣನ್ನೆಲ್ಲ ವಿನ ಸನ್ಮಾನ ಮತ್ತು ಬಾರಿ ಪೊರ್ಲುಡಾಂಡು ಒಂಜಿ ಅವಮಾನಗಳನ್ನು ಸಹಿಸುವಂಥ ಸಾಮರ್ಥ್ಯ ಇದ್ದರೆ ಸನ್ಮಾನ ಸ್ವೀಕರಿಸುವಂಥ ಯೋಗ್ಯತೆ ಬಂದೇ ಬರ್ತದೆ ಎಂದು ಸ್ವಾಮಿ ವಿವೇಕಾನಂದರು ಬಂತೆ ಬಹುಶಃ ಅವು ಭಾರಿ ಅರ್ಥಪೂರ್ಣವಾದ ಇನ್ನು ತೋಜುಂಡು ಸನ್ಮಾನ ಗೆತೋನು ಐತ ಪಿರವಡು ಏರ್ಲ ಅರ್ನಂಚನೆ ಸಮಾಜ ಸೇವೆ ಮಲ್ಪುನಗುಲು ಮೊಗಲು ಸಂಘ ಸಂಸ್ಥೆದಾಗಲು ಅಗಲ ಕಷ್ಟ ಏನಂದು ಸಂಘಟನೆ ಮಲ್ತಿನ ಏನ ಕಷ್ಟ ಅವು ಸಂಘಟನೆಗಳೇ ಮಾತ್ರ ಗೊತ್ತುಪ್ಪುಂಡು ಇಂಚಿನ ಕಷ್ಟಲು ಮಸ್ತ್ ಸಾಮಾಜಿಕ ಜೀವೊಡುತ್ತಿನಗಲಿ ಒಪ್ಪುಂಡು ಆಂಡ ಬೇತಪ್ಪನ ಒಂಜಿ ಇನ್ನೊಬ್ಬರ ದುಃಖವನ್ನು ಕಂಡು ನಿನ್ನ ಮನ ಮರುಗಿತಿ ಅಂದಾದರೆ ನಿನ್ನ ಆತ್ಮದಲ್ಲಿ ಪರಮಾತ್ಮ ಇದ್ದಾನೆ ಎಂದು ಶ್ರೀಕೃಷ್ಣ ಮಂತೆಗೆ ಅಂಚ ಬೇತೆಗಲ ದುಃಖ ಅಂತೋದು ನಮ್ಮ ಮನಸ್ಸಡು ಆ ಒಂಜಿ ಕರುಣೆ ಬತ್ತಂಡ ಆ ಆತ್ಮಡು ನಮ್ಮ ಆತ್ಮಡು ಪರಮಾತ್ಮೆ ಉಳ್ಳೆಂದು ಲೆಕ್ಕ ಅಂಚಿನ ಕೆಲಸನು ನಿಗಲು ಸಾಯಿ ಪರಿವಾರ ಟ್ರಸ್ಟ್ದಾಗುಲ್ಲ ಬಾರಿ ಪೊರ್ಲುಡು ಮಲ್ತೊಂದುಲ್ಲರು ಇಂಚಿನ ಸಾಧಕರ್ನಗಲೇನು ಪೂರ ಇನಿ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಬೇತೆ ಸಾಧಕರ್ನಗುಲ್ಲ ಉಳ್ಳೇರು ಮೊಗಲಿಗೆ ಸನ್ಮಾನ ಮಲ್ತಿನೆಟ್ಟು ಮಸ್ತ್ ಜನ ಪೋಂದುಲೇರು ಸನ್ಮಾನ ಮಲ್ತಿನೆಟ್ಟು ಮೂಜಿರಿದ್ದ ಪ್ರಯೋಜನ ಉಂಡಿಗೆ ಒಂಜ ಆ ಸನ್ಮಾನಿತ ಏರಂದು ಜನಕುಲೇ ಗೊತ್ತಾಪುಂಡು ಬೊಕ್ಕೊಂಜಿ ನಮಲ ಅಂಚನೆ ಆವಡೊಂದು ಬೇತಗಲ ಜನದ ಯುವ ಪೀಳಿಗೆಗೆ ಪ್ರೇರಣೆ ದಿಕ್ಕೊಂಡು ಬೊಕ್ಕ ಆ ಸನ್ಮಾನ ಗೆತೊನ್ಯಾರು ನನಾತಿಯಾನ ಬೊಕ್ಕಲ ಕೆಲಸ ಮಲ್ಪೊಂಪಿನ ಆ ಒಂಜಿ ಪ್ರೇರಣೆ ಅಗಳ್ಳಲ ಬರ್ಪುಂಡು ಇಂಚಿನ ಮಾತ ಪ್ರಯೋಜನ ಇತ್ತಿನಟ್ಟೆ ಇಂಚಿನ ಸಂಘ ಸಂಸ್ಥೆಯಲ್ಲೂ ಇಂಚಿನ ಮಾತ ಕೆಲಸವನ್ನು ಮಾತ ಪೂರ ಕೊಡಿಲ್ಲ ಮಲ್ತೊಂಬರೊಂದುಲ್ಲೇರು ಪ್ರವೀಣಣ್ಣಗೆ ಬೇತೆ ಸನ್ಮಾನ ಗೆತ್ತೊಂದಿನಗಲಿಯಲ್ಲ ಅಂಚನೆ ನಿಗಲ ಸಂಸ್ಥೆಗಳ ಎಡ್ಡೆವಾಡು ಕಾಪುದಪ್ಪೆ ಉಚ್ಚಂಗಿ ಸಹಿತ ಮಾರಿಯಮ್ಮನ ಆಶೀರ್ವಾದ ಪಟ್ಟೊಂದು ಯಾನ್ ಪ್ರಾರ್ಥನೆ ಮಲ್ಪ ಸಾಯಿ ಪರಿವಾರದ ಒಂಜಿ ಬಹಳ ಅರ್ಥಪೂರ್ಣವಾಯಿನಂಚಿನ ಕಾರ್ಯಕ್ರಮ ಇತ್ತಿನ ಎಂಕನ ಕಟೀಲ್ದ ಹಸಣ್ಣೆರಲ ಅಂಚೆ ಸ್ವಾಮೀಜಿಲ ಇತ್ತಿನ ಆಶ್ವಾಸನ ಮಲ್ತದ ಪೋಯರು ಅಂಚನೆ ವೇದಿಕೆ ಇತ್ತಿನಕಲು ಎಂಕಲ ಜಿಲ್ಲಾಧ್ಯಕ್ಷರು ಬೊಕ್ಕ ಪೂರೆಲ್ಲ ಹೋದಾಂಡ ಆಂಡಲ ಯಾನ್ ಎಂಚಿನ ಬಂದಾಗ ಸಾಯಿ ಪರಿವಾರಕ್ಕೆ ಪ್ರಶಸ್ತಿ ತಿಕ್ಕೊಡುದಾಂಡ ಪ್ರವೀಣನೇ ಕಾರಣ ಇನ್ಫ್ಲುಯೆನ್ಸ್ ಏರ್ನಲ್ಲ ಇಜ್ಜಿ ಪನ್ಪುನ ದಾಯ ಪನ್ನಾಗ ಸಾಯಿ ಪರಿವಾರ ಸಂಘ ಸಂಸ್ಥೆಗೆ ಆನಿ ಪ್ರಶಸ್ತಿಕ್ಕಿನಾಗ ಅಕ್ಕನ ಕಾರ್ಯಕ್ರಮ ಸುಸುರ ನಡಪೋಡೋದ ಐತ ಬೆನ್ನೆಲು ಬಾದಿತ್ತೀನಿ ಪೂರಾ ಸತ್ಯಗೆರೆಗಳ ಸಹಾಯ ಕೊರ್ದು ಮಲ್ತಿನಂಚಿನ ಐತ ಬೆನ್ನೆಲ್ಪು ಪ್ರವೀಣನ್ನೇ ಅಂಚೆ ಅದು ಪುನಗ ಸಾಯಿ ಪರಿವಾರಕ್ಕೆ ಪ್ರಶಸ್ತಿ ಕೊಡೋದಾಂಡ ಪ್ರವೀಣರೇ ಕಾರಣ ಇನಿ ಅವೇ ಋಣನು ಸಾಯಿ ಪರಿವಾರದಕ್ಕಲು ಇನಿ ಭಾರಿ ಭಂಗ ಬರ್ತದೆ ಅರೇನು ಜಿಲ್ಲಾಡಳಿತ ಅವಡು ಶಾಸಕರು ನಡೆಪೋದು ಅವಡು ಪೂರರು ನಡೆಪೋದು ಇನಿ ಅರೆಗೆ ಪ್ರಶಸ್ತಿ ಕೊಡೋದಾಂಡ ಆರು ಮಲ್ತಿನ ಒಂಜಿ ಸೇವೆಗೆ ಸಾಯಿ ಪರಿವಾರ ಸಂಸ್ಥೆ ಅರ್ನ ಋಣನು ಇನಿ ಸಂದಾದ ನಂಚಾದ ಪುನಗ ಸಾಯಿ ಪರಿವಾರ ಇನಿ ಬಲಾಢ್ಯ ಆವಡುದಂಡ ಆಯ್ತು ಪಿರವುಡಿತ್ತಿನ ಅಕ್ಲೇನು ಪೂರ ಯಾನು ನಿಜವಾದ್ಲ ಇನಿ ಅಭಿನಂದನೆ ಮಲ್ಪ ಐಕ್ ಸಾಯಿ ಪರಿವಾರ ಸಂಘ ಸಂಸ್ಥೆಗೆ ಇನಿ ಏರು ಪೂರ ಆಸಕ್ತರಿಗೆ ಸಹಾಯ ಮಲ್ಪರೆ ಆಯ್ತು ಪಿರವುಡು ಸಹಾಯ ಮಲ್ತಿದ್ದಾರೆ ಅಕ್ಲೆಗೆಲ್ಲ ಪ್ರಶಸ್ತಿ ತಿಕ್ಕಲೆಕ್ಕನೆ ಪ್ರವೀಣನೊಟ್ಟಿಗೆ ದಾಯ ಪನ್ನಾಗ ಸಾಯಿ ಪರಿವಾರದ ಒಂಜಿ ಪಿರವುಡು ಸಾಯಿ ಪರಿವಾರಕ್ಕೆ ಒಂಜಿ
ಬೆನ್ನೆಲ್ಬಾದು ಮಸ್ತ್ ಜನ ಉಳ್ಳೇರು ಇನ್ನು ಅಕ್ಲೆ ನೆನಪಲ್ಲಿ ಪೋಡಾಪುಂಡು ನಿಜವಾದ ಸಾಯಿ ಪರಿವಾರ ಇಂಚನೆ ಉತ್ತಮ ಕಾರ್ಯಕ್ರಮ ಮಲ್ಪಾಡು ಪ್ರವೀಣಂಚಿನ ನನಾಲ ಮಸ್ತ್ ಜನ ನಂಗೆ ಸಾಯಿ ಪರಿವಾರಕ್ಕೆ ಬೆನ್ನೆಲ್ಬಾದು ಬರ್ಪಣಂಚಿನ ಜನಕ್ಕಲು ಬರಡು ಜನಕ್ಕಲಿಗೆ ಕಷ್ಟಕ್ಕೆ ಇನ್ನು ಪರಿಹಾರ ತಿಕ್ಕುನ ಒಂಜಿ ಸಂಸ್ಥೆ ಇನ್ನು ಜಿಲ್ಲಾ ಪ್ರಶಸ್ತಿ ತಿಕ್ಕದಿಂಡು ನನ್ನ ರಾಜ್ಯ ಪ್ರಶಸ್ತಿ ತಿಕ್ಕು ನಡೆಮುಟ್ಟ ಸಾಯಿ ಪರಿವಾರ ಆವಾಡು ಅಪ್ಪೆ ಭಗವತಿನ ಆಶೀರ್ವಾದ ಸಂಘ ಸಂಸ್ಥೆದ ಜವನರಿಗೆ ಪೂರೈರಿಗೆ ಉಪ್ಪಾಡು ಅಂಚನೆ ಪ್ರವೀಣನಾಗಲ ಇನ್ನು ಮಸ್ತ್ ಜನಕ್ಕಲಿಗೆ ಸಹಾಯ ಮಲ್ತಿನ ಅಕ್ಕಲ್ನ ಆಶೀರ್ವಾದ ಇರಿಗೆ ಉಪ್ಪಾಡು ಇರ್ನ ಆರೋಗ್ಯ ಇರ್ನ ಕುಟುಂಬ ಪೂರ ಎಡ್ಡೆ ಆವಾಡು ಪಂಡದು ಆ ಅಪ್ಪೆ ಭಗವತಿನಲ್ಲಿ ಆಶೀರ್ವಾದ ಇರಿಗೆ ಉಪ್ಪಾಡು ಪಂಡು ಪಣೊಂದು ಏನರಡ್ಡು ಪಾತೇರು ಮುಗಿ ಪ್ರತಿ ಒರಿಯಗಳ ಇಲ್ಲದಕ್ಲೆ ಕೈತಲಾತೇರು ಇಂಚಿನ ಜವನಿರ ತಂಡ ಬೋರ್ಡ್ ಪಂಪಂಚಿನ ಪ್ರತಿ ಒಂಜಿ ಇಲ್ಲದಕ್ಲ ಅಪ್ಪೆಲ್ಲನ ಆಶೀರ್ವಾದ ತಿಕ್ಕದಿನಿಟ್ಟೆ ಇನ್ನು ಪ್ರವೀಣ್ ಶೆಟ್ಟಿ ಮೇಗಿನ ಮನೆ ಅದಪ್ಪು ಇನ್ನು ನಮ್ಮ ಸಾಯಿ ಪರಿವಾರದ ಟ್ರಸ್ಟ್ದ ಪ್ರತಿ ಒಂಜಿ ಸದಸ್ಯರಲ್ಲ ಈ ಜಿಲ್ಲೆಡ್ ಮಾದರಿಯಾದ ನನದ ಮಟ್ಟಿಗೆ ತಾತೆ ಸತೀಶನ ಪೂರ ಪಂಡ್ಯರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಆಯ್ತು ರಾಜ್ಯ ರಾಜ್ಯೋತ್ಸವ ಪ್ರಶಸ್ತಿ 5 ಮಲ್ಲ ಪ್ರಶಸ್ತಿ ನಮ್ಮ ಜಿಲ್ಲೆಡೆ ಮಾದರಿಯಾದ ಆ ಸಂಘಕ್ಕೆ ತಿಕ್ಕೋಡು ಸಂಸ್ಥೆಗೆ ತಿಕ್ಕೋಡು ಇತ್ತಾತೆ ಸೇವಾ ಕಾರ್ಯಕ್ರಮದ ಮೂಲಕ ಪ್ರವೀಣನ್ನೇ ಪಿದೇವರುಡು ಭಂಗ ಬತ್ತದು ಆ ಒಂಜಾರನ ಸಾಧನೆ ನಮ್ಮ ಸಮಾಜ ನಮ್ಮ ಒಟ್ಟಿಗೆ ಎತ್ತಿನ ಜಾತಿ ಮತ ಭೇದ ಇದ್ದಂದೆ ಇನ್ನು ಎನ್ನಂಚಿನ ಉದ್ಯಮಿನಕ್ಲು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬತ್ತಿನಂಚಿನ ಸಂಘ ಸಂಸ್ಥೆಯನ್ನು ಒಟ್ಟಿಗೆ ಇನ್ನು ಸಾಯಿ ಪರಿವಾರ ಇತಿಹಾಸ ಮಂತಂದ್ರೆ ಈ ಪ್ರಶಸ್ತಿ ಜಿಲ್ಲೆದ ಜವಾಬ್ದಾರಿ ನನಾತ್ ಸಂಘ ಸಂಸ್ಥೆಗೆ ಎಂಕ್ಲಂಚಿನ ಉದ್ಯಮಿನಕ್ಲಿಗೆ ನನಾತ್ ಸಂಘ ಸಂಸ್ಥೆ ಸೇವೆ ಮನ್ಪಣಕ್ಲಿಗೆ ಮಾದರಿ ದುಪ್ಪಡು ಪ್ರವೀಣನಾಗ ಆಯುಷ್ಯ ಆರೋಗ್ಯ ಸಂಪತ್ತು ದೇವರು ಕೊಡ್ತಾರೆ ನನಾತ್ ಆಯ್ತು ದುಪ್ಪಟ್ಟಾದ ಬರಡು ನನಾತ್ ಸೇವೆ ಮನ್ಪಣಂಚಿನ ಅವಕಾಶ ಪ್ರವೀಣ್ ಶೆಟ್ಟರಿಗೆ ಅವೇಲಕಾರನ ಕುಟುಂಬಕ್ಕೆ ದೇವರನ ಆಶೀರ್ವಾದ ದಿಕ್ಕಾಡು ಪಣದು ಸಾಯಿ ಪರಿವಾರದ ಜವನಿಯರ್ನ ಈ ಸೇವೆ ನನಾತ್ ರಾಜ್ಯ ಮಟ್ಟದ ವ್ಯಾಪಿಯಾದ ಪರಿಸರಿಸಾಡು ನನಾತ್ ಎಡ್ಡೆ ಕೆಲಸ ಮನ್ಪರಕ್ಲೆ ಪ್ರೇರೇಪಣೆ ದಿಕ್ಕಾಡು ಪಂದು ನಮ್ಮ ನಮ್ಮಿನ ದೇವದೇವರು ಅವೇ ಸಾನ್ನಿಧ್ಯದ ಕೊರಗಜ್ಜನ ಮತ್ತು ನಮ್ಮ ನಮ್ಮಿನ ದೇವದೇವರನ ಆಶೀರ್ವಾದ ಕೇನಂದು ಈ ಒಂಜಿ ಪಾತ್ರಗೆ ವಿರಾಮ ಚಿಕ್ಕದಿಪ್ಪೆ ಜೈ ಹಿಂದ್ ಜೈ ಸಾಯಿ ಪರಿವಾರ ಮಾತೆರ್ಲ ಗ್ರೂಪ್ ಒಟ್ಟಾಗಿ ಬಡದು ನಮ್ಮ ಕಾರ್ಯಕರ್ತರ ವೇದಿಕೆ ಬಲೆ ಅಂಚನೆ ಕಿಟ್ಟು ಕೊರಪ ತೀರ್ಥ ವನಸ್ದ ವ್ಯವಸ್ಥೆ ಎಲ್ಲ ಪ್ರಾರಂಭ ಮಲ್ಪೆರೋಲ್ಲ ಅಂಚನೆ ಹತ್ರ ಎಲ್ಲ ವೇದಿಕೆ ಬಲೆ ಬುರ್ದುಗೋಲಿ ಕೊರಗಜ್ಜ ಸಮಿತಿ ಇರೋದಿಲ್ಲ ಎಂಕಲು ಗೌರವ ಅರ್ಪಣೆ ಮಲ್ತೊಂದಿಲ್ಲ ಚೀಟು ತೂದು ನವರೀತಿ ಬಲ್ಲೆ ಬಲ್ಲೆ ನವರೀತಿ ಬಲ್ಲೆ ಮಾತೆಲ್ಲ ಬಲ್ಲೆ